ನಮಸ್ಕಾರ. ಸತ್ಯುಡು ಬತ್ತಿನಕಲಿಗೆ ತಿಗಲಿಡು ಸಾದಿ, ಅಧರ್ಮೋಡು ಬತ್ತಿನಕಲಿಗೆ ಸುರ್ಯೋಡು ಸಾದಿ. ಜೋಡು ನಂದಾದೀಪ ಬೆಳಗಂಡು ತುಳುವನಾಡದ ಗುಂಡೊಡು ಪಂಡದು ನಮ್ಮ ಮಮಲ್ಲ ಕಾರಣಿಕದ ತುಳುವ ಬೀರರಾಯಿನಂಚಿತ್ತಿನ ಕೋಟಿ ಚೆನ್ನಯ್ಯರನ್ನ ಬಗೆಟ್ಟು ನಮ್ಮ ಭಾರಿ ಪೊರ್ಲುಡು ಸುಗಿಪುವ ಬಂದುಳೆ ಒಂದುವೇ ರೀತಿ ಬೇತೆ ಬೇತೆ ದೈವಳ್ನ ಸತ್ಯುಳ್ನ ಆರಾಧನೆ ನಮ್ಮ ತುಳುವ ನೆಲಟ್ಟು ನಡಪುಂಡು ಆ ಮಾತ ದೈವಲ್ನ ಕಲಾಕಾರ್ಣಿಕ ಈ ನೆಲಟ್ಟು ಭಾರಿ ವಿಶೇಷವಾದ ಮಾಶೇಷನ ಜಡಿತ ಮಾಣಿಕ್ಯದ ಕಲ್ಲದಲಕ ನೆಗತ್ತು ಬರ್ಪುಂಡು ಈ ನೆಲಟ್ಟು ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ಆ ಕಾರಣಿಕದ ಸತ್ಯುಳು ನಮ್ಮನ ಮಾತೆರೆಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪೇರು ಅವ್ಯಕ್ತವಾಯಿನಂಚಿತ್ತನ ಆ ಪರಮ ಶಕ್ತಿ ನಂಬಿನಕ್ಲಿಗೆ ಇಂಬು ಕೊರ್ಪುಂಡು ನಂಬಾಂದಿನಕ್ಲಿಗೆ ಸರಿಯಾಯಿನಂಚಿತ್ತನ ತಾದಿ ತೊಚ್ಪ ಉಂಡು ಕರಿನೆಕ್ಕು ಕಟ್ಟೆತ್ತು ಒರಿನೆಕ್ಕು ಕಟ್ಟೆ ಪನ್ಪುನಲ್ಕ ನಮ್ಮ ಶರಣಂದು ಬತ್ತಿನಕ್ಲೇನು ಮರಣ ಪಟ್ಟೆರೆ ಬುಡಂದೆ ನಮ್ಮ ನಡಪಾವೊಂದು ಬಪ್ಪುಂಡು ಅಂಚಿತ್ತಿನ ಕಾರಣಿಕದ ಆ ಸತ್ಯುಳ್ನ ದೈವಳ್ನ ಆ ಸೇವೆ ನೇಮ ನಡಾವಳಿ ಅಂಕ ಆಯನ ನಡಪುನಂಚಿತ್ತನ ಕಲನೆ ದೈವದ ಕಲ ಆ ದೈವದ ಕಲಟಿತ್ತಿನಂಚಿತ್ತನ ಉಳತಿರ್ಲು ದಾದ ಅಕಲ್ನ ಕಾರ್ಣಿಕ ನೆಗತ್ತು ಬರಿಯರೆ ಆಯ್ತ ಸತ್ವದ ಶಕ್ತಿ ದಾದ ಉನೇನು ಪೂರ ನಮ್ಮ ತೆರೆಯೋ ನೋಡು ಅಂಚಂದು ಹೊಸ ಹೊಸ ಪೀಳಿಗೆ ದೈವಾರಾಧನೆದ ವಾಸ್ತವತೆದ ಬಗ್ಗೆ ಅರಿವು ಮೂಡಿಸಾದ ಅಕುಲು ದುಂಬುದ ದಿನೊಕ್ಕರಿಡ ಅಜತಪ್ಪಂದಿನ ಆರಾಧನೆನ ನಡಪೆಂದು ಪೋಯರೆ ಒಂದೊಂದು ಸೋಪಾನ ಆವಡು ಪನ್ಪನ ನಿಲಿಟ್ಟು ಈ ದೈವದ ಕಲ ಕಾರ್ಯಕ್ರಮ ನಡತೊಂದುಂಡು ವೀಕ್ಷಕ ಬಂಧುಳು ಇನ್ನಿತ ದಿನ ನಮ್ಮ ಬೆತೆ ಬೇತೆ ಗಣ್ಯರಿನ ಕನತು ಕುಲ್ಲಾದ ಅಕಲ್ನ ಮಸ್ತ ಕೊಡಿತ್ತಿನಂಚತ್ತನ ಗೇನದ ಪರಿಪುನು ನಮ್ಮಂಚಿ ಪರಪವನಂಚತ್ತನ ಕೆಲಸ ಮಲ್ತದ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಆರಂಭಾಯಿನಂಚಿತ್ತನ ಕಾರ್ಯಕ್ರಮ ಉವೇ ಕಾರಣಗೂ ನಮಕ್ ಆತ್ಮಸ್ಥೈರ್ಯ ಜಿಂಜಾವನಂಚತ್ತನ ಕೆಲಸ ಅವಡು ನಮಕಿತ್ತಿನಂಚಿತ್ತನ ಆ ಶೂನ್ಯ ಕಾಲ ವಾ ಕಾರಣಗಳು ಹಾಳಾಯರಬಲ್ಲಿ ಪಣಪನ ನಿಲೆಟ್ಟು ಕಟ್ಟಿನಂಚಿತ್ತನ ಈ ಕಾರ್ಯಕ್ರಮ ಬತ್ತಿನಂಚಿತ್ತನ ಬಿನ್ನೆರ ವಾರಿ ವಿಶೇಷವಾದ ದೈವದ ಕಾಲದ ಫಲವು ಕೊಡ್ತೇವೆ ಇನ್ನಿತ ದಿನ ನಮ್ಮ ಎಣ್ಮೂರ ಕಟ್ಲೆ ದಯಕೆಂಡ ಕೋಟಿ ಚೆನ್ನಯ್ಯರ್ನ 13 ಸ್ಥಾನ ಆತ ಮಾತ್ರ ತಂದೆ ಅಕುಲು ನಿರ್ಯಾಣ ಆಯಿನಂಚಿತ್ತನ ಜಾಗೆ ಆ ಜಾಗೆದ ಕಟ್ಲೆನೇ ಬಾರಿ ವಿಶೇಷ ಆ ಮರ್ಗಿಲ್ಡೆ ನಡತಿನಂಚತ್ತನ ಕಟ್ಲೆದ ಪ್ರಕಾರ ಬೇತೆ ಮರ್ಗಿಲ್ಡೆ ನಡಪನ ಕಟ್ಲೆಡ್ ಭಿನ್ನ ತೆಲಿಪುಂಡು ನಮ್ಮ ಕಾಲಿ ಎನ್ಮೂರ ಕಟ್ಲೆದ ಬಗೆಟ ಪಾತ್ಯರ್ರೇನೆ 7 ಇರ್ಲು ಎನ್ಮ ಪಗಿಲ ಮುಗ್ಗೆಂದಿನ ಆತ ವಿಚಾರಗಳು ಐಟುಂಡು ಐಟ್ ಆ ಬಗೆಟ್ ಪಾತ್ರೆಗತೆ ಮಲ್ಪೊಡು ನಂಡ ಆ ಕಲಟ್ ತನನು ತಾನು ತೊಡಗಿಸ ಒಂದು ಇನಿ ಕೋಟಿ ಚೆನ್ನಯ್ಯರು ಪಣ್ಪುನಂಚಿತ್ತಿನ ಶಕ್ತಿಲೆಗೆ ತನ್ನ ತನುನು ಕೊರ್ದು ತನ್ನ ತನುನು ಗಂಧದೋಪಾದಿದು ತರೆತ್ತದು ಭಕ್ತರಿಗೆ ಪರಿಮಳ ಗಂಧ ಪುರುಸಾದ ಕೊರ್ಪುನಂಚಿತ್ತಿನ ಮಮಲ್ಲ ಹಿರಿಯ ಭಾಗದ ಒಂಜಿ ದೈವ ಕೋಟಿ ಚೆನ್ನಯ್ಯರ್ನ ನೇಮಕಟ್ಟು ನಂಚಿತ್ತಿನ ಗೌರವಾನ್ವಿತ ನಾರಾಯಣ ಪರವೇರು ನಮ್ಮೊಟ್ಟಿಗುಳ್ಳೇರು ಅರಿನ ಅರ್ತಿಪೀರ್ತಿಡಿ ಲೇಸಿಗೆ ಮೋಕಡಿ ಎತ್ಕೊಂಡಲ್ಲ ಆರ್ನ ಆಶೀರ್ವಾದನು ಇಡೀ ತುಳುವ ಬಂಧುಳಿಗೆ ಯಾನ ನಟ್ಟೊಂದೊಳ್ಳೆ ಅಂಚನೆ ಲತ್ತು ಪ್ರಾಯದ ಜವಣೆ ಒಂಜಿ ಕ್ಷೇತ್ರುಡು ಆ ಕೊಡಿಯಡಿಕೆ ಐತವ್ಯಾಯನಂಚಿತ್ತನ ಕಟ್ಟುಬಾಡುಂಡು ಪರಂಪರೆ ಉಂಡು ಇನ್ನಿತ ದಿನ ಆ ದೈವದ ಸೇವೆ ಮಲ್ಪೊಡು ನಂಡ ಯೋಗಲ ಬೊಕ್ಕ ಭಾಗ್ಯಲ ಬೋಡು ಅವು ಪೂರ್ವಾರ್ಜಿತದ ನಮ್ಮ ಕರ್ಮಫಲ ಅವು ಪ್ರಾಪ್ತಿಯಾಪಣೊಂದು ತೆರೆನಕಲು ಬಂದ್ಪೇರೆ ಇಂಥ ದಿನ ಬರೀ ವಿಶೇಷವಾದ ಬೆರ್ಮೇರು ಬೈದ್ಯರ್ಲನ ಆ ಗರಡಿಡೆ ಒತ್ತು ಪೂಜಾರಿಯಾದ ಚಾಕಿರಿ ಮಲ್ತೊಂದು ವಂಶೋರ್ದು ಬತ್ತಿನಂಚುತ್ತನ ಸೇವೆ ನಡಪ ಒಂದು ಆತ ಮಾತ್ರ ತಂದೆ ಔದ್ಯೋಗಿಕ ರಂಗೊಡ್ಲ ತಾನು ಪ್ರತ್ಯೇಕ ಉದ್ಯೋಗನ ಮಲ್ತೊಂದು ತನ್ನ ಲೌಕಿಕ ಜೀವನದೊಟ್ಟಿಗೆ ಅಲೌಕಿಕ ಶಕ್ತಿನ ಸೇವೆ ಮಲ್ಪುನಂಚಿತ್ತಿನ ಒಂಜಿ ಮಲ್ಲ ಧೈರ್ಯನ ನಂಬಿಕೆದೊಟ್ಟಿಗೆ ನಡಪ ಒಂದು ಬತ್ತಿನಂಚಿತ್ತಿನ ಗೌರವಾನ್ವಿತ ತೇಜಸ್ ಪೂಜಾರ್ಲು ನಮ್ಮೊಟ್ಟಿಗುಳ್ಳೇರು ಇರನ್ಲೆಸ್ಸಿಗೆ ಮೊಕ್ಕಡಿ ಎತ್ಕೊಳಲ್ಲ ಮಸ್ತ್ ದಿನೋಡು ಜಿಂಚ ನಮ್ಮಕ್ಕಲ್ನ ಬಾರಿ ಆಶೆ ದಯಕೆಂಡ ಮುರಣ ದಿನ ಶೀನ ಪರವೇರು ಬೈದೇರು ಆರ್ಡ ಒಂಜಾತಿ ವಿಚಾರ ತೆರೆಯೊಂಡ ಇನ್ನಿತ ದಿನ ನಿಖಿಲೆಗೆ ಎನ್ಮೂರ ಕಟ್ಲೆದ ಬಗ್ಗೆ ಬೇರೆ ಬೇರೆ ಬೈದೇರ್ಲನ ಬಗ್ಗೆ ಆತ ಮಾತ್ರ ತಂದೆ ಅಕಲ್ನ ಅಂತ್ಯಕಾಲದ ವಿಶೇಷತೆದ ಬಗ್ಗೆ ನಮ್ಮ ಒಂಜಾತ ಪಾತ್ರೆ ಕತೆ ಮಲ್ಪಲೆ ನಮ್ಮೊಟ್ಟಿಗೆ ನಾರಾಯಣ ಪರವೆರಡ ತೇಜಸ್ ಪೂಜಾರಡ ಪಾತ್ರೆರಡು ನಂಡ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಈ ಸಂಖ್ಯೆಗೆ ಲೆಪ್ಪು ಕೊರ್ಲೆ ಸರಿತೂಲೆ ಟಿವಿದ ಎದುರು ಸೊಡ್ಡು ತೀರ್ಥ ಮರ್ಗಿಲ್ಡು ಸಂಖ್ಯೆ ಬರೆದುಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಒಂದೇನು ಓದಲೆ ಲೆಪ್ಪು ಕೊರ್ಲೆ ಪಾತ್ರೆ ಕತೆ ಮಲ್ಪಲೆ ನಾರಾಯಣನ್ನ ಇರನ್ ತೂನಗನೆ ಎಂಕ್ಲೆಗೆ ಗೌರವ ಭಯಭಕ್ತಿ ಬರ್ಪುಂಡು ದಾಯಂದು ಕೇಂಡ ದೈವಾರಾಧನೆದ ಒಂಜಿ ಅಡಿಯಂಗಣದ ಪರಮ ಸಾತ್ವಿಕ ಕಳೆ
ಅತ್ತಂಡ ಆ ಶಕ್ತಿದ ಕಲೆ ಇರನ ಮೋನೆಡು ನಂಗೆ ಪ್ರಕಟ ಆಪುಂಡು ಯಾಕೆಂಡ ದೈವದ ಕೊಡಿಯೆಡ್ದ ಸೇವೆ ಮಲ್ಪುನ ಪಂಡ ಒಂಜಿ ಕುಡೊಂಜಿ ಜನ್ಮ ಪುನರ್ಜನ್ಮ ನಮ್ಮ ಲೌಕಿಕ ಪ್ರಪಂಚೊಡಿತ್ತಿನಲ್ಲಿ ಕತ್ತು ಆ ಕಲಕ ಪೋಡನಂಡ ಏತು ಜಾಗೃತೆ ಇಪ್ಪುಂಡು ಕೇಂಡ ಅವು ಒಂಜಿ ಮುಳ್ಳುದ ಸಾದಿ ಪೂತ ಸಾದಿ ಅತ್ತು ಅವು ಮುಳ್ಳುದ ಸಾದಿ ನಮ್ಮ ಒಂಜಾತು ಆ ಒಂಜಿ ದೈವದ ಕೊಡಿಯಡಿಟ್ಟು ನಮ್ಮ ಕೆಲಸ ಮಲ್ಪುನಾಗ ನಮ್ಮ ಎಂಚ ಇಪ್ಪುಡು ನಮ್ಮ ನಿಯಮ ನಿಷ್ಠೆ ಎಂಚೆಪ್ಪುಡು ನಮ್ಮ ಆಚಾರ ವಿಚಾರ ಎಂಚೆಪ್ಪುಡು ನೆತ್ತ ಬಗೆಟ್ಟು ಭಾರಿ ಜತನಡು ಜಾಗೃತಿಡು ನಮ್ಮ ಕೆಲಸ ಮಲ್ಪೊಡು ಆಪುಂಡು ಆತ ಮಾತ್ರ ತಂದೆ ಒಂಜಿ ಮರ್ಗಿಲ್ಡು ಸಮಾಜ ಒಂಜಿ ಮರ್ಗಿಲ್ಡು ದೈವದ ಆರಾಧನದ ಕಟ್ಲೆ ಇದನ್ನು ಭಾರಿ ಸಮತೂ ಕೊಡುಕೊನೋದು ಸಮಾಜಗೂ ನ್ಯಾಯ ಕೊರ್ಪುನಂಚುತ್ತನೆ ಕೆಲಸ ಐತ ಒಂಜಿ ಪಾತ್ರತ್ವ ನಮ್ಮಡೆಪ್ಪುಂಡು ಇರೆಗ್ ನಾರಾಯಣನ ಇರೆಗ್ ಈ ದೈವದ ಕಲ ಪಂಡ ಈರ್ನ ಈ ಚಾಕಿರಿ ಏರೆಡ್ದು ಬತ್ತಂಡ ವಂಶ ಪಾರಂಪರ್ಯವಾದ ಬತ್ತಂಡ ಈರ್ನ ಗುರುಕುಲು ಏರು ಈರ್ನ ವಾ ಪ್ರಾಯುಡು ಈ ದೈವದ ಕಲ ಕಿರ್ಜತ್ತಾರೆ ಪಂಡ ಅಜ್ಜಿರು ಪುಕ್ಕರು ಬರವಿಂದು ಒಳ್ಳೆ ನೇಮದಾರು ಆರು ಒಕ್ಕ ಅಂಬೇರ್ನ ಫಲ ಯಾರು ನಾವು ಬಾಬು ಬರವ ಓಬಾಯ ಬರವ ಎನ್ನ ಅಂಬೇರ ದೇವು ಬರವ ಅಕ್ಕಳು ನೇಮದ ಅಕ್ಕಳು ಮಸ್ತ್ ಗುಡಿ ಪೋತೀರಿ ಬೈದ್ಯರ ನೇಮ ಮಸ್ತ್ ಬದರ್ ಬಡಿತೀರಿ ಅಕ್ಕಳು ಪೋಯ್ ಜಡ್ಡ ನೇಮ ಉಂಚದನೆಲ್ಲ ಉಂಡು ಅಕ್ಕಳು ಯಾವ ಉಂಡು ಮಸ್ತ್ ಬದರ್ ಪಡಿತೀರಿ ಬುಕ್ಕ ಎನ್ನ ಮಲ್ಲ ಗುರು ಬಂಡ ಅಂಡೆಲ್ ಗಂಗಾ ಎಣ್ಣೆ ಗಂಗಾ ಎಣ್ಣೆ ಆರು ಬತ್ತಿತ್ತೀರಿ ಆರು ಎನ್ನ ಮಲ್ಲ ಗುರು ಯಾನು ಉಡೆಗ ಪೋಪನೆ ತಾತ ತಡೆಪಾಯ ಈ ನೆಕ್ಕಿತಿಗೆ ನೇಮ ಕಟ್ಟ ನಿಜ್ಜಿ ಬುರ್ಚಿಂದಿತ್ತೆ ಉಡೆಗ ಪೋಪನೆ ತಾತ ತಡೆಪಾಯ ಹೋದನಾಗ ಒಲ್ತು ಬತ್ತನು ಏರ್ ನಮಗೆ ಪುರ ಕೇಂದಿರಿ ಪಂಡೆ ಅವಾಗ ಈ ನೇಮ ಬರ್ಪನಾಗ ಎಂದಿರಿ ಇಜ್ಜ ನೇಮ ಕಟ್ಟುಜ್ಜಿ ಮಂಡೆ ಎಲ್ಲ ತಲೆ ಈ ನೇಮ ಒಂಜಿ ಪಾರಂಡು ಈ ಬಲ ಅದು ಮಂಡಿರು ಮೂಲು ಬೊಂಬಾಯಿಡು ಬೊಂಬಾಯಿ ಬಂಡ ಖುಷಿ ಹೆಂಗಪ್ಪ ಬರ್ಪೆ ಪರವರು ಹೋಗ್ತೆ ಅಲ್ಲಿ ಬೊಂಬಾಯಿಡು ಸುರು ನೇಮ ಬರ್ಪೆ ಬರ್ಪೆ ಇಲ್ಲಪ್ಪ ಏನು ಹತ್ತಿರ ಬತ್ತಂಡೆ ಪೋಯ್ನಿ ಬೊಂಬಾಯಿ ಬಂದು ನಡುಕು ಗಟ್ಟೆ ಕುಂಜುಮ ಗಂಜ ನೇಮ ಗಟ್ಟೆ ಸುರು ಅವಕ್ಕ ನೇಮ ತುಯ್ಯರು ಎಂದಪ್ಪನೇ ಬಲ ಯಾನಿ ಕಲ್ಪ ನೀರು ನೀವರೆಗಿಲ್ಲ ಎನ್ನು ಪಸತ್ತು ನೇಮ ಬರ್ಕೊಂಡು ಆಟ ಕೇಂದಿ ಯಾನು ಪೋಪೆ ಇತ್ತೆಲ್ಲ ಆಟ ಕೇಂದಿದ್ದು ಅವಾಗ ಆಯ್ತು ಇಂಚ ಕಟ್ಲೆ ಒಂದು ಆಟ ಆಶೀರ್ವಾದ ಗೀತೊಂದು ಇತ್ತರ ಪೋಂದಿಲ್ಲ ಮಲ್ಲ ಗುರು ಬಣ್ಣ ಆರು ಅದೇ ನಮ್ಮ ಮುಖಂಡ ಪೋತೆ ಬೆರಿಯ ಪೋತೆ ಬಣ್ಣ ಮಾಡ್ದು ಈ ಮನೆಗೆ எனக்கு ಬಣ್ಣ ಮಾಡ್ರ ಕಲ್ಪ ಏನು ಬಂಡ ಅಂಡೆಲ್ ಗಂಗೆ ಎಣ್ಣೆ ಗಂಗೆ ಬರೋದು ಆರು ಇರೆಗು ಗುರುಸ್ಥಾನದ ಕಲ್ಪಾಯರು ಅಂಡ ಇರೆಗು ಏಕಾಏಕಿ ಅದು ನಮ್ಮ ಕುಜುಮಕ ಅಂಜ ಬೇರತೆ ಅಂದು ಆ ಒಂಜಿ ನೇಮ ಕಟ್ಟೊಡುಂದಂಡ ಆ ನಾಟ್ಯದ ಕ್ರಮ ದೈವ ಬೈದಿರ್ಲ ಕಲಟು ನಾಟ್ಯನೇ ಪ್ರಧಾನ ಅದೇ ಅತಿ ಹೆಚ್ಚ ನಲಿಕೆಲುವ ನೆತ್ತ ಹಿಡಿತ ಇರೆಗೆಂಚತಿ ಮುಖಂಡು ಪೋಂದಿತ್ತೈತಿ ತೂದೆ ಗೊತ್ತು ನೇಮ ಕಟ್ಟದು ಗೊತ್ತು ತೂದು ಗೊತ್ತುಂಡು ಈ ಹೆಜ್ಜೆಗಾರಿಕೆ ಆ ತೂದು ಇರು ಪರವೂರ್ಡು ಬೋದು ನೇಮ ಗಟ್ಟಿ ಅರ್ಧಲೆ ಅವು ಇರೆಗೆ ಧೈರ್ಯವತ್ತ ಒಂಜಿ ನೇಮ ಕಟ್ಟದ ಧೈರ್ಯವತ್ತ ನನ್ನ ಕಟ್ಟೋಲಿಂದ ಧೈರ್ಯವತ್ತ ಕಟ್ಟೋಲಿಂದ ಧೈರ್ಯ ಐದು ಮೇರೆ ನೋಡಿ ಬಂಟ ನೇಮ ಕಟ್ಟಿ ಮೈಸಂದಾಯ ಕಟ್ಟಿ ಜಮಾತ ಕಟ್ಟದು ಅವೇನು ತೂನಗ ಒಂಜಿ ಗಾದೆ ನೆನಪಾಪುಂಡು ನಾರಾಯಣನ್ನ ಎರ್ಮೆದ ಕಂಜಿಗೆ ನೀಂದರೆ ಕಲ್ಪವಾಡ ಅಂದರೆ ಅದೇ ನಮ್ಮ ಬಣಬನೆ ತುಲೆ ಅವಾಗ ಇರ್ಬೋದು ಖಾಲಿ ತುಯ್ಯರು ಕೇಂದರ್ ನಲ್ತುದು ಕಲ್ತದು ಗೊತ್ತು ಜಿಲ್ಲಲು ದಾಲ ನಲ್ಪುನ ಕ್ರಮಚ್ಚಿ ಅಂಚ ಗೊತ್ತು ಅಂಚಿತ್ತ ನಡೆ ಅವಳ ದಂಡದ ರಾಜ್ಯಗ್ಬೋದು ನಡಪನಂಚಿತ್ತನ ಬೈದರ್ಲೆ ಕೋಲಾಡೆ ಇರು ಕುಜುಮಕ ಅಂಜವನ ಒಂಜಿ ನೇಮ ಕಟ್ಟದು ಅವಳು ಇರೆಗ ನನಯಾನು ನೇಮ ಕಟ್ಟುವಲಿ ಪಣಪನಂಚಿತ್ತನ ಧೈರ್ಯ ಧೈರ್ಯ ಜಿಂಜೈನಿ ಗಂಗಾಯ ಬರವೇ ಖಂಡಿತ ದೇವರು ಬಂಡ ತಪ್ಪ ಅಂತ ಅರಿನ ದೇವೇರ್ನೊಬ್ಬ ಅದಿರೋದು ಅಲ್ತದಲ್ಲ ಅದೇ ಖಂಡಿತ ಗುರು ದೇವೇರಿದೆ ಅದೇ ನಮಕ್ ಮೂಜಿ ಮೂರ್ತಿಲ ಇರ್ದಲ್ಲ ಮೂಜಿ ಮೂರ್ತಿಲು ಮುನೆ ಎರಡ ಏರು ಕಾಪುನು ಅದೇ ಅಪಗ ನಮ್ಮ ಕಾಪುನು ಗುರು ಕಾಪು ನಾವು ಹರ ಮುನಿದರೆ ಹರಿಕಾವ ಹರಿ ಮುನಿದರೆ ವಿಧಿ ಕಾವ ವಿಧಿ ಮುನಿದರೆ ಗುರು ಕಾವ ಅಪ್ಪ ನಮ್ಮ ಗುರುಕುಲ ಇಜ್ಜಂದಿನಂಚಿತ್ತನ ವಿದ್ಯೆ ಅವು ಏಪಲ ಫಲಿತೋಗಿಜ್ಜಿ ಅಂಚಾದಿರೆಗೆ ಮಲ್ಲ ಗುರುಕುಲು ಹಂಡೇಲದ ಗೌರವಾನ್ವಿತ ಗಂಗಯ್ಯನ ಆರನ ಬಗ್ಗೆ ನಮಕ್ಲ ಪರಮ ಅಭಿಮಾನ ಉಂಟು ಈ ಸರ್ತಿ ಪ್ರಸ್ತುತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರೆಗೆ ಪ್ರಾಪ್ತಿ ಆತಂಡು ಅರೆಗೆ ರಾಜ್ಯ ಪ್ರಶಸ್ತಿ ತಿಕ್ಕೊಡಿತ್ತಂಡು ಅಂಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರೆಗೆ ಪ್ರಾಪ್ತಿ ಆತಂಡು ಬಾರಿ ಈ ಸಂದರ್ಭಡು ಇರು ನೇಮ ಕಟ್ಟಿಯರು ನೇಮ ಕಟ್ಟುನಂಚಿತ್ತನ ಸಂದರ್ಭಡು ಈರೆಗೆ ಪ್ರಧಾನ ದೈವದ ನೇಮ ಕಟ್ಟುನ ಪಂಡ ಒಂಜಿ ಮಲ್ಲ ಅಜಲು ಪಂಪನಂಚಿತ್ತ ನಕ್ಷತ್ರ ಓಲುಂಡ ಅವಳು ಕಟ್ಟೊಡುಂದಂಡ ಎಂಚ ಪರಂಪರೆ ದಾಲ ಇತ್ತಂಡ ಇರೆಗೆ ಅವ್ರು ಅಜ್ಜರ್ನ ನನ್ನ ಅಜ್ಜರ್ನ ಸಾಣೂರು ಎಂಕ್ ಮೂಲು ಎನ್ನ ಅಮ್ಮೇರು ಕಟ್ಟೊಂದು ಇತ್ತೇರಿ ಎನ್ನ ಊರುಡು ಮಾಂಟ್ರಡಿದು ಕುಕ್ಕಿನಂದಾಯ ಆಯ್ತು ಕಾರಿಗೆ ಒಂದು ಪ್ರಾಯಲಾಂಡು
ಊರ್ದಾಗ ಸಮಾಧಾನ ಆಗಿ ಮಗೆ ಉಳ್ಳತ್ತ ಈ ಕಟ್ಟೋಡು ಅದು ಸೇರಿ ಎಣ್ಣೆ ಅಲ್ಪ ಎಣ್ಣೆದ ಕ್ರಮ ಮಾಡ್ತೀರಿ ಎಣ್ಣೆದ ಕ್ರಮ ಮಲ್ತದ ಇರೇಗ ಕೊರನೆ ಅದು ಬೊಕ್ಕ ಆಯ್ತು ಮಗ್ರನ ಸಾನದ ಕುಲ್ಲಿರ್ತೀರಿ ಎನ್ನ ಅಪ್ಪನ ಅಮ್ಮೇರ್ನ ಊರೋ ತೀರಿಯರಿ ಕುಲ್ಲಿರ್ತೀರಿ ಮೂರ್ಕೊಡ ಮಂದೆ ಈ ಕಟ್ಟೋಡು ಆತ್ಮಲ್ಲ ಬೇಲೆ ಆಂದು ಅಂಡೆ ಜಿ ನಿಕ್ 5 ವರ್ಷ ದಾದ ಮಾಡ್ತಂದಲ್ಲ ಆವು ನಿಕ್ ಆ ವಿಷಯ ಪಾತಿರಿಜ ಈ ಎಂಕಲ ಕೆಲಸ ಮಾಡ್ಕೊಡು ಅಂಡಿ ಒಂದು ಹೊತ್ತಂಡೆ ತುಲೆ ಆ ಊರ್ದಕ್ಲ ಹೃದಯ ವೈಶಾಲ್ಯತೆ ಎಂಕ್ಲೆಗ್ ಬೋಡ ಆಯಿನ ದೈವದ ಸೇವೆ 5 ವರ್ಷ ಈ ವಾರೀತಿ ಮಲ್ತಲ್ಲ ಅನುಭವ ಆಯಿನೆಟ ವಾರೀತಿ ಮಲ್ತನ್ಲ ಅವು ಬೈದಿರ್ಲೆಗಲ ಸಂದೈತ ಎಂಕುಲು ತಪ್ಪು ಬತ್ತುಜ ಕೊಡಮಂದೆ ಸಂದೈತ ಆ ಒಂಜಿ ಹೃದಯ ವೈಶಾಲ್ಯತ ಊರ್ದಕ್ಲೆ ಖಂಡಿತ ಮೆಚ್ಚೋಡು ಒರಿಯನ ಒಂಜಿ ಸಾದಿಗೆ ಒಂಜಿ ಬೊಳ್ಪುಗು ಕನಪುನಂಚಿತ್ತನ ಕೆಲಸ ಮಾಡ್ತಾರೆ ಮಲ್ತೊಂದಿಲ್ಲ ಸ್ವಲ್ಪ ನಾರಾಯಣನ ತೇಜಸ್ಸರೆ ಇತ್ತೆ ಜವಣಿರು ನೇರ್ದು ಒಂತೆ ದೂರ ಉಂಟುದು ಅವೇನ ಕಾಲಿ ನಮ್ಮ ಐತ ಪೊರ್ಲು ತೂಪುನ ಅವಿನ ಪೊರ್ಲುನ ಆಸ್ವಾದಿಸವನ ಐಕೆ ಕಮೆಂಟ್ ಮಲ್ಪುನ ಒಂದು ಮಾತ್ರ ನಮ್ಮ ಈಗ ಒಂಜಿ ಗಮ್ಮತ್ತು ಜಾತ್ರೆ ಅಂಡ ತೇಜಸ್ ಪೂಜಾರ್ಲು ಒಂಜಿ ಒತ್ತು ಪೂಜಾರಿ ಅದು ಪೋಡುಂದಂಡ ಪ್ಯಾಂಟ್ ದೆಪ್ಪೋಡು ಜೀನ್ಸ್ ಪ್ಯಾಂಟ್ ಮಾಡುವರಿ ಅವು ದೆಪ್ಪೋಡು ಐಕ್ ಬೋಡ ಆಪನಂಚಿತ್ತನ ಮುಂಡು ಕಚ್ಚ ಕಟ್ಟೋಡು ಬೊಕ್ಕ ವೃತ್ತಟ್ಟು ಕುಲ್ಲೋಡು ಬೇತೆ ಬುರ ಇರೆ ಬೋಡ್ತಿನ ನಾಳೆ ರುಚಿ ಆಪನ ತಿನ್ಪುನ ಕಿಜ್ಜಿ ಒಂದು ಇರೆಗೆ ಎಂಚ ಒತ್ತುದು ಬತ್ತಂಡೆ ಇಜ್ಜಿ ಎಂಕ್ಲೆ ಪಂಡ ಇತ್ತೆ ಎಂಕ್ಲಂಚಿ ಪೂರ ಈ ಗರಡಿ ಬನ್ನು ಈ ತಾವು ಕಾನ್ಸೆಪ್ಟು ಈ ಫ್ಯಾಮಿಲಿ ದಂಡರ್ಡ್ ಬರ್ಪನಂಚಿತ್ತನ ಅಂಚಿಗೆ ನಮ್ಮ ಮರಗಿದ್ದು ಎಂಕ್ಲೆ ಪಂಡ ಎಂಕ್ಲ ಸಾಧಾರಣ ಏನೊಂದು 5ನೇ ಕ್ಲಾಸ್ ಇಪ್ಪನಾಗನೆ ಆ ಚಾಕ್ರಿ ಪಂಡ ಮಲ್ಲ ಚಾಕ್ರಿ ಎತ್ತು ಈ ಅಪ್ಪಾಗ ಎಂಕ್ಲೆ ಬೈದರ್ಲೆ ಗರಡಿ ಜಪ್ಪನ ಪುರ್ತು ತಿಬಿಲೆ ದೀಪನ ಬೇಲೆ ಎಂಕ್ಲೆ ತಿಬಿಲೆ ದೀಪನು ಈ ತೋರಣ ಕಟ್ಟುನು ಅವೇ ಒಂಜಿ ಗೊಬ್ಬು ಅಪ್ಪಗ ಖುಷಿ ಖುಷಿ ಅವು ಅಂಚನೆ ಕಂಟಿನ್ಯೂ ಅದು ಒಂಜಿ ಸಾಧಾರಣ ಒಂಜಿ ನಮ್ಮ ಒಂಜಿ ಏನೊಂಜಿ PUC ಕಲ್ಪ ನಡೆ ಮುಟ್ಟಲ್ಲ ಎಂಕ್ಲ ಅವೇ ಬೇಲೆ ಮಲ್ತಿತ್ತು ನಾ ಜಾಲ ಅಡಿಪುನ ಅಂಬೇಟ್ನ ಪಾಪಗ ಎಂಕ್ಲೆಗ್ ತಂಬಿಲ ಬಂಟ್ನ ಒಂದು ಇಜ್ಜನ್ ಅವು ಬೊಕ್ಕ ಬತ್ತಿನ ಬಂಡ ವರ್ಷದ ಒಂಜಿ ನೆಚ್ಚಿ ಮಾತ್ರ ಐತಿನ ವರ್ಷದ ಮೆಚ್ಚಿ ಮಾತ್ರ ಐತಿ ಸಂಕ್ರಾಂತಿ ಇಜ್ಜನ್ ಇತ್ತೆ ಒಂಜಿ 10-16 ವರ್ಷದ ಇಂಚಿ ಬತ್ತ ಅಪಗ ಸಂಕ್ರಾಂತಿ ದೀಪನ ಪುರದ ಹಾಲು ಇಜ್ಜನ್ ಕಂಡ ಪೂನೀರ್ ದೀಪ ಇದೆ ಪೂನೀರ್ ಆಡ ಈ ಸಂಕ್ರಾಂತಿಗೆ ಒಂಜಿ ತಂಬಿಲ ಗೌಜಿಡ ಮಲ್ಪನ ಕ್ರಮ ಇಜ್ಜನ್ ಪೂನೀರ್ ದೀಪ ಇಡೀ ಕುಟುಂಬದಕ್ಲು ಒಟ್ಟಿಗೆ ಸೇರ ಮನೆಗಳಲ್ಲಿ ಜವನೇರ್ನ ಸಂಖ್ಯೆ ಜಾಸ್ತಿ ಅವಾಗ ಎಂಕ್ಲೇಟ್ ಏನೋ ಬಾವೆಲ್ಲ ಮಾಮನಕ್ಕೆ ಶೈಲು ಬೇರುವೆ ಅಗತ್ತಾಡಿಂದ ಆ ರೀತಿ ಬಾಕಿಲ ಗರಡಿಗೆ ಅರೆ ಕೋಟಿ ಪೂಜಾರ ಮೇಗೆ ಇಂದೋನ್ ಎಂಕ್ಲೆ ಪ್ರೇರಣೆ ಆಯಿ ಈ ಮಾತಾ ಜವನೇರನ್ನ ಸೇರ್ಸೋ ಎಂಕ್ಲೆ ಪ್ರೇರಣೆ ಆಯಿ ಬಣ್ಣ ಎಂಕ್ಲೇನ್ ಒಟ್ಟುಗುಲೆ ತೊಂದು ಎಂಕ್ಲೇಟ್ ಚೂರು ಮಲ್ಲ ಶೈಲು ಬಂಡ ಶೈಲೇಶ್ ಶೈಲೇಶ್ ಆರ ನಮ್ಮ ಬಾಕಿಲ ಗೊತ್ತು ಗರಡಿ ಯಾರಿಗೆ ಕೋಟಿ ಪೂಜಾರ ಮೇಗೆ ಎಂಕ್ಲೇನ್ ಬರು ಒಟ್ಟುಗೆಲೆ ತೊಂದು ಚಾಕ್ರಿ ಮಲ್ಪ ಒಂದಿತ್ತು ಅಂಜ ಒಂಜಿ ಸಾಧಾರಣ ಒಂಜಿ ಏನೊಂಜಿ PUC ನೆಟ್ಟು ಎಂಕ್ಲೊಂಜಿ ಬಂಡಾರ ಪತ್ತನ ಅಂಚಿತ್ತನ ಅವೊಂಜಿ ಎಂಕ್ಲೆ ಕೊರಿಯರ್ ಹಿರಿಯಾಕ್ಲು ಬಂಡಾರ ಜತ ಬಂದಾಗ ನಮ್ಮ ಪತನ ಅವು ಖುಷಿ ಆಪಿ ನಮ್ಮ ಬಲ್ದು ಮುಂಡು ಬಲ್ದು ಅಂಗಿತ ಪತ ಮನಗ ನಂಗೆ ಖುಷಿ ಆಪನೆ ಅತ್ತೆ ಸಂತೋಷ ಅವೊಂಜಿ ಖುಷಿ ಅವೇರ್ದು ಬುಕ್ಕದ ಅನ್ಬಂಡ ಅವು ಸಾಧಾರಣ ಎಂಕ್ಲೆ ಡಿಗ್ರಿ ನೆಟ್ಟೆಲ್ಲ ಬತ್ತನ ಅವೇರ್ದು ಉದ್ಯೋಗದ ನಿಮಿತ್ತ ಬ್ಯಾಂಗ್ಳೂರ್ ಪೋಯ್ತು 4 ವರ್ಷ ಅಪ್ಪಗೆಲ್ಲ ವರ್ಷ ಗೊರ ಬರ್ಪು ನಂಚಿತ್ತು ಅದು ಬಂದು ಬ್ಯಾಂಗ್ಳೂರು ಕೆಲವೊಂದು ಸಮಸ್ಯೆಯಲ್ಲಿ ಬರ್ತದೆ ಏನೊಂಜಿ ಒಂಜಿ ಪೊರ್ತದ ಉಪ್ಪುಗಳ ಬಂಗಾರ ಪಂಚದ ಪರಿಸ್ಥಿತಿ ಬರ್ತನೆ ಸಂಕಷ್ಟ ಬತ್ತಂಡು ದಾದನ ಪನ್ನೇರಬ್ಜಿ ಗ್ರಾಚಾರ ದೋಷನ ಇಂಚಿನ ಆ ಪೊರ್ತುಡು ಒಂಜಿ 2013 ಹೊರ್ತುಡು ಎಂಕ್ಲ ಅಲ್ಪ ಒಂಜಿ ಬೈದೇರ್ಲೆನ ಅವು ಬದುಕದಿಪ್ಪನ ಪತ್ತನ ಸೂರ್ಯ ಪನ್ಪೇರ್ ಅವು ಎಂಕ್ಲ ಗರಡಿಡು ಉಂಡು ಅವೇನು ದಾದ ಅನ್ಬಂಡ ಒಂಜಿ ಬೈದೆಲ್ಲ ನುಡಿಟ್ಟಾಂಡು ಅವು ಎಂಕ್ಲ ಸೂರ್ಯ ಇನ್ನ ಎಂಕ್ಲ ಬಂಡಾರ ಪತ್ತವನ ಇಲ್ಲ ಪತ್ತ ಬೋಡು ಉಂಟು ಆ ಸಮಯದ ಪತ್ತ ಬಂಡ್ರೆ ಜನ ಇರ್ಲಿಜ್ಜಿ ಅಪ್ಪ ಹೆಂಗ್ ಯಾನ್ ಮದಿ ಮೇಲೆ ಆತಜಿ ಲೆಕ್ಕ ಪ್ರಕಾರ ಮದಿಮೆ ಆಯ್ಕನೆ ಪತ್ತೋಡು ಅಂತ ಕ್ರಮ ಆ ಕ್ರಮ ಉಂಡು ಇತ್ತೆಲ್ಲ ಉಂಡು ಅಪ್ಪ ದಾದನ ಒಂಜಿ ನೆಟ್ಟು ಎಂಡ ಪತ್ತೇರೆ ಪತ್ಯ ಹೆಂಗೆ ಸುರುತ ವರ್ಷ ಹೆಂಗದಲ್ಲ ಸಮಸ್ಯೆ ಆಯ್ಚಿ ಏನ ಹಿಡ್ದಕ್ಕ ಕೂಡ ಬ್ಯಾಂಗ್ಳೂರ್ ಉಪ್ನ ಸಮಯ ಒರ ಹೆಂಗೆ ನೇಮಗ ಬರ್ರೆ ಆ ಪುಜ್ಜಿಂದೆ ಅಪ್ಪನ ಟೈಮ್ ಬತ್ತನು ಪಂಡದಾರ ಸಮಸ್ಯೆ ಅನ್ನು ಬರ್ರೆ ಕಾಸಿಜ್ಜಿ ಅಂಡ ದಾದನು ಹೆಂಗೊಂಜಿ ಒಂಜಿ ಅನಿರೀಕ್ಷಿತ ಅದೇನೊಂಜಿ ಫ್ರೆಂಡ್ ಹೆಂಗೊಂಜಿ ಹೆಲ್ಪ್ ಮಲ್ತದು ಯಾನ ಅರಗೊಂಜಿ 2 ತಿಂಗಳು ದುಂಪು ಬಂದಿತ್ತೆ ಬ್ಯಾಂಗ್ಳೂರ್ದಾರ ಇಲ್ಲ ನಮ್ಮ ಮುಳ್ತ ಅಂದುಲ ಗೊತ್ತು ಜಾರಿಗೆ ಹಿಸ್ಟ್ರಿ ಇಲ್ಲ ಇಂಜೆಂಜ್ ಎಂಗ್ಲ ಕುಟುಂಬಡು ಬೈದೆಲ್ಲ ನೇಮ ಹಾಪನು ಒಂದು ಮನದ್ದಾನಿ ಬೊಲ್ಪುಗು ಬೈದೆಲ್ಲ ಬಂಡಾರ ದೆಪ್ಪೆರೆ ದುಮ್ನ ರಾತ್ರಿ ಬ್ಯಾಂಗ್ಳೂರ್ ಉಲ್ಲೇನು ಬೇರೆ ಬೈಯಾಗ ಬರ್ತದೆ ನಿಕ್ಕಿ ಓ ಇನ್ನ ಫ್ಯಾಮಿಲಿ ಫಂಕ್ಷನ್ ಉಂಡತ್ತ ಬಂಡದು ಹೆಂಗೊಂಚೂರು ಪನಾವ್ ಕೈ ಕೊಡ್ದು 6 ಬಸ್ ಕುಳಿತು ಕಡಪಟ್ಟಿಯಟ
ಅಂಚ ಆ ವರ್ಷ ಬತ್ತವನೆ ಶುದ್ಧಾಚಾರ ಇಜ್ಜನ ದೇವಂಡ್ಯಾನು ಬರ್ಪುಜಿಂದ ಇತ್ತನ ಸಮಯ ಮುಲಾಂಡೆ ಎಂಕ್ಲು ಒಂಜಿ ಕೈಲು ಕಟ್ತಿ ಬುಕ್ಕನೆ ಶುದ್ಧಾಚಾರ ಇಪ್ಪನ ಕ್ರಮ ಆ ವರ್ಷ ಎಂಕ ಅಂಚೂರು ಪತ್ತೆರೆ ಚೂರು ಅಂಜಿಕೆ ಅಂಡ್ ಬುಕ್ಕ ದುನ್ನಲಾಂಡವು ಅವು ಆಯ್ನ ಪತ್ತಿ ಪಂಡ ಬತ್ತು ಮೂಲ ಕಲಶ ನೀರು ಮೀಂಡಲ್ಲ ಆ ಶುದ್ಧಾಚಾರ ಇಜ್ಜನ ಕೈಲು ಕಟ್ತಿ ಬೊಕ್ಕ ನಿಕ್ಲು ವೃತಾಚರಣೆ ಆ ಈ ವೃತಾಚರಣೆ ಮಲ್ಪೇರೆ ಅನುಕೂಲ ಆತಜಿ ಅಂಚಂದ ಎಂಕ ಕೈಲು ಕಡಪು ನಡೆದು ಇನ್ನಿವರೆ ಮುಟ್ಟ ವೃತಾಚರಣೆ ಮಲ್ತುಜಿ ಬಣ್ಣ ಚಿತ್ತಿನ ಓಡಿಗೆಲ್ಲ ಇರಡು ಆ ಅಂಜಿಕೆದ ದುನ್ನ ಒಂಜಿ ಮರ್ಗಿಲ್ದೆ ಒಂಜಿ ಕಾರ್ಣಿಕದ ಅವು ಪಂಡವು ಕಡೆ ಕಡೆಗೆ ಗರಡಿಗೆ ಎತ್ತು 2 ಜನ ಪತೋನಡೆ ಅಂಡ್ ಬೇರೆ ಅದು ದುನ್ನಾಂಡು ಅಂಚ ಅವೇರ್ದು ಬುಕ್ಕದ ಅದನ್ನು ಪಂಡ ಬೊಕ್ಕ ಇಂಕ ಆ ಸಮಯಡು ಮದಿಮೇಲ ಅದಿಜ್ಜಂಡ ಐನು ಬಾಕಿ ದಾಖಲೆಗೆ ಇತ್ತೇನ ಶೈಲು ಬಿರುವ ಅಂತ ಬಂದಿರತ್ತೆ 6 10 ಲೆಕ್ಕ 6 10 ಇರೋದು ಬುಕ್ಕ ಅಂಚದಕ್ಕೆ ಆ ವರ್ಷದ ನೇಮ ಆಯ್ ಬುಕ್ಕ ಪಂಡೇನ ಸಮಸ್ಯೆలను ಬೈದಿರ್ಲ ಬತ್ತು ನಟ್ಟವನ್ನಾಗ ಐಕಾರು ಬಂದಿರು ಈ ಕಾಲ ಬೋದು ಮೇಲ್ಕಾಲ ಬಂದಾಗ ನಿನ್ನ ಜೀವನ ಸರಿ ಮಲ್ತುಕೊಂಡ್ಬೆ ಅವು ಆದು ರಡ್ಡು ಮುಜಿ ತಿಂಗೊಳ್ಳಿ ಎಂಕ ಪನವ್ ಕೂರ್ದು ಕಡುಪಿನ ಜನನೇ ಎಂಕ ಉಡುಪಿಡು ಬೇಲೆ ತೋರಿಯರು ಅಲ್ಪಾರ್ದು ಡಬ್ಬಲ್ ಸಂಬಳ ಅದು ಅಂಚ ಅಲ್ಪ 2015 ಜನ ಅಲ್ಪ ಆತ್ ಬರ್ತಾನೆ ಎಂಗ್ಲ ಅಲ್ಪ ಸಂಕ್ರಾಂತಿ ಕರಿಪು ನಾವು ಶುರುವಾದಿತ್ತು ಯಾನ್ ಒಂಜಿ ಇನ್ನುವಂತೆ ಎನ್ನನು ಬೈದೇರ್ಲು ಬದುಕದು ರಿಪೇರಿ ನಾನು ಹಿಡ್ದಕ್ಕ ಎನ್ನ ಜೀವನ ಹಾಕಲ್ ನಾವು ಸರ್ವ ಸಮರ್ಪಣೆ ಬೈದೇರ್ಲೆ ಮಾಡ್ತಾರೆ 5 ಬುಕ್ಕದಂತೆ ಸಂಕ್ರಾಂತಿಗೆ ಅಲ್ಪಾರ್ದಕ್ಕ ಆರೆಗ್ ಒತ್ತು ಪೂಜಾರಿ ಅದು ಒತ್ತು ಪೂಜಾರಿ ಆರೆಗೊಂಜಿ ಸಹಾಯಕ್ಕೆ ಅದು ಶುರು ಮಲ್ತೆ 6 ಎಣ್ಣೆ ಬೇಲೆ ಎಂಕಾರ ಪೂರ ಕಲ್ಪ ಒಂದು ಕೋಟಿ ಪೂಜಾರ್ಲಿ ಎಂಕ್ಲ 6 ಕಾಲ್ದೊಂಜಿ 2 ವರ್ಷ ಕರಿವಿಕ 6 ಎಂಕೊಂಜಿ ಬೂಲೆ ಕೊರಿಯರ್ ಯಜಮಾನ್ರನ್ನ ಎದುರುದಿದ್ದು ಚಾಕ್ರಿದ ಬೂಲೆ ಪಂಡ ಎಂಕ್ ಬರರವನ್ನ ಕಾಲಾಡಿ ನಂಬಿಯ ಮಲ್ಪಾಡು ಅಂಚದ 5 ಮದಿಮೆ ಆಯ್ ಬುಕ್ಕ ಚಾಕ್ರಿ ಮಲ್ತು ಪೂರ ಚಾಕ್ರಿ ಮಲ್ತು ಇತ್ತೆ ಕರಿ ವರ್ಷ ಹೆಂಗಿದೆ ಬೈದೆರ್ಲ ಮೂರ್ತಿ ಬತ್ತನ ಬೂಲಿ ಎಲ್ಲ ಕೊಡ್ತಿದೆ ಬಂಡಾರ ದೆಪ್ಪನಾಗ ಬೈದೆರ್ಲೆನ ಮೂರ್ತಿ ಇಂಚೆ ಇರ್ನ ಜೀವನ ಯಾತ್ರೆಡೆ ಸೋತಿನಾಯನ್ ದೆರ್ತುಂತಾದು ತನ್ನ ಚಾಕಿರಿಗೆ ಅನುಮಲ್ತು ಕೊರ್ನಕಲು ಬೇರೆ ಬೇರೆ ಬೈತ ನಾರಾಯಣನ್ನ ಎನ್ಮೂರ ಕಟ್ಲೆ ನೆತ್ತ ವಿಶೇಷತೆ ದಾದೆ ನಮ್ಮದ ಅಲ್ತ ಕ್ರಮ 3 ದಿನಕ್ಕೂ ತುಂಬ 5 ದಿನಕ್ಕೂ ತುಂಬ ಕೈಲಿ ಕಟ್ಟುವ ಕ್ರಮ ಉಂಟು ಕೈಲಿ ಕಟ್ಟು ತೋರಣ ಯಾರನ್ನ ಕಟ್ಲೆ ಅವಳು ಕೊಡಿ ಇಜ್ಜಿ ಕೈಲಿ ಕಡ್ತು ಕೊಡಿ ಕೈಲಿ ಕಡ್ತು ಕೊಡಿ ಮರ ಏರ್ನ ಕ್ರಮ ಬೆರ್ಮೆರ್ನ ಸಾನ್ನಿಧ್ಯ ಇಜ್ಜಿ ಬೆರ್ಬೇರೆ ಸಾನ್ನಿಧ್ಯ ಉಂಟು ಬಿರ್ಬೇರೆ ಸಾನ್ನಿಧ್ಯ ಉಂಟು ನಾಗಬನ ಉಂಟು ಬಿರ್ಬೇರೆ ಸಾನ್ನಿಧ್ಯ ಪೂರ ಉಂಟು ಐದು ಬೊಕ್ಕ ನೇಮದಾನಿ ಎಂಕುಲು ಮಧ್ಯಾಹ್ನ ಪೋಪ ಕಾಂಡೆನೆ ಪೋಪ ಹೋದೆ ಒಟ್ಟು ಬೈಯಾಡ್ ಒಂದೊಂಜಿ 3 ಗಂಟೆ ಎಣ್ಣೆ ಕೊಡ್ಪೇರು ಫಸ್ಟಿಗೆ ಎಣ್ಣೆ ಬುಲೆ ಎಂಕುಲು ಕೇಂದ್ರಿ ಅರ್ಧ ಗುತ್ತುದಾರಡ ಒಕ್ಕ ಸೆನ್ಕಾಯಿ ಬಡಕಾಯಿ ಮೊಳೆ ಬಡ್ಡೆ 4 ಮೇದ ಕಟ್ಟಡು ಅರ್ಧ ಗುತ್ತುದಾರಿನ ತುಳಿತದ್ದು ಒಕ್ಕ ಅಲ್ಪ ಇತ್ತಿದ್ದ ಬಟ್ಟೆಯನ್ನು ತುಳಿತು 2-3 ಮೇಜಲ್ಲಿ ಎಣ್ಣೆ ಬುಲೆ ಬರ್ತವ ಇಂಚೆ 2-3 ಮೇದಿಗೆ ಎಣ್ಣೆ ಬುಲೆ ಬರ್ತವ ಅಂದ್ರೆ ನಿಕ್ಲು ಅರಿಕೆ ಮಾಡ್ತೆ ಎಣ್ಣೆ ಬುಲೆ ಬರ್ತವ ಸುದ್ದಿ ದಪ್ಪಂದೆ ಎಣ್ಣೆ ಬತ್ತಾರಲ್ಲ ಇಜ್ಜಿ ಸುದ್ದಿ ಇರ್ತದೆ ಎಣ್ಣೆ ಬರ್ತದೆ ಅದು ಗರಿಯೋ ಬಾರ್ಬಾಟ್ರೆ ಉಂಟು ಗರಿಯೋ ಬಾರ್ಬಾಟ್ರೆ ಇದು ಮೂಕು ಬಂಡರ ಕನಾರ ಉಂಟು ಮಧ್ಯಾಹ್ನ ಕೈಲಿ ಕಡುಪುನಲ್ಲ ಬೈದೆರ್ಲೆನ ಕಲಾಟ ಒಂದು ವಿಶೇಷವೇನು ಈ ಕೈಲಿ ಕಡುಪುನ ಬೈದೆರ್ನ ವಿಶೇಷತೆ ಬಾತಿರ್ಗ ಒಂಜಿ ಕರೆ ಕಾತ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರೋಲ್ತರು ನಮಸ್ತೆ ದಯಾನಂದಣ್ಣ ಪನ್ಲೆಣ್ಣ ಏರ್ ಬಾತಿರ್ನು ಸುಜಿತ್ ಪಂದೆ ಉಡುಪಿಡ್ದು ಬಾತಿರ್ನು ಸುದೀಪ್ ಪನ್ಲೆ ನಾರಾಯಣಣ್ಣ ಗಂಚಿನ ತೇಜಸ್ವಿಗೆ ನಮಸ್ಕಾರ ನಮಸ್ತೆ ನಮಗ ಇನ್ನೊಂದು ಪ್ರಶ್ನೆ ದಯಾನಂದಣ್ಣ ಪನ್ಲೆ ನಮ್ಮ ಈ ಅಚ್ಪತ್ತಾಜಿ ಗರಡಿ 33 ತಾವು ಪನ್ಪತೆ ಬೈದರ್ಲೆಗ್ ಆ ಅಚ್ಪತ್ತಾಜಿ ಗರಡಿ 33 ತಾವುಲೆನ ನಿರ್ಧಾರ ಮಲ್ಲಿ ನಗುಲು ಏರು ಒಕ್ಕ ಅವು ದಾಯಿಗೆ ಆಚೆ ಲೆಕ್ಕ ಬರ್ತದೆ ಮಿತ್ತ ದೈವಾರಾಧನೆ ನಮ್ಮ ಹೆಚ್ಚಾದ ನಾವು ಮುಗುಳಿ ಸಂಖ್ಯೆಗೆ ಜಾಸ್ತಿ ಪ್ರಾಧಾನ್ಯತೆ ಕೊಡ್ಪಾತೆ ಅಂಚ ಈ ಅಚ್ಪತ್ತಾಜಿ ಬೊಕ್ಕ 33 ಅಚ್ಪತ್ತಾಜಿ ಗರಡಿಗೆ ದಾಯಿಗೆ ಆತ ಪ್ರಾಧಾನ್ಯತೆ ಬರ್ತಂಡು ಬೊಕ್ಕದ ಇತ್ತ ಬೈದರ್ಲೆಗ್ ಹೆಚ್ಚಿನ ಅಂಶ 340 ಮಿತ್ತು ಗರಡಿ ಇತ್ತುಂಡಲ್ಲ ಆ ಅಚ್ಪತ್ತಾಜಿ ಗರಡಿಡೆ ದಾಯಿಗೆ ಬೈದರ್ಲು ಪುದರ್ಲೆಪ್ಪೇರು ಅನ್ನೋ ಒಂಜಿ ಪ್ರಶ್ನೆ ಅಂಡ ಬೊಕ್ಕ ಈ ಒಂಜಿ ಬೈದರ್ಲಿನ ವೇಷಭೂಷಣಕ್ಕೆ ಬಂದಾಗ ಚಪ್ಪರ ಕೊಂಬು ಈ ಚಪ್ಪರ ಕೊಂಬು ದಾಯಿಗೆ ಬೈದರ್ಲೆ ಬತ್ತನಿತ್ತೆ ಬೇತ ದೈವಲೆ ಮಾತ್ರ ತಲೆಪಟ್ಟೆತ್ತುಂಡ ಹೆಚ್ಚಾದ ಒಂಜಾದ ಭೂಮಿ ಉಂಡಾಯನ ಲಕ್ಕೇಸಿರಿಗೆ ತಲೆಪಟ್ಟೆತ್ತುಂಡ ಬೊಕ್ಕ ಒಂಜಿ ಬೈದರ್ಲೆಗ್ ಬ್ರಹ್ಮೇರ್ ಟಿಪ್ಪುನ ಬೈದರ್ಲೆಗ್ ಬೊಕ್ಕ ಮುಗ್ಗೇರ್ಲೆಗ್ ಇಪ್ಪುನ ಹೆಚ್ಚಾದ ಬೊಕ್ಕ ಬೇತಗಡೆ ಟಿಪ್ಪು ನಾವೇನ್ ಕಾತು ತೆರಿದುಜಿ ಅವು ಬೈದರ್ಲೆಗೆ ದಾಯಿಗೆ ಈ ಚಪ್ಪರ ಕೊಂಬು ಬತ್ತುಂಡ ಆಯ್ತು ಪ್ರಾಧಾನ್ಯತೆ ದಾದ ಪಂದ್ ಒಂಜಾಂಡ ಕಡೆ ತೊಂಜಿ ಪ್ರಶ್ನೆ ನಮ್ಮನ ಈ ಗಿಂಡೆದ ನೀರದ ವಿಷಯ ಬರ್ತದೆ ಗಿಂಡೆದ ನೀರು ಅವು ದಾಯಿಗೆ ಬೈದರ್ಲೆನ ಕಟ್ಟಿಡ್ ಗಿಂಡೆದ ನೀರಿಗೆ ವಿಶೇಷ ಆ ಕೊಂಬುದ ಗಿಂಡೆ ಪಂಡ ಆಯ್ತ ಮಹತ್ವದಾದ ಆಯ್ತು ದಾಯಿಗ ಕೊಂಬುದ ಗಿಂಡೆ ಎಂದೇ ಪನ್ಪೇರು ಒಂದೊಂಜಿ ಪ್ರಶ್ನೆ
ಬೊಕ್ಕೊಂಜಿದಾದ ಪಂಡ ಈ ನಮ್ಮನ ನೀರು ಆ ಗಿಂಡದ ನೀರಿಗೆ ದಾಯಿಗೆ ದೈವಾರಾಧನೆ ಹಿಡಿಯಿತು ಮಹತ್ವ ಉಂಡು ಪಂದೊಂದು ತೆರಿಪಾದಿಂದ ಎಡ್ಡೆ ಎತ್ತಿನ ದೇನವನ್ನ ನೀರಿಗೆ ಮಹತ್ವ ಎಡ್ಡೆ ನೀರದ ಮಹತ್ವದಾದ ಕೂಚಿಡು ನೀರು ದೀಪ ನಮ್ಮ ಅವು ದಾಯಿಗೋಸ್ಕರ ದೀಪನು ಆ ಗಿಂಡದ ಉಲೈದ ನೀರದ ವಿಶೇಷತೆದಾದ ನಮ್ಮನ ನೇಮ ಸುರಾನಾಗ ಈ ತೀರ್ಥದ ನೀರಿಡೆ ಸುರಾಯನ ನೇಮ ಪಿರಿನಾಗಲ್ಲ ಆ ತೀರ್ಥದ ನೀರದ್ದೇ ಮುಖೇನನೇ ನಮ್ಮ ನೇಮ ತಿರುಪುನು ನಮ್ಮ ಖಂಡಿತ ಖಂಡಿತ ಆಯ್ತಾ ಅಂಚದಕ್ಕೆ ನಾ ನೀರದ ಮಹತ್ವದಾದ ಎಡ್ಡೆ ಪ್ರಶ್ನೆ ಸುದೀಪರೇ ನಮ್ಮ ಪಾತೆರೆಗ ಮೇರ್ನ ಪ್ರಶ್ನೆ ನೇರ ಉಂಡು ನಮ್ಮ ಅಜ್ಪತ್ತಾಜಿ ಗರಟಿ ಮುಪ್ಪತ್ತ ಮೂಜಿ ತಾವು ಮೂರು ಬೈದೇರ್ಲು ಕೊನೆ ಊರ್ದೇರು ಎಂದು ಪಣ್ಪನ ತಾವು ಬಂಡದೇ ತಾವು ಪಂಡ ಐತೆ ಎಂಕ್ಲಂಚಿ ಬಂಡಾರದ ಇಲ್ಲ ಬಂಡಾರದ ಇಲ್ಲ ಅಂತೆ ಅಜ್ಪತ್ತಾಜಿ ಗರಡಿ ಪಂಡ ನಮ್ಮ ಈ ಪೆದ ಕ್ರಮಟಿ ನೇಮ ನಡಪನ ಎನ್ಮೂರ ಕಟ್ಲೆ ದಿಪ್ನ ಮುಪ್ಪತ್ತ ಮೂಜಿ ತಾವೊಂದು ದಾದ ಪುರಪ್ಪುಂಡು ತುಲಿ ಅಲ್ಲೂ ಮಾತ್ರ ಎನ್ಮೂರ ಕಟ್ಲೆಡ್ ನೇಮ ಆಪ್ನಂಚಿತ್ನ ಕ್ರಮ ಇದೇ ಮುಪ್ಪತ್ತ ಮೂಜಿ ತಾವೊಂದು ಪನ್ಪಿ ನಾವು ಆ ಮುಪ್ಪತ್ತ ಮೂಜಿ ತಾವೊಂದು ಪನ್ಪೇರೆ ಹೊರತು ಐಕ್ ಲೆಪ್ಪುಲಿಜ್ ಕಟ್ಟಿನೇ ಮಾಡಿ ಇಂಚಿತ್ನವೇ ತಾವುಲು ಅನ್ಪುನ ಲೆಪ್ಪು ಇಚ್ ಮುಪ್ಪತ್ ಮೂಜಿ ತಾವು ಒಂದು ಗೆಂಡ ಮಾತ್ರ ಮುಪ್ಪತ್ತ ಮೂಜಿ ತಾವು ಮಾತ್ರ ನುಡಿಕಟ್ಟಿಡು ಬರ್ಪುನಂಚಿತ್ತನ ಪ್ರಾಸಬದ್ಧವಾಯಿನ ಪಾತೆರ ಅಂಚಂದು ಅಜ್ಪತ್ತಾಜಿ ಗರಡಿವ ಒಂದು ಕೆಂಡ ನಮ್ಮ ಗೌರವಾನ್ವಿತ ಆಕಾಶವಾಣಿದ ಮೇರೆ ನಮ್ಮ ಬರವುದಾರೆ ಬಾರಿ ಬಲಾಕಲು ಬರು ಒಟ್ಟಾದ ಗರಡಿಲಿನ ಬಗ್ಗೆ ಬಾರಿ ಅಧ್ಯಯನ ಮಲ್ತೇರೆ ಅದೇ ಬರೆದಿತ್ತೇರೆ ನಮ್ಮ ತೂಪನೆ ಅಪ್ಪಗ ಗರಡಿಲು ಐದು ಜಾಸ್ತಿ ದಿಕ್ಕದಂಡು ಗರಡಿ ಮಸ್ತ್ ಉಂಡಿತ್ತೆ ಅಜ್ಪತ್ತಾಜಿ ಜಾಸ್ತಿ ಉಂಟು ಅದ ದೈವ ಲೆಪ್ಪನ ಅಜ್ಪತ್ತಾಜಿ ಗರಡಿನ ಮಾತ್ರ ಅವು ಇಂಚಲ ಅದು ಪೆರ್ಲವು ಆ ಕಾಲಡಿತ್ತನ ಅಜ್ಪತ್ತಾಜಿ ಗರಡಿಲ ಅಂದ್ ಇಪ್ಪೆರ್ಲ ಯಾವು ದನ ನಮಕ್ ಗೊತ್ತಿಜ್ಜಂದಿನ ನಮ್ಮ ಪನ್ನೀರ್ಲ ಬಲ್ಲಿ ಬಂಡ ಆತು ಊಹೆ ಮನ್ಪಲ್ಲಿ ಆತೆ ನಮ್ಮ ಇದು ಎಂಕ್ಲೆಡ್ಲ ಅಂಚನಿತ್ತು ಮುಪ್ಪತ್ತ ಮೂಜಿ ತಾವಂದಾದ ಪನ್ಪದಲ್ಲಿ ಎಕಡೆ ಬನ್ಲೇಕೆ ಲೆಪ್ಪು ಇಜ್ಜೈಕ್ ಅವಂಜಿ ನುಡಿಕೊರ್ನಾಗ ಪನ್ಯವಾದ ಮುಪ್ಪತ್ತ ಮೂಜಿ ತಾವು ಮಲ್ಪ ಉಂಡ ಅಜ್ಪತ್ತಾಜಿ ಗರಡಿ ಕಟ್ಟ ಉಂಡ ಅಂತ ಇದೆ ಸ್ಥಳೀಯವಾದ ಬನ್ನಾಗ ಅಲ್ಪ ಎಂಕ್ಲ ಬೇತೆ ಬೇತೆ ಇನ್ನು ಉದಾಹರಣೆ ಕೊರ್ಪ ಇದು ಎಂಕ್ಲ ಅಗತ್ತಾಡಿ ಬನ್ನ ಇಂಚ ಪನ್ಪ ಬಂಡ ಎನ್ಮೂರು ಉಡ್ದು ಬುಕ್ಕ ದೃಷ್ಟಿಪಾಡ್ನ ಜಾಗೆ ಅಂತ ಎನ್ಮೂರು ಉಡ್ದು ಬುಕ್ಕ ಆರಿಗೋ ಗರಡಿಗೆ ದೃಷ್ಟಿಪಾಡಿ ಅಂಚ ಬೋಪ್ ನಾವು ಆ ಸ್ಥಳೀಯವಾದ ಪ್ರಾದೇಶಿಕವಾದ ಇಪ್ಪನಂಚಿತ್ನ ಕತೆ ಸಂದಿಡ್ ಬರ್ಪನಂಚಿತ್ತನ ಕತೆ ಬರ್ಪುಜಿ ಆಯಾಯ ಕ್ಷೇತ್ರ ಸಂದಿಡ್ ಬರ್ಪ ಸಂಧಿ ಬಂಡ ಪಾರ್ದನ ಬೇತೆ ಪಾರ್ದನ ಬಂಡದಾದ ಬೈದೆರ್ಲಿನ ಪೂರ್ತಿ ಚರಿತ್ರೆ ಸಂಧಿ ಬಂಡದಾದ ಎಣ್ಮೂರ ಕಟ್ಲೆದ ಕ್ರಮ ಅತ್ತಂಡ ಕುಡೊಂಜಿ ಗರಡಿದ ಕ್ರಮ ಅಡೆ ದೈವ ಎಂಚ ಬತ್ತೆ ಅಡೆ ಬೈದೆರ್ಲಿ ಎಂಚ ಬತ್ತೆ ಒಂದು ಸಂಧಿ ಇಡೀ ಪಾರ್ದನದೊಟ್ಟಿಗೆ ಸಂದು ಅಡೆ ಬತ್ತಿನ ಸಂಧಿ ಈ ಸಂಧಿಡೊಂದು ಬರ್ಪುಂಡು ಪಾರ್ದನೊಡ ನೋಡಿ ಕಟ್ಲ ಬರ್ಪುಂಡು ಅಜ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೂಜಿ ತಾವು ಅಂದ್ ಕಾಪು ಕಟ್ಟುವಾಡಿ ಎಬ್ರಿ ವರಂಗ ಜಪ್ಪು ಗಂಕನಾಡಿ ಮಿಜೆರೆಡೆ ಪದಾವು ನಿಜ ಮತ ಪಂಡದು ಐದಕ್ಕ ಪುಟ್ನ ರಾಜ್ಯ ಭಾರತ ದೇಶ ಐಟ್ಲಂಚನೆ ಇರೆಗ ನೆಟ್ಲ ಒಂದು 7 ಎನ್ಮ ಗರಡಿದ ಮಾತ್ರ ಉಲ್ಲೇಖ ಬರ್ಪನಾತೆ ಇರೆಗ ಸಂಪೂರ್ಣವಾದ ಅಜ್ಪತ್ತಾಜಿ ಗರಡಿದ ಉಲ್ಲೇಖ ಒಂಜ ಲೆಪ್ಪು ಇತ್ತುಂಡಲ ಅವು ಸವಕಳಿ ಆದ ಬುದ್ಧಬಹುದು ಇಪ್ಪೆರಲ ದುಮ್ಮದಕ್ಲು ಬಣ್ಣದಿತ್ತಿರಲ್ಲ ನಮ್ಮ ಅಲಿಖಿತ ಅಂದ ಬತ್ತಿನ ಅವು ಮೃದು ಬರಲಿ ಅವು ಅಂಡ್ ಆರ್ನ ಸ್ಪಷ್ಟ ಪ್ರಶ್ನೆ ಉಂಡು ಮುಗುಳಿಗೆ ಪ್ರಾಧಾನ್ಯತೆ ತಿಕ್ಕು ನಲ್ಪೊಂದು ಅಜ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೂಜಿ ತಾವ ಅಜ್ಪತ್ತಾಜಿ ಬಣ್ಪನಂಚೆತ್ತನ ಸಂಖ್ಯೆಗೆ ದಾದ ಸಂಗತಿ ಎಂದು ಒಂಜಿ ಕೇನು ಬೇರಾರ ನಮಕ್ ಐಕ್ ಎಂಚಿನ ಉತ್ತರ ಕೊರಲಿ ಗಿತ್ತವಿತ್ತೆ ಕಡ ಪಲ್ನ ಲೆಕ್ಕನೆ ಅವ ಒಂಜಿ ನುಡಿಕಟ್ಟುದ ಪ್ರಾಸಬದ್ಧವಾಯಿನ ಪಾತೆರನೆ ಹೊರತಾದ ಈ ಅಜ್ಪತ್ತ ಆಜಿತ್ತ ಮೌಲ್ಯ ಪಣಪನವು ದಾದಂದು ನಮ್ಮ ನಿಮ್ಮಟ್ಟ ನಂಗೆ ಲೆಕ್ಕಾಚಾರ ಗೊತ್ತು ಒಂಜಿ ವೇಳೆ ದುಂಬುದ ದಿನಗಳು ಐತ ಬಗ್ಗೆ ತೆರಿಯೋನಗ ಗೊತ್ತಿತ್ತು ನಗಲ ದಾಬಂಡ ಐತ ಬಗ್ಗೆ ಮಸ್ತ್ ಕ್ಷೇತ್ರಾಧ್ಯಯನ ಮಲ್ತ ಬರಿತಿನ ಕುಳ್ಳೆ ಅಕಲ್ದ ಕೇಂದು ತೆರಿಯೊಂದು ದಾಲ ಸಾಧ್ಯತೆ ಇತ್ತಂಡ ಇಟ್ಟು ತೆರಿಯೋನಗ ಅತ್ತ ನಾನು ಗುರುಕುಲ ಗಂಗಯ್ಯ ಬರವೇರು ಆರ್ಡಲ್ ಒಂಜಿ ಪಾತ್ರೆಗತೆ ಮಲ್ತು ತೆರಿಯೋನಗ ಈ ವಿಷಯನ ಎಂಕ್ಲಲ ಒಂಜಿ 2 ವರ್ಷ ದುಂಬು ಈ ಬೈದೆರ್ಲ ಚಾಕ್ರಿ ಒಂಜಿ ಸಂದರ್ಶನವನ್ನು ಒಂಜಿ ಮಲ್ತಿತ್ತ ಎಂಕ್ಲ ಈ ಅವಳಿ ನಮ್ಮ ಎರ್ತೂರ್ದಾಕ್ಲನ ಪೂರ ಅಮರ್ ಪೂಜಾರ್ ಮಂದಿ ಮಂತಿತ್ತ ಅಂಡ್ ಅಕ್ಲೆ ಎಂಕ್ಲೆಗೆ ಸಮರ್ಪಕವಾದ ಒಂಜಿ ಉತ್ತರ ಐಕ್ ತಿಕ್ಕಿದಿತ್ತು ಅಂಡ ಐಕ ಎನ್ನ ಮಂಡೆಗಳೊಂದು ಬಿತ್ತಂಡು ನಾನು ಯಾನ ವಿರಮಿಸೇರ ನಾಡುನ ಅಭ್ಯಾಸ ಎಂಕೊಂತೆ ಜಾಸ್ತಿ ಅದು ನನ್ನ ಎನ್ನ ಮಂಡೆಗಳ ಬತ್ತ ನನ್ನ ಏರು ವೈದ್ಯರ್ಲ ಗರಡದಾಗಲು ತಿಕ್ಕೊಂಡು ನಾನು ಕೇಳಿ ನಾವೇನೆ ಪಂಡದು ಓಲು ತಿಕ್ಕೊಂಡು
ಕಟ್ಟಗಡೆಕ್ಕೆ ನಮ್ಮ ಸಮರ್ಥನೀಯವಾಯಿನಂಚೆತ್ತನ ವಿಚಾರ ಜನಕ್ಲೆ ಗೆತ್ತವು ಅವಳು ಏರೆಗ್ಲ ಗೊಂದಲ ಇರಬಲ್ಲಿ ಏರ್ನ ಮನಸ್ಸಿಗೆ ಆಘಾತ ಇರಬಲ್ಲಿ ಒಂಜಿ ವಾಸ್ತವತೆಗೆ ಒಂಜಿ ಬೊಳ್ಪು ಪರಡವನ ಅತ್ತಂಡ ವಾಸ್ತವತೆಗೆ ಸಾಮ್ಯ ಆಯಿನಂಚೆತ್ತನ ವಿಚಾರ ಅಲ್ಲ ಕನತ ನಮ್ಮ ಎತ್ತವಳು ಸರಿ ಇತ್ತೆ 33 ತಾವು ಪಣಪು ನಾವು ನಮ್ಮ ಭಂಡಾರದಿಲ್ಲ ದೈವದ ಈ ರೀತಿಯ ಕ್ರಮಕ್ಕಲಿಟ್ಟು ಭಂಡಾರದಿಲ್ಲದ ನೇಮಡು ಒಂಜಿ ನಿಖಲ ತಾವುಡು ನಿಖಲ ಮೂಲ ತಾವು ಅದೇ ಮೂಲ ತಾವುಡು ನೇಮಾಪುಂಡ ಅರ್ನ ರಡ್ಡನೇ ಪ್ರಶ್ನೆದಾದ ಕೆಂಡ ಕೊಂಬುದ ಗಿಂಡದ ನೀರು ಉಪಯೋಗ ಮನ್ಪೇರಿ ಎಂಕಲ್ನಂಚಿ ಬೈದಿರ್ಲಿಕ್ಕೆ ಮುತ್ತಿನ ಗಿಂಡೆ ಮುತ್ತಿನ ಗಿಂಡೆ ಇತ್ತ ನಮ್ಮ ದೈವಲಿಗೆ ಸಿರಿಗಿಂಡೆ ಅಂತ ಪನ್ಪ ಎಂಕಲ್ನಂಚಿ ಗಿಂಡೆಡ ಮೇಲೆ ಗಿಂಡೆ ಮುತ್ತಿನ ಗಿಂಡೆ ಅಂತ ಪನ್ಪುಂಡು ಅವು ಗಿಂಡೆ ಕೊಂಬುಂಡು ನವೇ ಅರವೇನು ಬಂದಾಗ ಆಯ್ತು ಆಕಾರನು ತೊಜ್ಪಾದ ಬಂಡೇರಿ ನಮ್ಮ ಪಣಪುನ ಹೋಗ್ತೇನೆ ಮುತ್ತಿನ ಗಿಂಡೆ ಸಿರಿಗಿಂಡೆ ಅವು ಲೆಪ್ಪುನ ಬೇತೆ ಇಂಚ ಐತ ವಿಶೇಷತೆ ದಾದ ಐತ ಬಗ್ಗೆ ಪಾತಿರ್ಗ ನಮಸ್ಕಾರ ಏರು ಪಾತಿರಂದಲ್ಲ ಹೇಳ್ತಿರೋದು ನಮಸ್ಕಾರ ನಮಸ್ಕಾರ ರವಿ ಮಾತಾಡಿದ್ದೆ ನಮಸ್ಕಾರ ರವೀನ ಬಲ್ಲೆ 3 ಜನ ಕುಲ ತೊಂದೆಲ್ಲ ಬರ್ತಾದೆ ನಾರಾಯಣ ಪರವೇರೆ ಎಂಕಲ್ನ ಊರ್ದ ನೇಮ ಕಟ್ನಾರು ಮಂಡ ದೈವದ ಸೇವೆ ಮಲ್ತನಾರು ಅಂತ ಎನ್ನ ಇಲ್ಲೇ ದೈವಗ ನೇಮ ಹಾಕ್ನಂಡ ಆರೆ ಬಾತದ್ದು ಕೊರ್ಲುದ ಚಾತಿ ಮಲ್ತು ಕೊಡ್ತಾರೆ ಅದೇ ಅಂಚೆನೆ ದೈದೆಲ್ಲ ಮೆಟ್ಲ ಆರು ಮಸ್ತು ಕೋಡಿದ್ದು ಖಾಲಿ ಎಮ್ಮೂಡಕ್ಕ ಮಸ್ತು ಕೋಡಿಡ್ಲ ಪ್ರಸಿದ್ಧ ಕಡೆ ಇಟ್ಲ ಮಲ್ದೇರಿ ಕುಡ್ಲದ ಕಂಕನಾಡಿಗರೆಲ್ಲ ಮಲ್ದೇರು ಬಾರಿ ಕೊರ್ಲುಡು ಬೊಕ್ಕ ಎಂಕಲ್ನ ಆರ್ನ ವಿಶೇಷ ಪಂಡ ನೇಮ ಪಂಡ ಲೆಕ್ಕೇಶ್ವರಿ ದೈವದ ಬಾರಿ ಕೊರ್ಲುದ ನೇಮ ಆರ್ನ ಲೆಕ್ಕೇಶ್ವರಿ ದೈವದ ಅಂತ ಈ ಲೆಕ್ಕೇಶ್ವರಿ ದೈವಗು ಮೂಲೋಡು ಲೆಕ್ಕೇಶ್ವರಿ ಅಂಡಲ ಎಂಕಲ್ನ ಇಲ್ಲಾಲು ಅಂಗರ್ದಕ್ಷಿಣ ಪಣದ ಕುದಾರ ಉಂಡು ಆಯ್ತೊಟ್ಟಿಗೆ ತಿಳ್ಚಾಂಡಿಲ ಉಂಡು ಅವು ಪಡಂಗಾರಿದ ಬಾಲೋಲಿ ಮನತ್ತ ನಾಡ್ದು ಮಲೆ ಕಾಡು ನಕ್ಲು ಮಲೆನಾಡು ನಕ್ಲು ಕೊಣದ್ ವೈದಿನ ಆಯ್ತಾ ಅಲ್ಪ ಅಲ್ಪದ ಮತ್ತ ಜೊತೆ ಜೊತೆ ಕಟ್ಟ ಇಟ್ಕೊಂಡು ಮತ್ತಲ್ಲ ಅದೇನೊಂದು ಮೇರೆ ನಾರಾಯಣ ಪರವೇರೆ ತೆರಿಪ ಅವರು ಅವು ದುಂಬುದ ದಿನಗಳ ಐಕಂದೇ ಒಂಜಿ ಕಾರ್ಯಕ್ರಮದಿಕ ಇನ್ನು ಒಂಜಿ ನಮ್ಮ ಎನ್ಮೂರ ಕಟ್ಲದ ಬಗ್ಗೆ ನಿಘಂಟು ಮಲ್ತದ ಪಾತಿರ್ರೆ ಅವೇನು ಐತ ದುಂಬು ದಿನಗಳ ಐತ ಬಗ್ಗೆ ಪಾತಿರ್ಗ ಬೆತ್ತದಾಲ ಎನ್ಮೂರ ಕಟ್ಲದ ಬಗ್ಗೆ ದಾಲ ಕೇಂದ್ರ ಎಣ್ಣೆರೆ ಎನ್ಮೂರ ಕಟ್ಲದ ಯಾರು ಎಡ್ಡ ಅಂತ ತೂತ ನೇಮ ಎಡ್ಡ ಮಲ್ತಿದೇರಿ ನಲ್ಲ ಆರು ಎಡ್ಡ ಅಂತಿನ ಮಲ್ಕೊಂಡಿಪ್ಪಾಡಿ ಆವಡ ಖಂಡಿತ ನಿಖಲ್ ಅಂಚುತ್ತನ ಹಾರೈಕೆ ಆರ್ನ ಆಶೀರ್ವಾದ ನಿಖಲೆಗೆ ಸೊಲ್ಮೇಲಿರೆಗೆ ಸೊಲ್ಮೇಲೆ ಅಂಚ ಆರು ಗಿಂಡದ ನೀರದ ವಿಶೇಷತೆ ಆದ ಗೆಂಡ ದೈವದ ನುಡಿಕಟ್ಟಡೆ ಉಂಡು ನರಮಾನೆಗೆ ಕೂಚಿದ ನೀರು ಗಿಂಡದ ನೀರು ತುಳಸಿದ ಕಡ್ಡಿ ದೈವಳಿಗೆ ಕೂಚಿದ ನೀರು ಪಿಂಗಾರದ ಪುರ್ಪ ಅಂಚಿನಡೆ ಮೂಲು ಚೊಂಬುದ ಗಿಂಡೆಡು ಉಂಡಾಪಿನ ಚೊಂಬುದ ಗಿಂಡೆ ನೀರುಡು ಉಂದಾಪನೆ ಅಂತ ಬಣ್ಪನಂಚಿತ್ತು ನುಡಿಕಟ್ಟೆ ಅವಳು ನುಡಿಕಟ್ಟೆಡು ಅಂಚೆ ಬರ್ಪುಂಡು ಎಂಚ ಬರ್ಪುಂಡು ಶಾಂತಾನಾಗ ಕೂಚಿಂದೆ ಬರ್ಪುಂಡ ಗಿಂಡೆ ಅಂತ ಗಿಂಡೆ ನೀರುಡೆ ಅವೇ ಬಾಕಿ ಕಡೆ ಬಾಕಿ ದೈವಳಿಗಾನಗ ನಮ್ಮ ನುಡಿಕಟ್ಟೆ ಇಂಚ ನರಮಾನೆಗಾನಗ ಗಿಂಡದ ನೀರು ತುಳಸಿದ ಕಡ್ಡಿ ಮಾಯೊಳೆಗಾನಗ ಕೂಚಿದ ನೀರು ಪಿಂಗಾರದ ಪುರ್ಪ ಪತ್ತೆಸಳು ಪೂಪತ್ತದ ಉಂಡಾಯಿನಂಚಿತ್ತನ ಪತಿಪೂರ್ಣ ಪದ್ನಾಜಿ ಕಳೆ ಜಿಂಜಿನಂಚಿತ್ತನ ಮಾಯಯಾನ ನಿಖಲು ಬತ್ತಿನಂಚಿತ್ತನ ಕೂಚಿದ ನೀರಿಗೆ ಯಾನು ಜೋಗ ಬಿಡ್ದು ಮನೆ ಮಂಚ ಉಡಾಪೆ ಅತೇ ಇಂಚ ಕ್ರಮ ಅಪಗ ಮೂಲು ಆ ಸಿರಿಗಿಂಡದ ನೀರಿಗೆ ಉಂಡಾದು ಈರ್ಬನ್ಲಾಗ ಮುತ್ತಿಗಿಂಡದ ನೀರಿಗೆ ಉಂಡಾದು ಮುತ್ತಿಗಿಂಡದ ನೀರಿಗೆ ಶಾಂತಾಪನೆ ಆ ಗಿಂಡ ನೀರದ ಮಹತ್ವದ ಅದಕ್ಕೆ ಪಂಡ ಬಾಕಿದ ಕಲ ಟಿಪ್ನಂಚಿತ್ತನೆ ಎಂದು ಕಾನ್ಸೆಪ್ಟ್ ನೆಟ್ಲ ಅಂದೆ ಅವೇ ರೀತಿ ಇತ್ತ ಐಕ್ ಉತ್ತರ ಅವೇ ಯಾನಿ ತೆಂಚಿನ ದೈವನ ಉಂಡು ಮಲ್ಪನು ಕೂಚಿದ ನೀರಿಡು ಅವಳು ನಮ್ಮನಿಟ್ಟು ಗಿಂಡದ ನೀರಿಡು ಕೋಟಿ ಚೆನ್ನೈರಿಗೆ ಅಂಚನೆ ಅವನು ಶಾಂತ ಮಲ್ಪಲ್ಲ ಅವೇ ರೀತಿ ಹೊರತಾದು ಅವಳು ಮಾತ ಐನು ತತ್ವದ ಮೇಳೈಸ ಉಂಡು ಹೋಮದಿಂದ ಅಗ್ನಿ ತತ್ವ ಬತ್ತಂಡು ಅತ್ತಂಡ ನೆಟ್ಟು ಕಟ್ಟಿನ ವಾಯು ತತ್ವ ಬತ್ತಂಡು ಅತ್ತಂಡ ಜಲತತ್ವ ಬತ್ತಂಡು ನಮ್ಮ ಪಣಪನೆ ಈ ತತ್ವದ ಲೆಕ್ಕಾಚಾರವನ್ನು ಅರವಿಂದನ್ನೇ ಬಾರಿ ಪೊರ್ಲು ತೆರಿಪದೆ ಈ ಲೆಕ್ಕಾಚಾರಡು ಅವು ಆರಾಧನೆ ಉಂಡು ಅಂತೂ ನಂಗೆ ಭಾರಿ ಪ್ರಾಮುಖ್ಯ ನೀರುಲ ಅಗ್ಗಿಲ ಅತೆ ಭೂಮಿಲ ಆಕಾಶಲ ನಮ್ಮ ಪಣಪ ಅವಿನ ಪಂಚ ತತ್ವಳಿನ ಆಧಾರದ ಇದೆ ಕೆಲಸ ಮಲ್ಪನು ಅಂಚಾದ ಈ ನೀರದ ಮಹತ್ವ ಆತಂದು ನಮ್ಮ ಕೊರಲಿ ಹೊರತಾದ ಬೇತೆ ನಂಗೆ ಪನೆರ ಸಾಧ್ಯತೆ ಇಜ್ಜಿ ಮೂಲಿತೆ ಚಪ್ಪರ ಕೊಂಬುದ ವಿಷಯ ಬರ್ತಾನೆ ಚಪ್ಪರಂಬು ಬೈದಿರ್ಲೆಗೆ ಕಟ್ಟರು ಬಾಕಿ ಎಡೆ ತಲೆಪಟ್ಟ ಕಟ್ಟುವರು ಬೈದಿರ್ಲೆ ಕತ್ತು ಬಾಕಿ ದೈವಳಿಗೆ ಚಪ್ಪರ ಕೊಂಬುದ ವಿಶೇಷತೆ ದಾದೆ ನಾರಾಯಣ ದುಂಬುಡೆ ಚಪ್ಪರಂ ಇತ್ತಿನ ಅನ್ನಗನೆ ಚಪ್ಪರಂ ಇತ್ತನಿಗೆ ದುಮ್ಮಕ್ಕಳು ಚಪ್ಪರಂ ದಾಯ ಮಲ್ದಿರ
ಇತ್ತ ಕೆಲವು ದೈವಳಿಗೆ ತಲೆಪಟ್ಟ, ಕೆಲವು ದೈವಳಿಗೆ ತರೆ ಕಲಿದ ನೇಮ, ಪಂಡ ತಲೆಪಟ್ಟ ಪೂರ ದಾಲ ದಾಂತೆ ನೇಮ, ಕಾಲಿ ಪೂ ಕಟ್ಟದ ನೇಮ. ಕೆಲವು ದೈವಳಿಗೆ ಹಿರೆ ಪಂಡ್ಬನಿ ಗಂಗನಾಡಿ ಕುಮಾರಕ್ಕೆ ಪಾಲೆದ ಬಾರಿ ಶೋಗದ ಅಂಚಿತ್ತು ನಾವು ಅದೇ ಒಂಜೊಂಜಿ ದೈವಗು ಒಂಜೊಂಜಿ ನಮ್ಮನದ ನೇಮ. ನಾಲ್ಕೈತಾಯಿಗೆ ದಾಲ ಕಟ್ಟಂದೇನೆ ಕಾಲಿ ನೇದು ಮಿತ್ತು ದಾಲ ಕಟ್ಟನೆ ಇಚ್ಚಿ ಓನೆ ಗಂಧ ಪೂಜಿದ ನೇಮ ಇಂಚಿತ್ತಿನ ಕ್ರಮ ಇಪ್ಪ. ಅಂಚಿತ್ತಿನಡೆ ಬೈದೇರ್ಲಿಗೆ ಚಪ್ಪರೊಂಬೆ ಅವು ಎನ್ನ ಲೆಕ್ಕ ಎಂಚ ಬರ್ಪುಂಡು ಕೇಂಡ ಎನ್ನ ಲೆಕ್ಕಾಚಾರಡು ದುಂಬು ಮೂಲತವಾದ ನಿಗುಲು ಆ ದೈವದ ಕೆಲಸಗಾನಗ ಆ ಚಪ್ಪರೊಂಬುದ ಆ ಪ್ರಕ್ರಿಯೆ ಇತ್ತನು. ತಲೆಪಟ್ಟ ಬೊಕ್ಕ ಬತ್ತಿ ಒಕ್ಕ ಕೆಲವು ಸರ್ತಿ ಕೆಲವು ಕಡೆ ತಲೆಪಟ್ಟ ಕೆಲಸನಲ್ಲ ಕ್ರಮ ಬತ್ತಿಪ್ಪು. ಈ ಚಪ್ಪರೊಂಬುಗಳದಾದ ಮಹತ್ವ ಪಂಡ ದುಂಬುದ ಪಾಲೆಡು ಮಲ್ತೊಂತೆ ನಾವು ಚಪ್ಪರೊಂಬು ನಮ ಅದೇ ದುಂಬುದ ಕರಡು ಪಾಲೆಡು ಮಲ್ತೊಂತೆ ನಾವು ಐದು ಕೈನು ಬೊಳ್ಳಿ ಬಂಗಾರಿಗೆ ನಂಗೆ ಬದಲಾವಣೆ ಕಂಚಿದ ಬೊಳ್ಳಿದ ಬರ್ತನೆ ಅಂಚಾದ ಪಾಲೆಡು ಮಲ್ತೊಂತೀರ ಆ ಚಪ್ಪರೊಂಬುಗು ನಂದಿಗೋಣ ಮೈಸಂದಾಗು ಕೊಂಬು ಎಂಚ ಮಲ್ಪನ ಅಂಚಿನ ನೆಕ್ ನಮ್ಮ ಚಪ್ಪರೊಂಬು ಲಕ್ಕೇಸಿರಿಗಳ ನೆಕ್ಕ ಲಕ್ಕೇಸಿರಿಗಳ ಚಪ್ಪರೊಂಬು ಅಪ್ಪರೊಂಬ ಅಂಚನೆ ಅವು ಒಂಜಾದಿಪ್ಪು ಪ್ರಾದೇಶಿಕ ಅಂಜಾದಿ ಚಪ್ಪರಗೊಂಬುದ ವಿಶೇಷತೆ ఒక ನಿಕ್ಲೆಟ್ ಆ ಚಪ್ಪರೊಂಬುಗೆಂಚಿನ ಕುಂಟು ಕಟ್ಟುನಂಚಿತ್ತನ ಕಟ್ಟುಂಡಗೆ ತರೆತ್ರ ಕಟ್ಟುನ ಅವು ಒಂಜಿ ಪರಂಪರೆ ಉಂಟು ವೈದ್ಯರ್ಲಿಡ್ ಮಾತ್ರ ಬಾಕಿ ನೆಟ್ಟಿಜ್ಜಿ ಲಕ್ಕೇಸಿರಿಗಳ ವಿಜ್ಜಿ ತೋಜುಂಡತೆ ಅಂದ್ ಕೆಲವು ಕಡೆ ಚಪ್ಪರ ಕೊಂಬು ಪಾರ್ದು ಬಂದ ಲಕ್ಕೇಸಿರಿಗಳ ಅತ್ತು ತರೆತ್ರ ಮೂಲೊಂಜಿ ಬೈದೆರ್ಲ ಗರಡ ಒಂಜಿ ಐಕೊಂಜಿ ವಿಶೇಷ ಒಂಜಿ ಕಟ್ಟುಬಾಡೆ ಅದೇವೇನು ಮಲ್ತದೆ ಬಂಡ ನೀದು ಬತ್ತದು ಚೆಂಡದ ಬುಲೆ ತರಕ್ಕೆ ಚೆಂಡು ಬಾಡ್ನೆ ತಾಯ್ತ ಚೆಂಡದ ಬುಲೆ ಅವಳು ಅವು ಬುಲೆ ಪತ್ತಿ ಹೋಗ ಪಿದಾಯ ಬಾರಜ್ಜಿ ಚೆಂಡದ ಬುಲೆ ಪತ್ತಿ ಹೋಗ ಪಿದಾಯ ಬಾರಜ್ಜಿ ಬತ್ತದು ಬಣ್ಣಗೆ ಹುಲ್ಲು ಆಯ್ತೋಗೆ ಹುಲ್ಲು ಫ್ರೂಟು ಚೆಂಡು ದಿಪ್ಪರನೇ ಕ್ರಮ ಮತ್ತೆ ಆಯ್ತು ಬಲ್ಲು ರೆಡಿ ಮಾಡ್ತಂದ್ರೆ ಚೆಂಡು ದಿಪ್ಪರ ಮಾಡ್ತಂದ್ರೆ ಹಿರಿಯಾಗಡ್ಡ ಕೇಂದ್ರ ಉಂಟು ಅಪ್ಪ ಬಿರ್ಮೇರೆ ಅಪ್ಪನೇ ಅಂತೀರಿ ಬಿರ್ಮೇರೆ ಅಪ್ಪನೇ ನಕಲ ಹಿರಿಯಾಕಲ್ಡಕ್ಕೆ ಎನ್ನ ಕ್ರಮ ಕಟ್ಟು ನಕಲ ಹಿರಿಯ ಅಂದೆ ಅವು ಹಿರಿಯಾಕಲ್ನ ಕಾರು ಬರ್ತದೆ ಆಶೀರ್ವಾದ ಎತ್ತದ ನಮ್ಮ ಕಟ್ಟುನ ಮಾತ ಜಾಕಿರದ ಹಿರಿಯಾಕಲಿತ್ತ ಕಾರು ಬತ್ತವ ಆಶೀರ್ವಾದ ಬೊಕ್ಕ ಕಾರು ಬತ್ತವ ಒಂದು ಕೇನುಡೆ ದೇವರೇನು ಅಂಕಲ ಹಿರಿಯಾಕಲಿ ಮತ್ತೆ ನೆನೆತ್ತದೆ ಅದಕ್ಕೆ ವೈದ್ಯರಲ್ಲಿ ನೆನೆತ್ತದೆ ಅಕ್ಕಲ ಕೇನು ಯಾಕಂದ್ರೆ ಬಿರ್ಮೇರೆ ಅಪ್ಪ ನೆನಪಿರಿ ಮಾತಾಡಂಗಿಲ್ಲ ಬುಡಪ್ಪನಕ್ಲ ಕೇನು ಬೊಕ್ಕ ಚೆಂಡು ದೀಪ ಚೆಂಡು ದೀಪ ಐಕಂಜಿ ಪಾಂಡವದ ಕಟ್ಟ ಇತ್ತೆ ಚೆಂಡು ದೀರ ಕಷ್ಟ ಅದೇ ಕುಜಾಲ ಬರಡ ಅಂದು ತುಂಬರ ತಲೆ ಕುಜಾಲಿ ಯಥೇಚ್ಛಪ್ಪನಾಗೆ ಚೆಂಡು ಮಾಡ್ರೆ ಭಾರಿ ಸುಲಭ ಅಂದ ಅವು ಕಟ್ಟೆ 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 ಕಟ್ಟದೆ ಪೋಪಂಡು. ನಮಸ್ಕಾರ ಏರು ಬಾತಿರಂದಲ್ಲ ರಲ್ತು ಹಲೋ ರಜ್ಜನ ಸೊಲ್ಮೇಲು ನಿತಿನ್ ಮಂಗಳೂರು ಅಂದು ಪಲ್ಲೆ ಜಾತ ಗೊತ್ತುಂಡೆ ಜನನನ್ನ ವಾಕದ ಉಂಟದೆ ವಾಕದ ಅವು ಧರ್ಮಸ್ಥಳ ಕೊಂದೆ ಪಾಡ್ನೆ ನತ್ತು ಕದ್ರಿ ಕೊಂದು ಪಾಡ್ನಲ್ಲ ಹಾಕೊಂಡೆ ವಾಕದ ಒಂದು ಧರ್ಮಸ್ಥಳ ಪಾಡಂಡೆ ಕದ್ರಿಗೆ ಪಾಂಡ ಆಪುಂಡ ಅಂದು ಇರಿಕೆಯನ್ನು ಉದರದ ಬಂಡರಿ ನಿತಿನ್ ಮ್ಯಾಂಗ್ಳೂರ್ ನಿತಿನ್ ಗುಡ್ಲ ನೆಕ್ ಎಂಚ ಗೊತ್ತುಂಡೆ ನಿತಿನ್ರೆ ದುಂಬುರ್ದಿಂಚ ಕೆಲವು ನ್ಯಾಯ ಕಟ್ಲೆದ ಒಂಜಿ 4-5 ಜಾಗೆಲುಲ್ಲ ಕದ್ರಿಡ್ದು ಮಂಜುನಾಥನ ಸಾನ್ನಿಧ್ಯನು ಅಣ್ಣಪ್ಪೆ ಕೊನದಾಲು ಮಲ್ತೇರಂದಾಣ್ಲ ಕದ್ರಿಡ್ ನಂಕ ಆ ವಾಕ ಬಿರಿಪುನಂಚಿತ್ತನ ಕ್ರಮ ಇಜ್ಜಿ ಅವು ಇಪ್ಪುನು ಧರ್ಮಸ್ಥಳದೆ ಮೂಡಾಯಿ ಕುಟುಂಬಡೆ ಅಂಚಂದು ಐಟ್ ಒಂಜಿ ಎಂಕಲ್ನ ಪೆರ್ರ ಕ್ಷೇತ್ರಲ ಉಂಡು ಆ ಪೆರಾರ ಕ್ಷೇತ್ರಡು ವಾಕ ಬಿರಿಪುನಂಚಿತ್ತನ ಕ್ರಮ ಉಂಡು ಅವು ಬಾರಿ ಬಂಟಕಂಬ ರಾಜಾಂಗಣದವಳು ಮೂವೆರುಳ್ಳ ಆಕಲು ಅಂತದ್ದು ವಾಕ ಬಿರಿಪುನಂಚಿತ್ತನ ಕ್ರಮ ಉಂಡು ಅಂಚ ಅಡೆಗಳ ವಾಕದ ಪಣವ ಪಾಡ್ನ ಕ್ರಮ ಉಂಡು ಧರ್ಮಸ್ಥಳಗಳ ವಾಕದ ಪಾಡ್ನ ಕ್ರಮ ಉಂಡು ಹೆಚ್ಚಿಗೆ ಅದು ಪಾಡ್ನ ವಾಗ್ದೋಷದ ಕಟ್ಟಿತ್ತನ ಮಾತು ಬಿಡ ಮಂಜುನಾಥ ಅಂದು ಅಡೆಗೆ ಪ್ರತೀತಿ ಅಂಚನೆ ಪಾತೆರ ಬಡದಿನ ದೇವರಂದು ಅಡೆಗೆ ನಮ್ಮ ಮಲ್ಪುನಂಚಿತ್ತನ ಕ್ರಮ ಎಂಕಲ್ನ ಊರ್ದಕ್ಲೆಗಂತೂ ಅಗ್ಗಿದೇಯಿ ಮಠ ಹೊಡ್ದು ದಂಬೆ ಪಾಪದ ಅಗ್ಗಿದೇಯಿ ಮಠ ಮುಟ್ಟೋ ಆ ಚಿತ್ತೂಳು ಕೋಲು ಬಲ್ಲ ಲತ್ತೆ ಕಟ್ಟಿನಂಚಿತ್ತನ ಜಾಗೆ ಪೇರದಲ್ಲ ಕಂದನ ಬೇರ ಮುಲ್ತಗ್ಲೆಗೆ ಎಂಕ್ಲೆಗೆ ಅವಳು ಪರಕೆ ಸಮೇತ ಪಾಟ್ರೆ ಎಂಗ್ಲ ಹಣ್ಣು ಕಾಯಿ ಮಲ್ಪಲಿ ಎಂಗ್ಲ ಚಾಕ್ರಿದಾಗ್ಲೆಗಂತೂ ಇಜ್ಜೆ ಎಂಕುಲಿತ್ತೆ ಕ್ರಮ ಬೇತೆ ಎಂಗುಲೊಂಜಿ ಹಣ್ಣು ಕಾಯಿ ಮಲ್ಪನ ಪೂಜೆ ಮಲ್ಪನಕ್ಕೆ ಕಾಸು ಕೊರ್ಪ ಪೂಜೆ ಮನ್ಪೈರೆ ಕೊರ್ಪ ಅನಿವಾರ್ಯ ಕೊರ್ಪ ಹೊರತಾದ ಎಂಗ್ಲಿಗೆ ಪಾಡ್ರೆ ಬಲ್ಲಿ
ಇಂಚ ಕ್ರಮ ಆ ಕಟ್ಟ ಕ್ರಮ ನಡತೊಂಬೈತೆ ನಾವು ಅಂಚಾದು ಹೆಚ್ಚಾದ ಈ ಒಂಜಿ ಕೆಲವು ನ್ಯಾಯಸ್ಥಾನದ ವಾಕ್ ವಿರಿಪನ ಬೆತೆ ಬೆತೆ ಜಾಗಲಿಲ್ಲ ಹೆಂಗೆ ನಡುಮು ಜಾಗಲಿಲ್ಲ ಐಟು ಒಂಜಿ ಪ್ರಧಾನ ಜಾಗಿ ಧರ್ಮಸ್ಥಳ ಕದ್ರಿಡ್ದು ಮಂಜುನಾಥನ ಕೊನೆಯ ಅಂದಲ್ಲ ಕದ್ರಿಡು ಮೂಲ ಮಂಜುನಾಥ ಇಪ್ಪು ನಂದು ಅಣ್ಣ ಮಂಜುನಾಥನ ಗುಣದ ಅಂದ ವಾಕ್ದೋಷದ ಒಂಜಿ ಹಕ್ಕು ಅವಲೇ ಇಪ್ಪು ಪಲ್ಲೆ ಎಕಡವೆ ಎನ್ಮೂರ ಕೈಲು ಸುರೂಕ್ ನಮ್ಮ ಸುರುವಾಪ್ನಲ್ಲಿ ಈ ಕೈಲು ಗಡಪು ಕೈಲು ಗಡಪು ಆನಿ ಈ ವಿಶ್ವಕರ್ಮ ಸಮಾಜದಾಗಲಿ ಬರ್ತದೆ ಬೈದೇರ್ಲಿನ ಮೂರ್ತಿ ಸೂರ್ಯನ ಅಕಲ್ ದೆಕ್ಕುದು ಕೊರಡು ಅವು ಪ್ರಾದೇಶಿಕವಾದ ಕೆಲವು ಭಿನ್ನತೆಗಳು ಅಂಡ ಅವು ಅಧಿಕಾರ ಅಕ್ಲೆಗೆ ಲೆಕ್ಕ ಈ ವಿಶ್ವಕರ್ಮ ಸಮಾಜದಾಗಲಿ ಅಕಲ್ ದೆಕ್ಕನಿಗ ಈ ನಮ್ಮ ದಲ್ಯಂತ ಮಾನಿಲ್ಲ ಪಂಡ ಮಡಿವಾಳ ಸಮಾಜದಾಗಲಿ ನಮ್ಮ ಬೈದೇರ್ಲಿಗೆ ಜಿಟಿಗೆ ಬರ್ತದೆ ಅಲ್ಲ ಜಿಟಿಗೆ ಕೈಗೊರ್ನ ಕ್ರಮ ಅಕಲ್ ಬೈದೇರ್ನ ಮಂಚ ಮಗು ದಲ್ಯ ಪಾಡೋಡು ಬೊಲ್ದುಗುಂಟು ಆ ಬೊಲ್ದುಗುಂಟುಗು ಈ ಕೋಟಿ ಪೂಜಾರಿ 33 ಸುತ್ತೆದಿಯೋಡು 33 ಸುತ್ತೆ 33 ಸುತ್ತೆ ತಾವುಡಿಪ್ಪುನ ಬೆರ್ಮೇರ್ನ ಪ್ರತೀಕವಾದ 33 ದಾದ ಉಲ್ಲೇಖ ಉಂಡುಗಲೇ ನಮ್ಮ ಐತ ಪ್ರತೀಕವಾದ ಆ 33 ಸುತ್ತೆ 33 ಸುತ್ತೆ ಬಂಡ ನೀರಡೊಂಜಿ ಪಾತ್ರೆ ದಡ್ಡ 33 ಇರೆಪಾರ್ದು ಅಂದ್ ಕೊಡಿರೆ ಕೊಡಿಯಿರೆಬಾರ್ದು ಒಂಜಿ ಸೇರಲಿ ಒಂಜಿ ತಾರೈ ವಚ್ಚಿರೆ ಬಜ್ಜೆ ಇಂಚಿನ ಸುತ್ತೆ ದೀಪನ ಆ ಸುತ್ತೆ ದೀಪನ ಚಿತ್ತನ ಅವು ಆ ಬೈದೆಲ್ಲ ಮಂಚಮದ ಅದೊಂಡು ಅವೆಟ್ಟೆ ದಿಯೋಡು ಐತೆ ಅವು ದಾದ ಬಂಡ ಕೆಲವು ತಿಕ್ಕಡಿತೆ ಎಂಕ್ಲಲ್ಪ ಬರೋ ಚಾವಡಿ ಉಂಡು ಚಾವಡಿ ಬಂಡಾರ ಓಲಿಪುನ ಬೈದೆಲ್ಲ ಅಲ್ಲಿ ದೀಪನ ಚಿತ್ತ ಕ್ರಮ ಐಟ್ಲ ಅಂಚನೆ ಈ 33 ಸುತ್ತೆ ಹಿಡಿದು 7 ಸುತ್ತೆ ಊರ್ಪೆಲರಿತ್ತ 26 ಸುತ್ತೆ ಬೊಲೆಂತರಿತ ದೀಪನ ಕ್ರಮ ಅವು ಐತ ಪರ್ಟಿಕ್ಯುಲರ್ ಐನ ಅರ್ಥ ಗೊತ್ತು ಜಾಂಡ ಆ 7 ದಾದ ಬೊಲೆಂತ ಊರ್ಪೆಲರಿ ತಂದುಂಡು ಐನು ಮಡಿವಾಳ ಸಮಾಜದವರು ಪತ ಪೋಯಾರ ಐನು ಬೊಕ್ಕ ಅವು ನಮ್ಮ ಸುತ್ತೆ ಏನು ಮಾರಾಯ ಬೊಕ್ಕ ಈ ಬೊಲೆಂತೇರಿದೀನು ಅವು ಕೋಟಿ ಪೂಜಾರಿದ ಲೆಕ್ಕ ಬರ್ತನ ಚಿತ್ತನ ಇತ್ತೆ ನಮ್ಮ ಸುತ್ತೆ ದಿ ಚೆನ್ನೈ ಪೂಜಾರಿಗೆ ಈ ಜವು ಅಲ್ಲ ಕೋಟಿ ಪೂಜಾರಿ ಬತ್ತು ಮಾತ್ರ ದೀಪನ ಕ್ರಮ ಆರು ಬರ್ ಪೂಜಾರಿ ಲೆಕ್ಕಡ್ ಬರೋಡ್ ಹಾಕ್ಲಿ ಮತ್ತೆ ಇತ್ತಾಗದ ಅವನ ಪೇರು ಚೆನ್ನೈ ಪೂಜಾರಲ್ಲ ಬತ್ತೆರಡ ಅಂಚಾವ್ ಅಲ್ಪ ಐತೆ ಎಂಚ ಪಂಡ ಐತೆ ಫಸ್ಟ್ 33 ಸುತ್ತೆದಿಯರು ಸುತ್ತೆ ದಿನಗಳ 12 ಪಂಜ ಎನ್ಮೂರ ಪಂಡ ಐತೆ ಅಂಗ್ಲ ಕುಟುಂಬದ ಅಂದ್ವಾಯನ ಹೇಳ್ತಾರ ಕುಟುಂಬದ ಯಜಮಾನರೆಲ್ಲ ಸೇರಿ ಬಿನ್ನೆರಡ ಕುಟುಂಬಸ್ಥೆರಡಲ್ಲ ಪಂಜ ಎನ್ಮೂರ ಬೈದೆಲ್ಲಿಗೆ ಸುತ್ತೆ ದೀಪ ಮೂಸಲ ಪಂಡದು ದೀಪನ ಕ್ರಮ ಅವು ಆಯ್ಕಾಕ್ಲಿ ಕಲಶ ಕಟ್ಟೋಡು ಮೂಜಿ ಕಲಶ ಕಟ್ಟೋನು ಮೂಜಿ ಕಲಶ ಕಟ್ಟದು ಆ ಕಲಶದ ಎದುರು ಮಂಡಲ ಬುಡುಪಾದು ಐತೆ ಇತ್ತು ಕೊಡಿಯಿರದಿ ಇದು ಐತೆ ಮಿತ್ತು ಶುದ್ಧ ಹೋಮದಿ ಒಡಗಲು ಮೂಜಿ ಕಲಶ ಕಟ್ಟೋಡು ಐತೆ ಎದುರು ಮಂಡಲ ಬರದು ಕೊಡಿಯಿರಬಾರದು ಶುದ್ಧದ ಹೋಮ ಮಲ್ಪುನು ಕೋಟಿ ಪೂಜಾರಿ ಒಂಜಿ ಪಾತಿ ಕರೆಕ್ಟ್ ನಮಸ್ಕಾರ ಏರೆ ಬಾತಿರನಲ್ಲ ನಮಸ್ಕಾರ ದಾನಮನ್ನ ಪಲ್ಲೆನ ರುತೀನ್ ಪಂಡದೆ ನಾರಾಯಣ ಊರುದಯ ಪಲ್ಲೆ ದಾನೇಜೆ ನಾರಾಯಣ ಪ್ರಶ್ನೆ ಪಂಡೈತೆ ನಮ್ಮನ್ನ ಬೈದೇರ್ಲೆನ ಚಾಕಿಡನೆತ್ತೆ ಕೆಲವೊಂಜಿ ಊರುಡು ಪಂಡ ಬೈದೇರ್ ಆಯ್ತೋಡು ಪಿರಾಡ್ ಉದುರಿ ಪಾಡ್ನ ಕ್ರಮ ಬೊಕ್ಕೊಂಜಿ ನಾನೊಂಜಿ ಕೆಲವೊಂಜಿ ಗರೋಡಿನೇಡು ಪಿರಾಡ್ ವೇಸ್ಟ್ ಬಿಡ್ಕೊಂಡಿ ಕ್ರಮ ಈ ಲೆಕ್ಕೇಸಿರಿದ ಇವಡು ಗುರುತಿರ್ತಲೆ ಅಂಚಿನ ಪಂಡ ಕೆಲವೊಂಜಿ ವ್ಯತ್ಯಾಸ ಉಂಡು ವಾ ನೆತ್ತ ಅಂದ್ ಕೊಂಚ ರಡ್ನೇ ಪ್ರಶ್ನೆ ಬಂದ ನಾರಾಯಣರಿಗೆ ಗೊತ್ತುಂಡು ಇತ್ತ ನಮ್ಮ ಕೊಂಜ ಮೇಕಾರ ಕಟ್ಟದ ನೆಟ್ಟೆ ಕುಕ್ಕಿನಂದಾಗ ಕಡೆಯ ಒಕ್ಕಲ ಬಳಿಯಿಂದ ಒಂಜಿ ಕುರಿಸಂಬಿಲ ಕೋಲ ಅಂದೆ ಅವು ಕುರಿಸಂಬಿಲ ಕೋಲ ಪಂಡ ಒಂಜಿ ದಾದ ಕ್ರಮ ಐತ ದಾದ ವಿಶೇಷತೆ ದಾಯಿಗಿಂದ ಹಾಪುನು ಐತ ಒಂಜಿ ಬಗ್ಗೆ ಮಾಹಿತಿ ಕೊಡಿಸ್ತೇನೆ. ಅವು ನಮ್ಮ ಕೊಡಂಜ ಮೇಕಾರದ ಕಟ್ಲೆದ ಬಗೆಟೆ ನಮ್ಮ ಅಲ್ತಾರಿನ ಲೈದ ಅವು ಐತ ಬಗೆಟ್ ಲೆತ್ತದ ನಮ್ಮ ಪಾತ್ರೆ ಉಂಡು ಮಾಹಿತಿ ಮಾಹಿತಿ ಉಂಡು ಇತ್ತಲ್ಲ ನಮಗಿತ್ತ ಮೂಲ ಉಂಡತಿ ನೀವು 1.5 ಗಂಟೆಡ ಮುಗ್ಗಿಡು ಈ ವಿಚಾರ ಈತ ವಿಚಾರ ವೈದ್ಯರನ್ನ ಕಟ್ಲೆದ ಪ್ರಕಾರ ಐತ ಬಗ್ಗೆ ಪಾತ್ರೆಗತೆ ಮಲ್ಪೊಲಿ ಖಂಡಿತ ಐತ ಬಗ್ಗೆ ಉತ್ತರದ ವ್ಯವಸ್ಥೆ ಮನ್ಪಗ ದಾಯಕೆಂಡ ಎಂಕಲ್ ಐತ ನಿರೀಕ್ಷೆ ಉಳ್ಳ ದಾಯಕೆಂಡ ಮೂಲು ನಮಕ್ ಒಂಜಿ ವಿಶೇಷವಾಯಿನ ಒಂಜಿ ಸಾನ್ನಿಧ್ಯದ ಅದಕ್ಕೆಂಡ ಅವಳು ಕೊಂಕಣಿಯನ್ನ ಮರಣ ಗುತ್ತು ಒಂದು ಬಾಳಿಗೆರೆ ಸಂಸಾರ ವಾಮದ ಪದವಳು ಅಲ್ತ ಬಾರಿ ವಿಶೇಷ ಕಟ್ಟಕ್ರಮ ಜೋಮ್ರ ಜುಮಾದಿನ ಐತ ಬಗೆಟೇ ಒಂಜಿ ಕಾರ್ಯಕ್ರಮ ಅಲ್ಪನಾಗ ನೆತ್ತ ಬಗೆಟ್ ನಂಗೆ ತೆರಿಪಾಯರೆ ನಂಗೆ ಅವಕಾಶ ಉಂಟು ಸೋಲ್ಮೇಲರಿಗೆ ಇರೊಂದು ಬರಿ ಅಂಚ ಐತೆ ಅವು ಶುದ್ಧ ಹೋಮದಿ ಇದು ಹೋಮದ ಧೂಪಾನುಪಾತ ಒಂದು ಪೋದು ಕೈಲಿ ಗಡಪನ ಕ್ರಮ
ఆయన ಗಿಂಡೆ ನೀರು ಮೈತದ ಕೈಲಿ ಕರ್ತದೆ ఆయన ಗರಡಿಗೆ ಪತ್ತೊಂದು ಅರ್ಪಿನ ಕ್ರಮ ಅವು ಬಂಡಾರ ಗರಡಿ ಇಡ್ತನ ಗರಡಿಗೆ ಅರ್ಪಿನ ಕ್ರಮ ಚಾವಡಿ ಹಿಡಿತನ ಚಾವಡಿಗೆ ಪತ ಅರ್ಪಿನ ಕ್ರಮ ಐತ್ಲ ಇದು ಕೆಲವು ತಿಕ್ಕಡು ಪ್ರಾದೇಶಿಕವಾದ ಭಿನ್ನತೆ ಉಂಟು ಪತ ಬತ್ತಿನ ಕೈಲಿನ ಸೀದಾ ಪತ ಬರ್ರಿ ಇಜ್ಜಿ ಒಡಿಗೆ ಚಾವಡಿಗೆ ಅವು ಕೆಲವು ಕರೆಕ್ಟ್ ಮಾತ್ರ ಇಪ್ನ ఆయన ಗುಯಲು ಜಪಡ ಯಾರುಂಟು ಗುಯಲು ಜಪಡ ಅದು ఆయన ಕುಡದೆತ್ತದು ಪೋದು ಬೈದೆಲ್ಲ ಮಂಚ ಮತ್ತಿತ್ತು ಒಂದು ಜಲ್ಯ ಮನೆದಿದ್ದು ಮನೆಟ್ಟು ದೀಪನ ಒಯ್ನ ದೆನ್ ಕೈಲ್ನ ಐದು ಬುಕ್ಕ ಕಟ್ಟಿನ ಮೂಜಿ ಕಲಶನ ಚಾವಡಿದ ಸುತ್ತ ಪ್ರೋಕ್ಷಣೆ ಮಲ್ತೊಂದು ఆయన ಕೂಡ ಉಲೈ ಪತ ರಜಿ ಪಿದೆ ಬತ್ತಿಕ ಐರ್ದಕ್ಕೆ ಬತ್ತೆ ಕಂಚಿಗಲ್ಲಿಗೆ ತಾರ ಇರ್ಬೋದು ಸಗುನ ತೂಪನ ಸಗುನ ತೂದು ಐಗನಿಗಳು ಕಂಚಿಗಲ್ಲು ಬಣ್ಪನೆ ಅಂದ್ ಕಂಚಿಗಲ್ಲು ಆಯದಗಲ್ಲಿಗೆ ಕಂಚಿಗಲ್ಲು ಎಡ್ಡೆ ಶಬ್ದ ಕುಡಂಜಿ ಶಬ್ದ ಅಲ್ಲಿ ಸಗುನ ತೂದು ಐದು ಬುಕ್ಕ ಅಲ್ಲಿ ದಾದಲ್ನ ಕಟ್ಟದ ಮೀನಿ ಬತ್ತನ ಕಟ್ಟಿನೇ ಮಾಡಿ ఆయన ತೀರ್ಮಾನ ವಿವರ ಮಲ್ಪುಡು ಕಠಿಣ ಮಾಡು ತೀರ್ಮಾನ ಬಂದದು ಇಂದು ಈತ ಕೈಲಿ ಗಡಪನ ಕಾನ್ಸೆಪ್ಟ್ ಇತ್ತನಿಗುಲ ಕಂಚಿಗಲ್ಲಿಗೆ ತಾರ ಹಾಕೋರು ಅವು ಎಂಚ ಬೂರೋಡು ಅವು ಪಂಡ ನಮ್ಮ ಸರಿ ರಡ್ಲ ಮರಂಕನೆ ಯಾನೊಂಜಿ ತೆರಿನಂಚಿತ್ತನೊಂಜಿ ಬಟ್ರ್ ಬನ್ಪನ ಕೇಂದ್ರ ಅವು ಎಂಕ ಸರಿಂದು ತೋಜುಂಡು ಎಂಚಕ್ಕೆ ಅಂಟ ಸಕನಗ ನಮ್ಮ ಹಾಕಿನ ತಾರೈಕೆ ಅವು ರಡ್ಲ ಮರಂಕನೆ ಬುರ್ರೆಜ್ಜಿಗೆ ಪೊನ್ನುಗಡಿ ಮರಂಕನೆ ಬುರುಡಿಗೆ ಆನುಗಡಿ ಕಂಕನೆ ಬುರುಡಿಗೆ ಅವು ಪ್ರಕೃತಿ ಒಕ್ಕ ಪುರುಷ ಸಂಕೇತದ ಕ್ರಮಗೆ ಎಂಕ ಅವು ಸರಿದೋಜುಂಡು ಬಂಡ ಪೊನ್ನುಗಡಿ ಮರಂಕನೆ ಬುರುಡು ಆನುಗಡಿ ಕಂಕನೆ ಬುರುಡಿಗೆ ಅಂಚಪೂರ್ಣ ಪರಿಪೂರ್ಣ ಶಕುನ ಅಂದ್ರೆ ನಮ್ಮ ಪುತ್ತ ಪೂರ ಮರಂಕನೆ ಬುರುಣ ಖುಷಿಯಿಂದ ಬಣ್ಪತ್ತ ಇಂಚಂದ ಆರ್ನ ಅಭಿಪ್ರಾಯ ಎಂಕವು ಸರಿ ತೋಜಿನ ಮಾತ್ರೆಗಳ ಸರಿ ತೋಜಿನಂದು ದಾಲತ್ತ ನಮ್ಮ ಇತ್ತೆ ನಂಬಳಿಗೆ ಎಂಚಗೆಂಡ ಮರಂಕನೆ ಬುರಿಬಿಟ್ಟಿಗೆ ಬಾರಿ ಖುಷಿ ಕಂಕನೆ ಬುರುಣ ಓ ದೇವರೇ ದಾದಾಂಡ ದಾನ ಅಂದ ಬಣಪನ ಚಿತ್ತನ ಕ್ರಮ ಅತೆ ನಮ್ಮೊಂದು ಬತ್ತಿತ್ತ ನಂಬಿಕೆದ ಪ್ರಕಾರದ ಮಿತ್ತವು ಕಂಚಿಗಲ್ಗೆ ಹಾಕಿರೋ ದುಂಬು ಅಲ್ಲಿ ಐಕ್ಲ ಬತ್ತದ ನಮ್ಮ ಈ ಸುದ್ದ ಮಡ್ಡೆಲ್ಲಿರೋರು ಐಕ್ಲು ದಲ್ಯ ಬಾಟ್ರೆ ಉಂಟು ದಲ್ಯ ಬಾರ್ದ ಆರು ನಿನೆ ಬತ್ತಾವ ಐಕ್ ಆ ನಿನೆ ಬತ್ತಾಯಿ ಬುಕ್ಕ ಪ್ರಾರ್ಥನೆ ಮಲ್ತದ್ದು ಕೋಟಿ ಪೂಜೆ ಇಂದು ಕೈಲಿ ಕರ್ಪನ ಅದು ಐದು ಬುಕ್ಕ ಒಂಜಿ ವಾರದ ಶುದ್ಧಾಚಾರ ಅಲ್ಪ ಪಂಡ ಕುಟುಂಬದಕ್ಲೇಗ್ಲ ಚಾಕ್ರಿ ವರ್ಗದಕ್ಲೇಗ್ಲ ಅಲ್ಪಾರ್ದು ಬುಕ್ಕ ಈ ನೇಮದ ದಿನ ತಾನಿದ ಪಂಡ ಆಚಾರ್ಯ ವರ್ಗದವರು ಮಕರ ತೋರಣ ಏರ್ಪಾಪನ ಇತ್ತ ಈತ ನಮಕ್ ಕೈಲಿ ಕರ್ತಿನ ಹಿಡಿದು 7 ದಿನದ ವ್ಯತ್ಯಾಸ ಆ ನಡುಟ 8 ಜನ ಆಚಾರ ಪಟ್ಟಿನಕಲು ಆತ ವೃತಾಚರಣೆ ಮೀನು ಮಾಸ ತಿನ್ರಿಂದ ಇಜ್ಜಿ ಕಲಿಗಂಗಸರ ಬರಿಯರಜ್ಜಿ ಬಿಡಿ ಸಿಗರೇಟ್ ಒಯ್ಪರಜ್ಜಿ ಚಿತ್ತನ ಕ್ರಮ ಐದು ಬೊಕ್ಕೋ ನಮ್ಮ ಆ ನಿಯಮ ನಿಷ್ಠೆ ವೃತಾಚರಣೆ ಪೊಡು ಪೊನ್ನ ಸೂಕೆ ಆಯರ ಬಲ್ಲಿ ಅತೆ ಆಮೆ ಸೂತಕದ ಕಲಕ ಪಾಯರ ಬಲ್ಲಿ ಒಂಜಿ ವೇಳೆ ಐತ ನಡುಟು ಬತ್ತ ನಾಮೆ ಸೂತಕ ಬಾದಿಪುಂಡ ಇದು ಬೈದೇರ್ಲ ನೇಮಕ್ ಒಂಜಿತ ಉದಾಹರಣೆಗೆ ಒಂಜಿ ಕೈಲಿ ಕರ್ತದಾಂಡ್ 20 ಪೂಜಾರದಿ ಸಂಕಲ್ಪಡು ಉಲ್ಲಾರ ಮುಲ್ಲರ್ ಕೆಲವು ಕಡೆ ಶಬರಿಮಲೆಗೆ ಮಾಲೆ ಪಾಡುವತ್ತೆ ಮಾಲೆ ಪಾರದಾಗ ನಡು ವಾಮರಣನ್ನೆಲ್ಲ ನಂಗೆ ನಾಟುನ ಕ್ರಮ ಚಾಕ್ರಿ ದಕ್ಕಲಿಕ್ಕೆ ಇಂಚ ಬತ್ತಂಡ ಕೈಲಿ ಕರ್ತಿ ಬುಕ್ ಹಾಕ್ಲಿಕ್ಕೆ ಬತ್ತಂಡ ಮೆ ಸೂತಕ ಬಾದಿಪೂಜ ಆ ಕ್ರಮ ಬರ್ಪೂಜ ನಡಪವನೆ ಪ್ರಾದೇಶಿಕವಾದಿ ಭಿನ್ನತೆ ದುಂಬಿ ಕೆಲವು ಏನಾದ್ರು ಉಂಡ ಹಾಗಾಗಿ ಕೊಂಚ ಮಾಂದಿ ಕಟ್ಟು ಇತ ಈ ಮಾಂದಿ ಕಟ್ಟಂಡ ಎಂಚ ಗೊತ್ತು ನನ್ನವೇ ಇತ ಕೆಲವೊಂದು ಮಾಂದಿದ ಬಗೆಟ್ಟು ಬೇತೆ ಬೇತೆ ರೀತಿಯ ಅಭಿಪ್ರಾಯ ಇತ್ತೆ ನಾನು ಆ ಮಟ್ಟಿಗೆ ಮೆಚ್ಚುನು ಕಟೀಲು ಕ್ಷೇತ್ರದ ಬಗ್ಗೆ ಒಂಜಿ ಕ್ಷೇತ್ರ ಗೊಂಜಿ ಪೂಜೆ ಮಲ್ಪನಂಚಿತ್ತನ ಹೆಸರನ್ನಕ್ಕೆ ಬಾಲಿಡ್ ಬತ್ತಂಡ ಅಕ್ಕುಲು ಆ ದೇವರನ್ನ ಸೇವೆ ಅಂಡ ಆ ಗುಂಡ ಬಿಡ್ದು ಪಿದೈಬ ಪೂಜೆರ ಅಕ್ಕುಲು ಮಾಂದಿಗಟ್ಟು ಆ ಪಾಲಿಡ್ ಅಕ್ಕುಲು ಗುಂಡ ಬಿಡ್ದು ಪಿದೈಬ ಪೂಜೆರ ಆ ದೇವಸ್ಥಾನ ಬಿಡ್ದು ಪಿದೈಬ ಪೂಜೆರು ಆ ಮಾಂದಿಗಟ್ಟಂಡ ಈಕ ಆ ಬಲ ಒಂದು ನಮ್ಮ ಒಂಜಿ ಮರ್ಗಿಲ್ದ ಮಾಂದಿ ಕಟ್ಟನು ನಮ್ಮ ಕುಡ್ಲ ಪೇಂಟೆಗೆಲ್ಲ ಪೋಪುನಿ ಅಡೆಲ ಪೋಪುನಿ ಇಡೆಲ ಪೋಪುನಿ ಕೆಲಸ ಪೋಪುನಿ ಅಪ್ಪಗ ಈ ಕಟ್ಟಿನಂಚಿತ್ತನ ಮಾಂದಿಗೆ ಬಿಲೆದಾನೆ ಅಂತ ಬರ್ಪುಂಡು ಪನ್ಪನೆ ಯಾನ ಈ ಕ್ರಮಕ್ಕಲು ಒಂದು ನಮ್ಮ ಯಾನ ಬನ್ನವೇ ಸರಿ ಅಂತ ಇಂಚ ಕ್ರಮ ಮಾಂದಿ ಕಟ್ಟಿಬೇಕು ಆ ಕ್ಷೇತ್ರದ ಉಳ ಇಪ್ಪುಡು ಗರಡಿದ ಉಳ ಇಪ್ಪುಡು ಆಯಾ ಇರ್ದು ಪಿದಾಯಿ ಬೇರೆ ಬೆಲೆ ಅಪ್ಪಗಾಯಿಗೆ ಸೂತಕ ಬಾದಿ ಪೂಜೆ ಒಂದು ಇಂಚ ಪಿದಾಯ ಬಂಡ ಒಂದು ಕಟ್ಟದ ಪಿದಾಯ ಬಂಡ ಬಾದಿ ಪೂಜೆ ಎಂಕ್ಲ ಮರಗಿಲ್ಡ ಮಾಂದಿ ಕಟ್ಟುನ ಕ್ರಮ ಅಂಡ ಎಂಕ್ಲದೇರ ಮಟ್ಟ ಎಂಕ್ಲ ಇನಿ ಮುಟ್ಟ ಅಂಚಿತ್ತನ ಆ ಸೂತಕದ ಚಾಯ ಬೈಜಿ ಐತ ಅಂಚಾಯನಿಟ ಆತ ನಿಕ್ಲೆಗೆ ಐತ ಅನುಭವ ಇಜ್ಜಿ ಒಂಜಿ ವೇಳೆ ಅಂಚ ಬತ್ತನ ಅಂಡ ದಾದೊಂಡು ಪಣಪನೆತ್ತ ಬಗೆಟ್ಲ ತಿಳುವಲಿಕೆ ನಂಗೆ ಬೋರ್ಡ್ ಆಪುಂಡು ಅಂಡ ಈತ ಈತ ಎಂಕ್ಲೆಗೆ ಎನ್ನ ಬೂಲ್ಯ ಕೊರ್ನಗನೆ ಅಮ್ಮೆ ಸೂತಕ ಇಜ್ಜಿ ಬಂಡದೆ ಕೊರ್ಪುನಂಚಿತ್ತ ಕ್ರಮ ಮದಿಮೆ ಬುಕ್ಕದಾಯ ಪಂಡ ಒಂಜಿ ದೈವದ ಚಾಕರಿಗೆ
ವಿನಿಯೋಗ ಆಯ್ಗ ಆಮೆ ಸೂತಾಗ ಉಂಟು ಇಜ್ಜಿನ ಒಂಜಿ ಕಟ್ಲೆ ಉಂಡು ಮಲ್ದೇರು ಅವ ಚಾಕ್ರಿದ ನೆಕ್ಕೋಸ್ಕರ ಮಲ್ದಿಪ್ಪೆರ್ಲ ಯಾವ ಆ ಕಟ್ಟು ಬೊರ್ಲು ಕರಿಯೋಡತ್ತೆ ಕಟ್ಟು ಯಾನ ಬಣಪನಿ ಕೈಲು ಕಟ್ತದ ಆಯಿ ಬೊಕ್ಕಂತು ಅವ ಆತ ಬೊರ್ಲು ಬಾದಿ ಪಂದ್ ಹಾಗೆಂಡ ಅವು ನಮ್ಮ ಈ ನಿಘಂಟ ಒಂಜಿ ವರ ಚಾಲನೆ ಆಯಿ ನಾವು ಮುಗಿಯೋಡೆ ಈ ಕ್ರಮಟ್ಟು ಬತ್ತಿಪ್ಪು ಅನ್ನರೆ ಇಡೇ ಮುಲ್ತಿರ್ದು ದುಮುಗನೊಡ್ಡ ಎಕಡೊಂಜಿ ಯಾರೊಂಜಿ ಪ್ರಶ್ನೆಗೆ ಎಂಡಿರ್ದು ಅದಕ್ಕೆಂಡ ನಮಕ್ ಒಂಜಿ ಕಡೆ ಉದುರಿ ಬಿಡ್ಪೇರೆ ಒಂಜಿ ಕಡೆ ನಮಕ್ ರಡ್ ನಾಡೆ ಪಂಡ ಬೊಲ್ದುದ ವಸ್ತ್ರ ಬಿಡ್ಪೇರೆ ಒಂದು ದಾದಕ್ಕೋಸ್ಕರ ಅವು ನಿಕಲ ಅಲಂಕಾರಿಕ ವ್ಯವಸ್ಥೆನ ಅತೈಕದಾದ ಕಟ್ಲೆಂಡ ಅವು ಅಲಂಕಾರ ಬಡದೆ ಮಾಡ್ತಾನೆ ಅಲಂಕಾರ ಉದುರಿ ಉರುಡಿ ಬೈದಿನ ಎಂಕಲ್ ಒಂದೇ ಅವು ತರತ್ರ ತರತ್ರನೆ ಬತ್ತೀನಿ ಮಗ ಅಲಂಕಾರಕ್ಕೆ ಬಡದ ಉದುರಿ ಮಾಡ್ತಾರೆ ಅವು ಒಂಜಿ ಬೈದೇರ್ಲೊಂಜಿ ಅಲಂಕಾರ ಅತೆ ಇನಿತುಲ ಪೂರ್ತಿ ಅವು ಕುಂಟುಡೆಪ್ಪುನು ನೆರಿ ನೆರಿ ಬಾರದು ಬಾಕಿದ ಇವಾಗ ತಿರಿ ನೆಕ್ ನೆರಿ ಅತೆ ಇಪ್ಪುಲ ರಡೆ ಕೊಟ್ಟು ಮಾತ್ರ ತಿರಿ ಉಂಡು ಉದುರಿ ಮಾತಗಡೆ ತರತ್ರದ ಕೋಡಿ ಆ ನಾಡೆ ಬರ್ಪುನ ಅಕ್ರಮ ಅತೆ ಅವ್ರು ಮೂಜಿ ಕಡೆ ತರತ್ರ ಬಾಡ್ರೆ ತರತ್ರ ಆಯ್ತು ಬದಲು ಉದುರಿ ಬಾಡ್ನು ಆ ತರತ್ರ ಬಾಡ್ರೆ ದಾಂತಿನಕ್ಕೋಸ್ಕರ ಈ ಉದುರಿ ಬಾಡ್ರೆ ಮಲ್ದಿನ ಹತ್ರ ಹೊರತಾದ ಆ ಕಟ್ಲೆ ಆ ಪ್ರದೇಶದ ಆರೋಗ್ಯ ಪ್ರಶ್ನೆಗೆ ಇವಾಗ ನಮ್ಮ ದಾದನ ಉತ್ತರ ಕೊಡ್ತೀನಿ ತಪ್ಪ ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ ನಮಸ್ಕಾರ ಪನ್ಲೆ ಇತ್ತೆ ನಮ್ಮ ನೇಮದಾನಿಗೆ ಬರ್ತಾರೆ ನೇಮದಾನಿ ಬರ್ತದೆ ನಮ್ಮ ವಿಶ್ವಕರ್ಮ ಸಮಾಜದ ತೋರಣ ಏರ್ಸಾವದು ಮಕರ ಜೋರಣ ಮಕರ ತೋರಣ ಅವು ಏರ್ಸಾಯ್ಬಕ್ಕ ಈ ಮಡಿವಾಳ ಸಮಾಜದ ಇಂಗ್ಲ ದಲ್ಯಂತ ಮಾನಿ ದಲ್ಯಂತ ಅಕ್ಕಲು ಸಿಂಗಸಾನ ರೆಡಿ ಮಲ್ಪೋಡು ಸಿಂಗದ ಇತ್ತ ಪೂರ ಬಂಡ ಒಂಜಿ ರೆಡಿಮೇಡ್ ಅದೇ ಉಂಡು ಅನ್ನ ದುಂಬು ಮಂಚಮ ಮಾತ್ರ ಇತ್ನ ಐಕ್ ಬೆದುರುದ ಸಿಂಗಸಾನ ಮಲ್ತೋಯ್ತೇರಿಗೆ ಬೆದುರು ಮಲ್ತದ ಬಾರೆದ ಬಂಬೆನು ಕಟ್ಟುನಂಚ ಕ್ರಮ ಅವು ಮಲ್ತದ ಐಕ ಮಿತ್ ದಲ್ಯ ಕಟ್ಟುನು ಆಯ್ತಾ ಮಿತ್ತಡು ಐಕ್ಲಂಚ ಐಟು ಮೂಜಿ ಅಂತಸ್ತು ಐಟು ಮೂಜಿ ಮುತ್ತಿನೆಲೆ ಮೂಜಿನೆಲೆ ಸಿಂಗಸ್ಥಾನ ಅವೇಕಾಗ ಮೂಜಿ ದಲ್ಯದ ಕುಂಟುತ್ತಿದ್ದು ಬೊಕ್ಕ ಲೋವೆದ ಕಂಬ ಪಾಡುಡಕ್ಲು ಲೋವ 4 ಕಂಬ ಪಾಡ್ದ ಮಿತ್ತು ಕುಂಟು ಕಟ್ನ ಐಕ್ಲ ಹೋಲ್ದದ ಐದು ನಡು ತಾರೆ 4 ಕಂಬ ವಾಮರ ತಂದು ಗೊತ್ತುಂಡ ಅಂಚದಾಲ ಉಂಡ ಅವು ವಾಮರ ಕಂಗದನೆ ಕೆಲ ಪೆಲತ ನೆತ್ತ ಈರ್ನ ಪಾಲದ ಮರದ ಅಂಚದಾಲ ಕಂಗದನೆ ಬಾರ್ದು 4 ಕಂಬ ಲೋವೆ ಕೆಲವರು ಶಾಶ್ವತ ಅದು ಮಲ್ತದ ಈತೆ ಲೋವೆದ ಕಂಬ ಈ ಮುತ್ತಿನೆಲೆ ಮೂಜಿದೆಲೆ ಸಿಂಗದನ ಐತ ಮಿತ್ತು ದಲ್ಯ ಐತ ಎದುರು 4 ಕಂಬ ಬಾರದು ಲೋವೆದ ಚಪ್ಪರ ಲೋವೆದ ಕಂಬ ಲೋವೆದ ಕಂಬ 4 ಕಂಬ ರಡ್ಡು ಕಟ್ಟೆರು ಉಂಡು ಒಂಜಿ ಬೈದೇರ್ಲಗ್ ಬೇತೇನೆ ಮಾಯಂದಲ್ಗ್ ಬೇತೇನೆ ಕಟ್ನ ಕ್ರಮ ಉಂಟು ಅಂಚ ರಡ್ಡು ಮಲ್ಪೆರಂಡು ಎಂಕ್ಲಲ್ಪ ಉಲ್ಲಾಕ್ಲು ಇತ್ತು ನೆಡ್ದಾರ ಉಲ್ಲಾಕ್ಲು ಗೊಂಜಿ ಬೇತೇನೆ ಉಂಟು ಮೂಜಿ ಮಲ್ಪ ಎಂಕ್ಲ ಮೂಜಿ ಬಂಡ 4 3 12 ಪಂಡ ಅವು ಒಂದು ಮಂಡ ಬಾರಿ ಎತ್ತರ ಉಲ್ಲಾಕ್ಲು ಬಣ್ಣ ಬಾರಿ ಎತ್ತರ ಮಲ್ಪೆ ನಮ್ಮ ಬೈದೇರ್ಲೆ ಬಣ್ಣ ಸಾಮಾನ್ಯ ಸಿರಿಮುಡಿತ ಅಳತೆಗೆ ಅನುಸಾರ ಆ ತಾರಗೆ ಮುಟ್ಟೋಡು ನನ್ನ ಕ್ರಮ ಉಂಟು ಸಿರಿಮುಡಿ ಆ ಅಂತರಗು ಐತ ಸಿರಿಮುಡಿತ ಲೆಕ್ಕಾಚಾರಗು ಲೋವೆದ ಕಂಬದ ಐಕೆ ಚಪ್ಪರ ಮಿತ್ತಿನ ಬಾಡ್ರೆ ಕುಂಟು ಮಾತ್ರ ಕುಂಟು ದಲ್ಯ ಕಟ್ಟ ನಡುಕು ತಾರೆ ಕಟ್ಟು ಕ್ರಮ ಉಂಟು ನಮಸ್ಕಾರ ನಮಸ್ಕಾರ ಸೋಮನಾಥ್ ಮಿತ್ತೂರು ಸೋಮನಾಥ್ ಮಿತ್ತೂರು ಒಂದು 3 ಜನಕ್ಕೆ ನಮಸ್ಕಾರ. ನಾನು ಬೈತೇರ್ನ ಪುತ್ತೂರ್ದ ಮರ್ಗಿಲ್ಲು ಓಲು ನೇಮಾಂಡಲ ನೇತ್ರಾವತಿ ಗರಡಿಂದೇ ಪಂಪೇರು ನೆಕ್ಕೊಂಜಿ ಕಾರಣದ ಅದಾನು ಆ ಗರಡಿಡ್ಲ ನೇಮಾನಾಗ ನೇತ್ರಾವತಿ ಗರಡಿಂದೇ ಲೆಪ್ಪೇರು ಬೈತೇರ್ನ ಬೊಕ್ಕೊಂಜಿ ಆರೊಂಜಿ ಕೈಲು ಕಡಪುನಾಗ ಒಂಜಿ ವಿಶೇಷ ಪಂಡೇರು ಕೆಲವು ಗರಡಿಡ್ ಕೈಲು ಕಡಪುನಾಗ ನೇಮದ ನಿಯಮ ಅನ್ಪೇರು ಈ ಕ್ರಮ ಇದು ಸರಿಯಾ ಅತ್ತ ದುಮ್ಮುದು ಬತ್ತನ ಕಟ್ಲೆನ ಆತಂಜಿ ವಿಷಯ ಅವು ಸರಿಯೇ ತಪ್ಪ ಅಂದ್ ಪ್ರಶ್ನೆ ಇರ್ತಿ ಅವು ಅಕ್ಲಾಕ್ಲು ಮಲ್ತ ಒಂದು ಮತ್ತಿತ್ತನ ಆಚಾರಲ್ಲ ಇತ್ತ ದಯವಂಡ ಇತ್ತ ಏತೋ ಏಕೆ ಎಂಕ್ಲಾಚಿನ ಗರಡಿ ಇಲ್ಲ ತಾವುದ ಗರಡಿ ಇತ್ತನ ತಾವು ಇಪ್ಪುಜಿ ಅವು ವರ್ಷಗೊರ ಮಾತ ನೇಮ ನಂಚಿತ್ನ ಗ್ರಾಮಟ್ ಅಲ್ಲೇ ಬಂಡಾರ ಇಪ್ಪನಂಜ ಗ್ರಾಮಟ್ ಆನೆಯ ಕೈಲು ಕಡ್ಪೇರು ಆನೆಯ ಕೈಲು ಕಡ್ತಾರ ಈ 33 ಸುತ್ಯ ದೀಪ್ನ ಗ್ರಾಮ ಇಚ್ಚಿ ಅವು ತಾವುದ ಇಲ್ಲಲ್ಲಿ ಮಾತ್ರ ದೀಪ್ನ ಕ್ರಮ ಆನೆ ಅವು ಇರಗ ಮುಗ್ಲೆಗ್ ಬಂಡಾರದ ಪೆರೆದು ಮುಂಚೆ ಕೈಲು ಕಡ್ಪು ಮುಂಜಿ ಕ್ರಮ ಉಂಟು ದಾಂಡ್ ಅವೇ ಕೈಲದ ಪರಂದಿಡು ಬೊಕ್ಕಾಕಲು ಪನಿವಾರ ಬಲಸು ನಂದಲ ಉಂಟತ್ತೆ ಅವೇಕೋಸ್ಕರ ಅಂಡ
ಆನೆ ಕರ್ತನ 33 ಸುತ್ಯ ದೀಪನ ಗ್ರಾಮ ಬರ್ಪುಜೆ ಆನೆ ಒಂಜೇ ಸುತ್ತೆ ಆನೆ ಸುತ್ಯ ದೀಪನ ಗ್ರಾಮ ಅಲ್ಲ ಇದ್ದೇವು ಅವು ಉಂಡು ಅವು ನೇಮಡು ಉಂಡು ಅಜ್ಪತಾಜಿ ಸುತ್ಯ ದೇವರು ಉಂಡು ನೇಮಡು ಅಜ್ಪತಾಜಿ ಸುತ್ಯ ದೇವರು ಉಂಡು ಅವು ನನ್ನ ಬರ್ಪುಂಡು ನನ್ನ ವಿಶೇಷ ಇತ್ತೆದುಲ್ಲ ಇತ್ತೆ ಅವು ಮಡಿವಾಲ್ ಅಂಬೇರ್ನ ಒಂದು ಬಾಂಡು ದಲ್ಯ ಬಾಂಡು ಲೋವೇದ ಕಂಬ ಏರದ ಬಯ್ಯದ ಬರ್ತಾನಾಗ ಬೈದೆಲ್ಲ ಬಂಡಾರ ದೇಪನ ಅಂತಿತ್ತ ಬಂಡಾರ ದೇಪನಾಗ ಮುಕ್ಲೆಗ್ ಎಣ್ಣೆ ಬುಲಿ ಹಾಪನ ಇಟ್ಟು ಮಾತ್ರಲ್ಲಿ ಎಣ್ಣೆ ಬುಲಿ ಎರಡು ನಮ್ಮ ಗಿಂಡೆ ನೀರು ಬತ್ನರಿಗೆ ಎಣ್ಣೆ ಕೊರ್ರೆಂಡು ಮೂಜಿ ಪೂಜಾನ ಎಂಗ್ಲಂದು ಮೂಜಿ ಪೂಜಾರ ನಕ್ಲು ಕೆಲವು ಇಂಚಿದ ಮರಕ್ಕೆ ಅಡ್ಡೇ ಜನ ಅಕ್ಲೇಗ್ ಮೂರ್ತಿ ಬತ್ತು ನಕ್ಲೇಗ್ ಈತ ಜನಕ್ಲೆ ಇಂದು ಬರ್ದಾಗ ಶುದ್ಧ ಬರ್ತದೆ ಆರಲ್ಲಿ ಬರ್ತದೆ ಮೂಜಿ ಸುತ್ತಿಯದು ಇದು ಶುದ್ಧ ಹೋಮ ಕೊಲ್ಲೋಡು ಏರು ಕೋಟಿ ಪೂಜಾರಲ್ಲ ಶುದ್ಧ ಹೋಮ ಕೊಲ್ಲೋದು ಶುದ್ಧ ಹೋಮ ಅದೇನು ಧೂಪಪುರ ಬರ್ತದೆ ಆರು ಹುಟ್ಟು ಕಟ್ಟು ಬಂದೋಡು ಇತ್ತ ನಮ್ಮ ಇಂಚಿದ ಮರಗಿಲ್ಲ ಹುಟ್ಟು ಕಟ್ಟು ಬನ್ನೋ ಕ್ರಮ ಇತ್ತು ಎಂಗ್ಲ ಎಣ್ಮೂರ ಕಟ್ಲೇಡು ಕೋಟಿ ಪೂಜಾರಿ ಆಯ್ನಾರು ಆರೆಗೆ ಹೊಸಯಾಗ ಆರು ಹುಟ್ಟು ಕಟ್ಟು ಪನ್ನೋಡಿ ಐಟ್ಲ ಅವು ಭಾರಿ ಶೋಕ್ ಉಂಡು ಅಂದ್ರೆ ಇತ್ತದ ಎಂಕ್ಲ ಬಾಕಿದ ಕಡೆ ಪೋಯ್ನಟ ಆತ್ ಸಂಪೂರ್ಣವಾದ ಎಲ್ಲ ಪನ್ಪುಜೇರಿ ಅಂಡ ದುಂಬು ಎನ್ಮೂರುಡು ನೆಲ್ಲಿಯಾಡಿದ ಕೋಟಿ ಚೆನ್ನೈಯರ್ ಅಂತೀರಿಗೆ ಅಕ್ಲು ಸಂಪೂರ್ಣವಾದ ಪನೊಂದಿತ್ತೇರಿಗೆ ಐನಿತ ನಮ್ಮ ಎಡ್ತೂರ್ದ ಅಕ್ಲು ಪನ್ಪೇರಿ ಅಕ್ಲು ಹಿಡ್ದ ತೆರಿ ನಾವೊಂದು ದಯನ ಎಂಗ್ಲ ಏನು ರೆಕಾರ್ಡ್ ಮಲ್ತಿದ್ದೀತ ಆ ಹುಟ್ಟು ಕಟ್ಟು ಬಂಡ ಆ ಹುಟ್ಟು ಕಟ್ಟು ಡೆಂಜ ಬಾರ್ಪುಂಡು ಪಂಡ ಅವನ್ ಸ್ಟೋರಿದ ಲೆಕ್ಕನೆ ಉಂಡು ಅವಳ ಪಂಡ ಎಂಚ ನೆಕ್ ಕೇಂದ್ರ ಬಲ್ಯಾಡ ಪ್ರಶ್ನೆಗೆ ಏನೇರುವ ಪೇರು ಬಲ್ಯಾಡ ಪ್ರಶ್ನೆ ಕೇಂದ್ರ ಪನಗ ಒಂಜಕ್ಕೆ ಒರ್ಬೇಕು ಪತ್ತೆಗೆ ಪತ್ತೊಂಜಿ ಕಟದು ಬತ್ತಂಡು ದಾಗ ಕಟದು ಬತ್ತನಂದಕ್ಕೆ ಎನ್ನಗ ಬೆರ್ಮೇರಡಕ್ಕೆ ನೋಡು ಬೆರ್ಮೇರ್ನು ಸುಗಿತ್ತು ನಾವು ಪಂಡ್ರೆಂಡು ಜಯವುಲ್ಲ ಬೆರ್ಮೇರ್ ಪಂಡ ಜಯ ತಿಕ್ಕು ಉತ್ಪನ್ನ ಬಲ್ಲೆರನ್ನು ಉತ್ಪತ್ತಿ ತಿಕ್ಕು ಸತ್ಯದ ಬಾಲ್ಯ ಪಂಡ ಸತ್ಯ ದಿಕ್ಕು ಒಂದು ಪಂಡ ಬೆರ್ಮೇರ ಸುಗಿಪ್ಪೇರು ಬೆರ್ಮೇರ ಸುಗಿತ್ತದ ಅನ್ನಗ ತೋಜಿದು ಬರ್ಪುಂಡು ಏಲೇಲು ಕೋಲು 14 ಕೋಲ್ದ ಗರಡಿ ಕಟ್ಟ ಓಡೊಂದು ತೋಜಿದು ಬರ್ಪುಂಡು ಆ ಗರಡಿ ಕಟ್ಟ ಓಡು ಬಣ್ಣಗ ಗರಡಿ ಕಟ್ಟಾಯರು ಗರಡಿ ಕಟ್ಟದ ಇವಾಗ ಅವು ಕೈಲಿ ಕಟ್ತಾರೆ ಐಟ್ ಪೂರ ಬರ್ಪುಂಡು ಪೂರ ಪಂಡ ಕತೆಕ್ಕಿಡು ಪಂಡ ಐಟ್ ಮಸ್ತ್ ಕತೆಕ್ಲು ಬರ್ಪ ಐಟು ಅಗ್ಲ ಪಂಡ ಎಂಚ ಐಟ್ ಆ ಶುದ್ಧಾಚಾರದೊಂದು ಐಟೆ ಉಂಡು ಆಚಾರದ ಬಗೆಟ್ ಹುಟ್ಟು ಕಟ್ಟಡೆ ಹುಟ್ಟು ಕಟ್ಟಡು ಬಾರಿ ಅರ್ಧ ಗಂಟೆ ಏತು ಪೊರ್ತುದ ಒಟ್ಟು ಕಟ್ಟದ ದಾಖಲೆ ಮಲ್ದೆ ದಾಖಲೆ ಐತೆ ಕರೆಕ್ಟ್ ಅದು ತುಯರ ಪೊಂಡ ಒಂಜಿ ಕರೆಕ್ಟ್ ಪಂಡ ಒಂದು 20 ನಿಮಿಷ ಕೊಡಬೇಕು ಆತ್ ಕಟ್ಟು ಕ್ರಮಕುಲ್ನ ಬಗೆಟ್ ಸ್ಪಷ್ಟವಾದ ಹುಟ್ಟು ಕಟ್ಟು ಐಟ್ ದಂಡ ಈ ಕಟ್ಟಿನೇ ಮಾಡಿದ ಹುಟ್ಟು ಕಟ್ಟುಂಡು ಅಂಚೆ ನೈಟ್ ಬೇರೆ ಬೇರೆ ಲೆಕ್ಕ ಬರ್ಪುಂಡು ಏಲೂರು ಬಲ್ಲಾಕ್ಲನ ಬರ್ಪುಂಡು ಪುರ್ಪದ ಬಗ್ಗೆ ಬರ್ಪುಂಡು ಬೊಕ್ಕ ಈ ಜಾತಿ ಸಂಗತಿ ಅರ್ನು ಅಕ್ಲ ಪೂರ ಪುದರ್ ಪನ್ನೊಂದು ಬರ್ರೆ ಉಂಟು ಐಟ್ ಐನ್ ಪೂರ ಪುದರ್ ಪನ್ನೊಂದು ಬತ್ತ ಅಕ್ಲಿಗೆ ಲಾಸ್ಟ್ ಪನ್ನಿರುಂಡು 33 ತಾವದ ಪತ್ತಿ ಮಾನೇರಿದ್ದು ಈ ತಾವದ ಪತ್ತಿ ಮಾನೇರಿಗೆ ಮೈಟಾವನ್ ಬಾ ಅಂತ ಪಂಡದು ಕೇನ್ ಆತು ಬರ್ತಾನೆ ಅಕ್ಲೆ ವಸಯ ಹಾಪುನ ಆ ವಸಯನಾಗ ಇತ್ತ ಎನ್ಮೂರು ಡೆಂಚ ಉಂಡು ಪಂಡ ವಸಯನಾಗ ಸೂರ್ಯ ಕೊರ್ಪುನ ಕ್ರಮ ಏರೆ ಮುಕ್ಲೆಗೆ ಎನ್ಮೂರುಡು ಪಂಡ ಆರು ಯಜಮಾನ್ರೆ ಕೊರ್ಪುನ ಕ್ರಮ ಅವು ಎನ್ಮೂರುಡು ಮಾತ್ರ ಅಂಡ ಬಾಕಿದ ಕರೆಕ್ಟು ಅಲ್ಲ ಯಜಮಾನ್ರೆ ಕೊರ್ಪುನ ಕ್ರಮ ಹೆಚ್ಚು ಅವು ಗಿಂಡೆ ನೀರುದಾರೆ ಆರು ತಂತ್ರದಾರ ಎಂದು ಆ ಒಂಜಿ ಕಾಲಕ್ಕೆ ಆ ತಂತ್ರದಾರ ಪ್ರಧಾನ ಇನ್ನು ನಮ್ಮ ಕೋಟಿ ಪೂಜಾರ್ಲು ಪ್ರಧಾನ ಅಂದ ಪಂಡಾಲ ಆರು ಒಂಜಿ ಕೈ ಮಿತ್ತಾರ ಗಿಂಡೆ ನೀರ್ದಾರ ಅಲ್ಪ ಆರು ಮಂಚ ಮರ್ದು ಸೂರ್ಯ ಆರೆದೆತ್ತು ಕೊರಡು ಈರ್ನ ಮಂಚ ಮಾಡಿತ್ತನ ಮೂರ್ತಿಲ ಆರೆದೆತ್ತು ಕೊರಡು ಬಾಕಿದಕ್ಲೆ ಅಂಚ ಅಂಚ ಅಕ್ಲೈನ್ ಪೂರಂದ್ ಮಂತದ ಇನ್ನು ಇರು ಚಾವಡಿ ಜಪ್ಪನ ಕ್ರಮ ಇದು ಬೈದೇರ್ಲು ಗರಡಿ ಅಂಚ ಜಪ್ಪು ಬೇರು ಮುಗುಲು ಅಂಚನೆ ವಸಾಯದು ಚಾವಡಿ ಜಪ್ಪುಡು ಅವೇ ಕೊಡೆ ಮುರಣಿ ನಮ್ಮ ರವಿಶ್ ತಂತ್ರಿಲು ಪಂಡೇರು ತಂತ್ರ ಬಂಡದಾದ ಆ ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ಕಟ್ಟ ಕ್ರಮಕ್ಕೆಲ್ಲ ತಂತ್ರ ಅನ್ನರ್ ಬಂಡೆ ಅಪ್ಪಗ ನೆಟ್ಟು ಈ ತಂತ್ರಿದಾರಿ ಏರ್ಗಂಡ ಮೇರು ಆ ಗಿಂಡದ ನಿಖಲ್ನ ಲೆಕ್ಕಾಚಾರ ಆಯ್ತ ಪೂರ ಅಧಿಕಾರ ಅರೆಗು ಪುನಃ ಆರು ಕೊಂಡು ದೈವನ ಉಂಡು ಮಲ್ಪುಲ್ಲಾರೆ ನೀರ್ತಾರ ಅಂಜನೆ ಶಾಂತ ಮಲ್ಪುಲ್ಲ ಕಡೆಕ್ ಬಿರಿನಾಗಲ್ಲ ಆರ್ನ ಗಿಂಡೆಗೆ ನೇಮ ಶುರು ಆಪ್ನ ಹಿಡಿದು ಕಡೆ ಮುಟ್ಟಲ್ಲ ಆರು ಪ್ರಧಾನ ಆರು ಇಜ್ಜಂದ ನೇಮದ ಕಲೆ ಇಚ್ಚು ಗಿಂಡೆದ ನೀರು ಇಜ್ಜಂದ ನೇಮದ ಕಲೆ ಇಚ್ಚು ಒಂದು ಗಿಂಡೆದ ನೀರದ ಪ್ರಧಾನ ವಿಶೇಷತೆ ಕರೆಗಾತ ನಮಸ್ಕಾರ ಅಯ್ಯರೇ ಬಾತಿರಂದಲ್ಲ ಹಲೋ ನಮಸ್ಕಾರ ಸಂಪತ್ತು ಬಂದದೆ ಪಂದೆ ಸಂಪತ್ತರೆ ಒಂದು ಕೋಟಿ ಚೆನ್ನೈರ್ ಬಂದ ಅವಲಿ ವೀರರತೆ ಅಂದಂದು ಅಂದ ಐಕ್ ಯಾನ್ಕೇನು ಕೋಟಿ ಚೆನ್ನೈರ್ ನೇಮ ಕಟ್ಟುವ ಐತ ಅಮ್ಮೆ ಮಗೆ ನೇಮ ಕಟ್ಟೋಲಿಯಾ ಎಲ್ಲ ಅವೊಂಜಿ ಪ್ರಶ್ನೆ ಅವ ಅಮ್ಮ ಮೆಕ್ಕೆ ಬಲೆ
ಕಟ್ಟೋಲಿ ಒಂದ ಅಮ್ಮೆ ಮಗೆ ನೇಮ ಕಟ್ಟೊಂದುಲ್ಲೇರ ಕಟ್ಟೋಲಿ ನನ್ನ ಪ್ರಶ್ನೆ ಸರ್. ಒಂದು ಎಡ್ಡೆ ಪ್ರಶ್ನೆ ನೆಕ್ ಸರಿಯಾಯಿನಂಚಿತ್ತನ ಉತ್ತರ ಕೊರಡು ಇತ್ತೆ ನಮಕ್ ಕೋಟಿ ಚೆನ್ನೈರ್ನ ಪಾತ್ರಿನಕ್ಲೇಡು ದುಂಬು ಅವಳಿ ಇತ್ತಿನಕ್ಲೇನು ಪಂಡ ಅಮರ್ ಇತ್ತಿನಕ್ಲೇನ ಆಯ್ಕೆ ಮಲ್ಪ ಅಂತಾರೆ ಇತ್ತ ಕೋಟಿ ಚೆನ್ನೈರ್ನಕ್ಲೇಡು ಒರಿ ಅಮರ್ ಹತ್ತಂದಿನ ಕೊಲ್ಲ ಒಂಜಿಗಡೆ ಕೋಟಿ ಪಾತ್ರೆಲ್ಲ ಉಂಡು ಚೆನ್ನೈ ಪಾತ್ರೆ ಬೇತಗಡೆ ಬರ್ತದೆ ದರ್ಶನ ಕ್ರಮ ಉಂಡು ಮೂಲತವಾದ ಹಂಚುಂಡು ಆಂಡ ನೇಮ ಕಟ್ಟುನ ಕೊಡಿಡಿಟ್ಟು ಅಡಿಯಂಗನೋಡು ಆ ಕ್ರಮ ಇಚ್ಚಿ ಅವು ಬೇತೆ ಇತ್ತೆ ಒಂಜಿ ಕೋಟಿ ಪಾತ್ರೆ ಉಂತಿನಾರು ಎಲ್ಲ ದಿನ ಜುಮಾದಿಗೆ ದರ್ಶನ ಅಂತಾರೆ ಇಜ್ಜಿ ನಮ್ಮ ಬೈದೇರ್ನ ಕಲಾಟೆ ಎಂಕ್ಲ ಮರಗಿಲ್ಲ ಅಂಚೆ ವಾದ ಇವಾಗಲೂ ಐಕ್ ಮಾತ್ರ ಅಂತಾರೆ ಅಂಚ ಅಂಚಂದು ಕೋಟಿಗೆ ಕಟ್ಟಿನಾರು ಜುಮಾದಿ ಕಟ್ಟದೆ ಅಕ್ಲೆ ಅವೇ ಆ ಕಟ್ಟು ಈ ಕ್ಷೇತ್ರದ ಒಂಜಿ ಕಟ್ಟುಪಾಡು ಬಣದುಂಡು ಏರೇರೆಗೆ ಎಂಚೆಂಚಿನ ಕಟ್ಟುಪಾಡು ದರ್ಶನ ಪಾತ್ರಿನಕ್ಲೆ ಒಂಜಿ ಕಟ್ಟುಪಾಡು ಕಟ್ಟು ನಕ್ಲೆ ಒಂಜಿ ಕಟ್ಟುಪಾಡು ಅತೆ ಅಂಚ ಧೂಪದೀಪದಕ್ಲೆ ಒಂಜಿ ಕಟ್ಟುಪಾಡು ಈ ಕಟ್ಟುಪಾಡುಂಡು ಅಂಚಾನಗ ಅವಳು ತೋಜುನು ಅಮ್ಮೆ ಮಗೆ ಕಟ್ಟಿಯನ ತಮ್ಮಲೆರತ್ತೆ ಕಟ್ಟಿಯನ ಪಣ್ಪುನ ಪ್ರಶ್ನೆತ್ ಮೆಗ್ಗಿಬಲಯ ಕಟ್ಟಿಯನ ಪಣ್ಪುನ ಪ್ರಶ್ನೆತ್ ಅವಳು ಇಪ್ಪುನು ಆ ವ್ಯಕ್ತಿನ ಮಿತ್ತು ಬರ್ಪುನ ಶಕ್ತಿದ ಪ್ರಭಾವ ಮಾತ್ರ ಅವಳು ಕಟ್ಟಿನೇಟ ಮಾತ್ರ ಅಮ್ಮೆ ಮಗೆ ಕಟ್ಟಿ ಬೊಕ್ಕ ಅಕುಲು ಕೋಟಿ ಚೆನ್ನೈ ಅಮ್ಮೆ ಮಗೆ ಪಣ್ಪುನ ವಿಚಾರ ಬರ್ರಜ್ಜಿ ಅವು ಬರ್ಪುನ ಸಂಗತಿ ಇಜ್ಜಿ ಅವಳು ಈ ಕ್ರಮಟ್ಟದ ಆಯ್ಕೆಂಡ ದುಂಬು ಗಂಗಾಯ ಬರವಿರ್ನ ಕಾಲೊಡೆ ಕಟ್ಟೊಂದಿಪ್ಪನ ತನ್ನ ಐದು ದುಂಬುದಕ್ಕಲ್ನ ಕಾಲುಡೆ ಅಂಚ ಕಟ್ಟದಿನ ಏತೋ ನಿದರ್ಶನ ಉಂಡು ಕಟ್ಟುನ ವಿಚಾರಗ ಅನ್ವಯ ಪೂಜೆ ಅಂಚ ತುಯರ ಬಂಡೆ ಈ ನೇಮ ಮಲ್ಪಿರ್ನ ಸಾಧ್ಯ ಏತು ಜನ ಅಮರ್ ಜೋಕ್ಲೇನ ಅವು ನಮ್ಮದಾಲ ಇತ್ತೆ ನಮಗೆ ಇತ್ತದ ಲೆಕ್ಕ ಓಲ ಕಸಿ ತಿಳಿಸಿ ತಳಿ ಸೃಷ್ಟಿ ಮಲ್ಪಡ ಪನ್ಬನಿತೆ ಅಮರ್ ಬರ್ಪುನ ವಾತು ಸುಲಭ ಎಡುಂಬುರು ಡೇ ಎನ್ನ ಅಜ್ಜಿರ್ಲ ನೆಲ ಮೇಲೆ ಕಟ್ಟದಿನುಂಡು ಮೆಗ್ಗಿ ಬೆಲೆ ಅದೇ ಅಜ್ಜೆರ್ಲ ನೆಲ ಮೇಲೆ ಅಮ್ಮೆಲ ಮಗೆಲ್ಲ ಅಂಚ ನಮ್ಮ ಪಣಪನವು ಅಮರು ಪಣಪನವು ಭಗವತ್ ಸಂಕಲ್ಪ ಅದೇ ಮಾತಿಲ್ಲ ಅವಲ ಒಂಜಿ ಜನಾಂಗುಡ ಅಂಚ ಅಮರು ಬರಡು ಪಣಪನವು ದಾಲ ಇಜ್ಜು ಒಂಜಿ ವೇಳೆ ಬಿಲ್ಲವ ಸಮುದಾಯ ಇಡ್ಲ ಕೋಟಿ ಚೆನ್ನೈನ ಬೈದರ್ನ ಸಮುದಾಯ ಇಡ್ಲ ಒಂಜಿ ವೇಳೆ ಅಮರು ದಕ್ಕಲು ಇಜ್ಜೇರಿಂದಂಡ ಆ ಗರಡಿಗೆ ಬೋಡತೆ ಗರಡಿ ವಿಚಾರಲು ಬೋಡತೆ ಅವಾಗ ಅಮರನ ಕೋಟಿಗೆ ಉಂಟು ಎಲ್ಲೆಲ್ಲ ಚೆನ್ನಾಗಿ ಕಟ್ಟು ನಾಕಲು ಇನ್ನಿ ಕೋಟಿ ಕಟ್ಟಂಡ ಎಲ್ಲ ಚೆನ್ನಾಗಿಲ್ಲ ಕಟ್ಟೋಲಿ ಕುಜುಮಗಂಜ ಕಟ್ಟೋಲಿ ಎಡ್ಡೆ ಪ್ರಶ್ನೆ ಒಂದು ಅವರಿಗೆ ಅರ್ಥ ಆಗುದು ಏನಿದಪ್ಪ ನಮಸ್ಕಾರ ಏರು ಪಾತ್ರೆಂದುಲ್ಲರು ಹೊಲ್ತರು ಹಲೋ ನಮಸ್ಕಾರ ಹಲೋ ಬಲ್ಲೆ ಎಡ್ಡೆಂತಿನ ಮಾತ್ರ ಎಪ್ಪುನು ಹಲೋ ಅವಿಜ್ಜಿ ನಮ್ಮ ಪಾತಿರ್ಲಿ ಹಲೋ ಪಲ್ಲೆಣ್ಣ ಪಲ್ಲೆಮ್ಮ ಪಲ್ಲೆ ನಾನು ಉಳ್ಳಾನದ್ದು ಪಾತ್ರೆಯನ್ನು ಪಲ್ಲೆಮ್ಮ ಕೋಟಿ ಚೆಂಟವರೆಗೆ ಬರಿ ಉಂಟು ಬರಿ ಉಪ್ಪನ್ನ ಬರಿ ಉಂಟು ಪಂಚೀರ ಅಂದೆ ಅವು ಒಂದು ಕೋಟಿ ಚೆನ್ನರ್ನ ಬಳಿ ಉಪ್ಪಾರನ್ನ ಬಳಿ ಇಂದು ಬಣ್ಪೇರ ಅಂದ ಇಪ್ಪೆಲ್ಲ ನೋಡಿ ಅಂದು ಪಂಚೀರು ಅಂಚ ಉಂಡೆ ಕೋಟಿ ಚೆನ್ನೈ ಕೋಟಿ ಚೆನ್ನೈರಿಗೆ ಬರಿಯ ಇಜ್ಜಿ ಇಂದು ಬಣ್ಪೇರು ನಮ್ಮೆಟ್ಟು ಉಲ್ಲೇಖಜ್ಜಿ ಈತನೇಟ ಉಪ್ಯಾರನ್ನ ಬರಿಂದು ಪಂತಿನ ಕ್ರಮಜ್ಜಿ ದಯ ಬಂಡ ಕೋಟಿ ಚೆನ್ನೈನ ಅಪ್ಪೆಗೆ ಏರ್ ಅಪ್ಪೆ ಮಿಜ್ಜತೆ ಅಂದ್ ಸತ್ಯೋಡು ಬರ್ತದೆ ಅಂಚಾನಿಡ್ದ ಅವರ ಅಕ್ಲೆಗೆ ಬಲಿ ಬಂದ್ರ ಇಜ್ಜಿ ಐಡ್ದ ಒಕ್ಕ ಕೋಟಿ ಚೆನ್ನೈ ಇರ್ದ ಒಕ್ಕ ನಮ್ಮ ಅರ್ನ ನನಿಕ್ಕರ್ದು ಬರಿತ ಲೆಕ್ಕಾಚಾರ ಪೋಪಿನ ಪಲ್ಲಿನ ಬಲಿಗಂಡನೆ ಅರ್ದು ಕೋಟಿ ಚೆನ್ನೈ ಎಂಚ ಬರಿ ಬತ್ತು ಬೇರೆ ಸಾಯನ ವೈದ್ಯರ್ನ ಸಮ್ಮಲೆನ ಬರಿನ ಪತ್ತು ನಂಚಿತ್ತು ತಮ್ಮಳೆನ ಬರಿ ಉಪ್ಯಾರನ ಬರಿ ಆದಿ ಆ ರೀತಿ ತೊಂಡಲ ಸಾಧ್ಯತೆ ಉಂಟು ತಮ್ಮಲೆ ಹಿಡ್ದಾರ ಅಂಚಿತ್ತು ದಾಂಡ ಮೆಗ್ದಿಯಾದ ಸ್ವೀಕಾರ ಮನ್ಪು ಬೇರತ್ತೆ ಅಂಚದಾರ ಅವು ಕಟ್ಟುಗಟ್ಲೆದ ಪ್ರಕಾರ ಸ್ವೀಕಾರ ಮಂದಿರ್ತಾರ ಅವೇ ಸಾಯನ ವೈದ್ಯರ್ನ ಅಥವಾ ಲೋಕದ ಕ್ರಮನೆ ಅಂಚನೆ ಇತ್ತ ಒಂಜಿ ದತ್ತದೆ ತೊಂಡ ಆ ಬಾಲೆ ಏರ್ನ ಗರ್ಭಡು ಪುಟ್ಟುಂಡು ಏರು ಅಮ್ಮೆ ಏರು ಅಪ್ಪೆ ಬಣ್ಣ ವಿಚಾರತ್ತೆ ಐಡೋಕ ದತ್ತು ಏರದೆತ್ತು ಅಂತ ಅಂಕವೆ ಆಯನ ಬರಿ ಆಯನ ಕುಲ ಜನ್ಮನೆ ಆ ಬಾಲೆಗೆ ಸಂಬಂಧ ಆಯನ ಮಗೆನೆ ಅತೆ ಆ ಅಪ್ಪೆ ಏರಿನ ದತ್ತು ದೆತ್ತೊಂಡಲ್ಲ ಅಲ್ಲ ಆ ಬಾಲದ ಅಪ್ಪೆನೇ ಒಂಜಿ ಕುಲ ಜನ್ಮ ಅಳಿಯ ಗಟ್ಟದಂಡ ಮಕ್ಕಳು ಗಟ್ಟದಂಡ ಅಮ್ಮೇರ್ನ ಈ ಕ್ರಮಟ್ಟು ಬರ್ಪುಣ ಹೊರತಾದು ಆಯ್ತಾ ಮೂಲ ಅವು ಆ ಅಮ್ಮೇರ್ನ ಬಲಿಯು ನಾಡೊಂದು ಬೈರ ಈ ಕ್ರಮ ನಮಸ್ಕಾರ ಒಂದು ಚಂದನಂದು ಬಜೆಗೋಳಿ ಕಾರ್ಲದ ಬತ್ತೇರ್ನು ಚಂದನ ಬನ್ಲೆ ನಮ್ಮ
ಇನಿ ದೈವದ ಕಲಕ ವೈದ್ಯನ ಬಿನ್ಯರಿಗೆ ಸೊಲ್ಮೇಲು ಸರಿ ನಾರಾಯಣ ಅಂಜನೆ ತೇಜಸ್ ಮೇರೆಗೆ ಎನ್ನ ಪ್ರಶ್ನೆ 2 ಪ್ರಶ್ನೆ ಉಂಡು. ಒಂಜಿ ನಮ್ಮ ಬ್ರಹ್ಮೆರ ಗುಂಡೋಡು ಗಾಳಿ ದೇವರನ ಆರಾಧನೆ ಆಪುಂಡು. ಬೆರ್ಮೆರೆ ಗುಂಡೋಡು ಗಾಳಿ ದೇವರ ಆರಾಧನೆ ಅಂದ ಆಪುಂಡು. ಅವು ಎಂಚ ಪನ್ನಾಗ ಬ್ರಹ್ಮೆರ ತಿರ್ತದಂಡ ಗಾಳಿ ದೇವರ ಇಪ್ಪನ ಆರ್ನ ತರತೆ ಮಿತ್ತಿಡು. ಇತ್ತೆ ನಮ್ಮ ತುಳುನಾಡು ನಮ್ಮ ಸುಪ್ರೀಂ ಪಂಡ ಬೆರ್ಮೆರೆ ಸಂಶಯ ಓವೇ ದೈವ ಓವೇ ಉಂದಾವಡ್ ಬೆರ್ಮೆರೆ ಸುಪ್ರೀಂ ಅಂಚದಿಪ್ನ ಆರ್ನ ತರತೆ ಮಿತ್ತು ಗಾಳಿ ದೇವರಿಗೆ ಆರಾಧನೆ ಕೊರಡಂಡ ಗಾಳಿ ದೇವರಿ ಏರು ಗಾಳಿ ದೇವರು ವಾ ರೀತಿಡ್ ಪಂಡ ಗಾಳಿ ದೇವರು ವಾ ರೀತಿಡ್ ಗಾಳಿ ದೇವರೆಗ್ಲ ಬ್ರಹ್ಮೆರೆಗ್ಲ ಇಪ್ಪನ ಸಂಬಂಧ ಪಣ್ಣಗ ಆ ಗಾಳಿ ಬ್ರಹ್ಮೇರ್ನ ಮಿತ್ತಿಡ ಆರಾಧನೆ ಪಡೆಯೋಡಂಡ ಆರ್ ಬ್ರಹ್ಮೇರ್ಗ್ಲ ಮಿತ್ತದ ಶಕ್ತಿಯ ಅತ್ ಪಂಡ ಆರ್ನ ಆ ಒಂಜಿ ಉಂದಿ ಪಣದೆ ತನ್ನ ವಾ ರೀತಿ ನಮ್ಮ ಸ್ಥಾನದಾದ ಗಾಳಿ ದೇವರಿನ ಸ್ಥಾನದಾದ ಗಾಳಿ ದೇವರಿಗೆ ಆರಾಧನೆ ವಾ ಪ್ರಕ್ರಿಯೆ ಆರು ಬೆಮ್ಮೆರದ ಮಿತ್ತ ಇಂಜಿತನ ಪ್ರಶ್ನೆ ಅದೇ ನಮ್ಮ ಇತ್ತೆ ಮೂಲಕ ಸುಪ್ರೀಂ ಪಂಡ ಬ್ರಹ್ಮೆರೆ ಇತ್ತೆ ಸಂಶಯ ನಿಚ್ಚಿ ಖಂಡಿತ ಯಾನ್ ಚಂದಂಡ್ರೆ ಎಂಕ ಆಶ್ಚರ್ಯ ಯಾನು ಒಂದಿನ ಸುರುಗೆ ನೀವು ಅದಂದು ಬೈದೇರ್ನ ಕರೆಕ್ಟ್ ಎಂಚ ಉಂಡು ಪಂಡ ಪನ್ಲೆ ನಮ್ಮ ಬೈದೇರ್ಲೆಗ್ ನೇಮದಿಚ್ಚಿಡ ಚೆಂಡದ ಬುಲ್ಲೆ ಹಾಕೊಂಡು ಚೆಂಡದ ಬುಲ್ಲೆ ಅಂದ್ ಚೆಂಡದ ಬುಲ್ಲೆ ಆಯ್ಬೊಕ್ಕ ಅಕ್ಲೇನು ಆ ಚೆಂಡದ ಬುಲ್ಲೆ ಬೊಕ್ಕ ಅಕ್ಲೇನು ಆ ಪುದರೆಡು ಲೆಪ್ಪರೇಚಿ ಅಕ್ಕಲು ಬೊಕ್ಕ ಕೋಟಿ ವೈದ್ಯರು ಚೆನ್ನೈ ವೈದ್ಯರು ಒಂದು ದಾಯಗ ಪನ್ನಾಗ ಅಂಚಿನ ಲೆಪ್ಪೋಡು ಅಕ್ಕಲು ಪಣ್ಣ ಚೆಂಡು ಪನ್ನಾಗ ಚೆಂಡದ ಬೂಲ್ಯ ಪನ್ನಾಗ ದಾದ ಪಣ್ಣ ಅವೊಂಜಿ ನಮ್ಮ ಚೆಂಡು ಪಡುವ ಐಕ ಸಂಬಂಧ ಪಟ್ಟಿನ ಅಥವಾ ಬೈದರ್ಲೆಗೆ ಸಂಬಂಧ ಪಟ್ಟಿನ ಒಂಜೊಂಜಿ ಸಂಶಯ ಆಯ್ತನೆ ಇದೆ ಆ ಚೆಂಡದ ಬಗೆಟ್ ಇಂಚ ಸಂಕಲ್ಪ ಕೇಳ ಅವಿಟ್ಟಂದತ್ತು ಎಂಕ್ಲೆಗೆ ಅರಸುಲೆಗೆ ಕಟ್ಟುಂಡ್ಲ ಚೆಂಡು ಪಾಡ್ನಾಗ ಚೆಂಡು ಪಾಡ್ದು ಪ್ರಾರ್ಥನೆ ಮಾಡ್ತದೆ 5 ಒಕ್ಕ ಆಯ ಅರಸುಲುಂದೆ ಲೆಕ್ಕ ಆಯ ಅರಸುಲು ಕೋಟಿಗೆ ಚೆಂಡು ಪಾಡುಂಡ ಕೋಟಿ ಸತ್ಯೋಗು 6 ಕೋಟಿಂದ ಲೆಕ್ಕ ಚೆಂಡು ಪಾಡ್ನಲ್ತಿರದ ಬೂಲ್ಯ ಬತ್ತಿನಲ್ತಿರದು ಆಯ ನಿಮಿತ್ತ ಶಕ್ತಿ ಆವಾಹನೆ ಹಾಕೊಂಡು 5 ಒಕ್ಕ ಆಗಿ ಪಿದೈ ಬೋಯರಜ್ ಆಯ್ ಮೈಲೆ ಅರಜ್ 5 ತುಂಬು ಆಯೆ ದೇಹ ಬಾಧೆ ತೀರ್ಸೆಂಡ ಮೀದು ಬರಡು ಒಂಜಿ ಮೂತ್ರ ವಿಸರ್ಜನೆ ಮಲ್ತೆಂಡ ಕೈಕಾರ್ ದೆಕ್ಕದ ಬರಡು ಈ ಕ್ರಮಂಡು ಏಪ ಅವ್ವ ಆದ ಬತ್ತು ಉಲಾಯ್ ಕುಲ್ಯನ ಆಯ್ಗೆ ಮಲಮೂತ್ರ ವಿಸರ್ಜನೆ ಇಜ್ಜಿ ಗಟ್ಟಿ ಸೊತ್ತು ತಿನ್ನರೆಜ್ಜಿ ದ್ರವರೂಪದ ಆಹಾರ ಹೊರತಾದ ಬೆತೆ ಸೇವೆಯನ್ನು ಮಲ್ಪರೆಜ್ಜಿ ಆಯ ಪರಿಪೂರ್ಣ ಕೋಟಿ ಆದಾಂಡ 5 ಒಕ್ಕ ಕೋಟಿನ ಸಂಕಲ್ಪ ಅಲ್ತಿರ್ದ ಆರಂಭ ಆಪನು ಚೆನ್ನೈನ ಸಂಕಲ್ಪ ಅಲ್ತಿರ್ದು ಕುಜುಮಗಾಂಜವನ ಸಂಕಲ್ಪ ಅಲ್ತಿರ್ದು ನೆಟ್ಟಿರೆಗೆ ಬೇತೆ ಸಂಶಯಗೆ ಎಡೆನೇ ಇಜ್ಜಿ ಆ ಚೆಂಡು ಏರವನ ಆ ಬೂಲ್ಯ ಪತ್ತಿ ಬೊಕ್ಕೋ ಆ ಬೂಲ್ಯದ ಒಟ್ಟಿಗೆ ಆಯಗೆ ಆ ಶಕ್ತಿದ ಮೂಲ ಆವಾಹನೆ ಕೊರಪಿನ ಅಲ್ತದೆ ಅಂಚಾಯ ಹಿಡ್ದ ಅವರ ಅರಿನ ಕೋಟಿಂದ ಲೆಪ್ಪುನು ಇಮೇರಿನ ಚೆನ್ನೈಯಿಂದ ಲೆಪ್ಪುನು ಅರಿನ ಕುಜುಮಗಾಂಜದಿಂದ ಲೆಪ್ಪುನು ಸೊಲ್ಮೇಲಿರೆಗೆ ಅತೆ ಆರು ಪಣ್ಣ ಪಾತೆರ ಒಂದೊಂಜಿ ಬೆರ್ಮೆರೆ ಗುಂಡೋಡು ಮುತ್ತಿನೆಲೆ ಮೂಜಿನೆಲೆ ಸಿಂಗದನಡು ಬೆರ್ಮೆರೆ ಮಿತ್ತಡು ಗಾಳಿದೇವೇರು ಎಂದು ಮನ್ಪೇರ್ತೇವೆ ದಾದಾದಿಪ್ಪು ಐತ ಬಗ್ಗೆ ಆತೊಂಜಿ ಸ್ಪಷ್ಟ ತಿಳುವಳಿಕೆ ಸಂಜಿಲ ಪಂಜೆ ಗೊತ್ತುಂಡೆ ಸಂಜಿಲ ಉಲ ಪನರಂಡು ಒಂಜಿ ಕಾಂಜೀರ ನಂಗೆ ಕಾಣಿಗೆ ದೂರ ಪಪ್ಪತ್ತೆ ಅಪ್ಪ ಕೊಂಚ ಸಂಧಿ ಮಾಡ್ರಂಡು ಅವಳು ಸಂಧಿ ಪಂಡದು ಮಿತ್ತ ಗುಂಡೋಡು ಗಾಳಿ ದೇವರಿನ ಸಂತ ಮೇಲೆ ಐತ ತಿತ್ತ ಗುಂಡೋಡು ಎಲ್ವೇರು ಬಲ್ಲಕು ಸಂತ ಮೇಲೆ ಐತ ತಿತ್ತ ಗುಂಡೋಡು ಅಮ್ಮೆ ಕಾಂತಾನೆ ಅಪ್ಪೆ ದೇಗೊಂಡು ಸಂತ ಮೇಲೆ ಬಲ್ಲ ಬರಿಯಾಡಿ ಯಾಂಗ್ ಸಂತಮಿ ಅಪ್ಪ ಕೋಟಿ ಪಣು ಎಡಬುಟ್ಟಿ ಗರಿಯಾಡು ಎನ್ನ ಮೆಗ್ಗೆ ಸಂತ ಮೇಲ ನಡುಬುಟ್ಟಿ ಗರಿಯಾಡು ಸಾಮುಂಡ ಬರಿನ ನಂಕ ಕುಜ್ಮಕಾಂಡೆ ಸಂತ ಮೇಲ ಅಂತ ಪಣರುಂಡು ಗಾಳಿ ದೇವರಿ ಮಿತ್ತೆ ಅವು ದಾನ ದೇವರವು ವಿನಿಕ್ಲ ವಾ ದೇವೇರು ಅತೆ ಅಪ್ಪಗ ಎಳುವೇರು ಬಲ್ಲ ಹಾಕುಲು ಬೆರ್ಮೆರ್ಲತ್ತೆ ಅತ್ತತ್ತತ್ತು ತುಲ ಐಟೊಂಜಿ ಈರೆ ಸಂದಿಡುಂಡು ಅಂಡರ್ ಮಿತ್ತಡ ಗಾಳಿ ದೇವರು ಶಾಂತಮೇಲೆ ಐದ ತೀರ್ಥದ ಗರಿಯಡು ಎಳುವೇರು ಬಲ್ಲ ಹಾಕುಲು ಶಾಂತಮೇಲೆ ಐತೆ ತೀರ್ಥಡು ಅಪ್ಪೆ ದೇಯಿ ಅಮ್ಮೆ ಕಾಂತನ ಬೈದಿ ಕಾಂತನೆ ಅಪ್ಪೆ ದೇಯಿ ಅಮ್ಮೆ ಕಾಂತನೆ ಎಡತ್ತಿಗೆ ಚೆನ್ನೈ ಬಲತ್ತಿಗೆ ಕೋಟಿ ನಡುಟ್ಟು ಕುಜುಮಗಾಂಜವೇ ಶಾಂತನೆ ಅವಳು ಒಂದು ಆ ಸಿಂಗದನದ ಅತ್ತನ ಒಟ್ಟು ಪ್ರಕ್ರಿಯೆ ಅಕಲು ವಾಲಗಾಪನ ಚಿತ್ತನ ಕ್ರಮ ಅತೆ ಗುಂಡು ಕಾಣಿಕೆ ದಿಪ್ಪುನು ಬಿರ್ಮೇರೆಗೆ ಆ ದಿಪ್ಪು
ಅಪಂಡ ಗಾಳಿ ದೇವರೇ ಬೇರೆ ಬೇರೆ ಅಲ್ಲಿ ಅಡಗೆ ಮುಗಿದತ್ತೆ ಈಗ ನನ್ನ ಪ್ರತ್ಯೇಕ ಬಾತೆರಜ್ಜಿ ಗಾಳಿ ದೇವರೇ ಬೇರೆ ಬೇರೆ ನಾನು ಮಿತ್ತಡೆ ದಗಾಳಿ ದೇವರೇ ಅರಿನ ಬೆರ್ಮೇರಿನ ಅವಳು ಎಂಚಕೆಂಡ ಗಾಳಿ ದೇವರೇ ಬಂಡ ಎಂಚೋ ಬೆರ್ಮೇರನು ಆ ರೀತಿ ಹಿಡಿದೆತ್ತೊಂದು ಆರಾಧನೆ ಗಾಳಿ ಆಯ್ಕೆ ರೂಪ ಸ್ವರೂಪ ಮೂರ್ತಿ ಮುಗ ದಾಲ ಇಜ್ಜಂದಿನವರ ಗಾಳಿ ದೇವಿ ಆ ರೀತಿ ಇದೆ ಪಿಂಗರಲ ಬುಲಂತೇರಿ ಪಿಂಗಾರ ತಾರಾಯ್ ತಾರಾಯ್ ದೀಪನೆ ಅವು ಮಿತ್ತೆ ಸಿಂಗಾರ ಆ ಮೂಜಿ ಅಂತಸ್ತು ಉಂಡತೆ ಮಿತ್ತ ಅಂತಸ್ತು ಬೆರ್ಮೇರಿನ ತಿರ್ತಿರ್ದು ಬಲ್ಲಾಕುಲು ಬಲ್ಲಾಕಲ್ನ ತಿರ್ತಿರ್ದು ಕೋಟಿ ಚೆನ್ನೈ ಹತ್ರ ಅಪ್ಪೆ ಅಂದವೆ ಬಲ್ಲಾಕಲ್ನ ತಿರ್ತಿಡು ಅಪ್ಪೆ ಅಪ್ಪೆ ಅಮ್ಮೆ ಕೋಟಿ ಚೆನ್ನೈ ಅತೆ ಕುಜುಮಗಾಂಜ ಇಂಚು ಬಾರಿ ಆ ಸ್ಥರಲ ತುಲೆಗೆ ನಿಜವಾದ ಅಂಚೆನೆ ಸಮಾಜ ಅತೆ ದುರು ಸುರು ದೇವೇರು ಐದಕ್ಕ ಬಲ್ಲಾಕಲು ಐದಕ್ಕ ಅಂದ ಇತ್ತ ಎಳುವೇರು ಬಲ್ಲಾಕುಲು ಪಣಪನಂಚೆತ್ತನ ಪ್ರಶ್ನೆ ನವಿಯೇರಿ ಎಳುವೇರು ಬಲ್ಲಾಕಲು ಅಂತ ಅಂಜಿ ಬೋಡಾವು ಐಟ್ ಅವೇ ಬರ್ಪುನ ಐಟ್ ದೇವನ ಬಲ್ಲೇರ್ನ ಬುಧಾರ್ ಬರ್ಪುನ ಕುಜುಮ ಮುದ್ದೇರ್ನ ಅಕುಲೇ ಬಲ್ಲಾಕುಲೆ ಆರ್ಯ ಬಣ್ಣರು ಸೂರ್ಯ ಬಣ್ಣ ಅವು ಮಾಪುರು ಸೇರಿ ಮತ್ತ ಕರ್ನೀರು ಕುಜುಮನ ಮುಂದಿರಿ ದೇವನಾಜಿರಿ ದೇವನ್ನ ಪೆರ್ಗಾಡೆ ಮುಕ್ಕುಲೇ ಎಳುವೇರು ಬಲ್ಲಾಕುಲು ವಾ ಕೋಟಿ ಚೆನ್ನೈರು ತನಕಲೆಗ್ ಸುರಿಯೋಡು ಮೋಸೋಡು ಕಂತಾಯಿರು ಅತ್ತಂಡ ಅಲಲ್ ತಪ್ಪುಡ ಎಂಚಲ ಕಂತದು ಅಕುಲು ನಿರ್ಯಾಣ ಆಯಿರನಲ್ಲ ಕೋಟಿನ ಉಳಿಪು ಒಂಜೆ ಕಂಟ್ಯೋ ನಡೆ ನಿಕುಲು ಒಂಜಿ ಮಲ್ಪುಲೆ ತುಳುವನಾಡದ ಸಿರಿಗುಂಡೋಡು ಮೆರೆಪುನಂಚೆತ್ತನ ಅಪ್ಪೆನ ಮಟ್ಟೆಲ್ಡು ನಿಗುಲು ಕಂಟ್ಯಬತ್ತ ಪೂರ ನಡೆ ನಿಗುಲು ತುಳುವನಾಡು ಒಗ್ಗಟ್ಟಿಡು ದಿನದೆಪ್ಪುಲೆ ಬಣದು ಕೋಟಿ ಜನರನ್ನ ಹಾರೈಕೆ ತೊಲೆ ತನ್ನ ಪ್ರಾಣ ಕೊರ್ದು ಅಕ್ಲೇನು ಒಗ್ಗಟ್ಟು ಮಲ್ತದು ಒಂಜಿ ಅಕಲು ದೇವೇರೆ ಪಾದ ಸಂದಿನಕಲು ಕೋಟಿ ಚೆನ್ನೈ ಕೆಲವು ಜನ ಪಂಡ್ರೆ ಕೊರ ಪನ್ನಗ ರೋಮಾಂಚನ ಆಪುಂಡು ಎಂಚಿನ ಪಲಯೆ ಎಂಚಿನ ಮೆಗ್ಗಿ ಎಂಚ ಇಪ್ಪೊಡುತ್ತಲೆ ಅನ್ ಪಂಡ್ಪುನೆ ಮುರ್ತೆ ಮೂರ್ರೆ ಪೋಯಿನ ಚೆನ್ನೈ ಪಲಯಗ್ ಪಗರಿ ಬೂರುಂಡು ಪಣದಾನಗ ಚೆನ್ನೈ ಪಾರು ಬರ್ಪೆ ತರ್ಕತ್ತಿದೊಟ್ಟಿಗೆ ಎಂಚಿತ್ತಿನ ಎಲ್ಲ ತಿಗಲು ಬಿಚ್ಚವನ ತಾಕತ್ತದಾಯಿದೆ ಚೆನ್ನೈ ಶೀಘ್ರಕೋಪಿ ಚೆನ್ನೈ ಕರ್ಲು ಗಂಟಲು ಬಾಡ್ನಂಚಿತ್ತಿನ ರುದ್ರಕೋಪಿ ಚೆನ್ನೈ ಅಂಚಿತ್ತಿನಡೆ ಪಲಯನ ಶಾಮನು ತೂಪೆ ತರ್ಕದು ಜಕ್ಕೆಳ್ದು ತೂಪೆ ತರ್ಕತ್ತಿ ದಕ್ಕುವೆ ಅವಳು ಬಟ್ಟೆಗಟ್ಟೆ ಬಿಳಿಪುನತ್ತೆ ನಿಕ್ಕದಾಂತಿನಂಚಿತ್ತಿನ ಗಾಳಿ ನೀರು ನುಪ್ಪು ನೀರು ಧರಣೆ ಎಂಕದಾಯಗಣ್ಣ ಒಟ್ಟಿಗೆ ಒಂಜೇ ಗರ್ಭಡು ಜೆತ್ತಿನಕುಲ್ ನನ್ನ ಲೋಕದ ಬಳುಪುನು ತೂದಾಯಿವು ತೂಯಿನಕುಲ್ ನಮ ನನ್ನ ರಡ್ಡು ಸಾವು ನಂಕ ಆಯರೆ ಬಲ್ಲಿ ಬಣ್ಪೆ ಬರಿಡಿತ್ತಿನ ದಂಬೆ ಕಲ್ಲಿಗೆ ಮಂಡೆ ಹಾಕದು ತನ್ನ ಪ್ರಾಣ ಬಿಡ್ಪೆ ಒಂದು ಆತ್ಮಹತ್ಯತ್ತು ಕೆಲವು ಜನ ಪಣ್ಪೇರು ಅಂಚ ಆತ್ಮಹತ್ಯತ್ತು ನಿಜವಾದೊಂದು ಭ್ರಾತೃತ್ವದ ಬೆಸುಗೆ ಮೆಗ್ಗಿ ಪಲಯ ಪಣಪನಂಚಿತ್ತನ ಭ್ರಾತೃತ್ವದ ಬೆಸುಗೆ ಆತ ಮಾತ್ರ ತಂದೆ ಆಕಲ ಬೆರ್ಮೆರೆ ಚಿತ್ತ ಐಟು ಸುರುಕಿ ಆಗ್ಲಿ ನಿಗಂಟ ಅಪ್ಪನ ಎಂಕಲ ಮುಗಿಂಡಿ ನಿಕ್ ಎಂಕಲ್ನ ಈ ಕಾಯಡು ಎಂಕಲು ಮಲ್ಪಡಾಯನ ಮುಗಿಂಡು ಜೋಗದ ಮುಗಿಂಡು ಅಪ್ಪನ ಮಾಯೋಡು ಮಲ್ಪಡಾಯನ ಚಿತ್ತನ ಕಜ್ಜ ಉಂಡು ಪನ್ಪೆತ್ತೆ ಕೋಟಿ ಪನ್ಪೆತ್ತೆ ಅವಳು ಸುಬ್ರಹ್ಮಣ್ಯ ಏರ್ದಿನ ಗರಡೆ ಕೊಡಿ ಮರ ಮಿತ್ರದು ಪಾಂಡವೆ ಸುತ್ತುವರಂದುಲ್ಲೆ ಪಾಂಡವೆ ಪಕ್ಕಿ ಪಾಂಡವೆ ಕಂಡ ಗರುಡೆ ಸುತ್ತುವರಂದುಲ್ಲೆ ನಮ್ಮನ ಈ ದಂಬೆಕಲ್ಗೆ ತರ ಹಾಕಲ ನಮ್ಮ ಪುಟ್ಟುನಾಗ ಒಂಜಿ ಆಮೆಟ್ಟು ಪುಟ್ಟದ ಸೈನಾಗ ರಡ್ಡು ಸಾವು ಬಿಡ್ಚಿನಾಕ ನಮ್ಮ ಆತ್ಮ ತರ ಹಾಕಬೇ ಆಯ್ತು ಅದೇ ಕೋಟೇಶ್ವರ ಕೋಟಿಲಿಂಗ ದೇವರಿಗೆ ಪೂಜೆ ನಡಪುಂಡು ಹೆಚ್ಚಿತ್ತಿನ ಒಕ್ಕಣೆಲು ಆ ಟೈಮ್ ಬಿಡಾಕಲಿ ಒಂಜಿ ಮಂತ್ರತೆ ಅವ ಟೈಮ್ ಬಿಡಾಕಲಿ ಕಯ್ಯ ಇಡೀ ನಮ್ಮ ಪುಡದು ಪೋಯಿ ನಂಚಿತ್ತಿನ ಅರಸೊತ್ತಿಗದ ಬಲ್ಲಾಗ್ಲಿನ ಒಂಜಿ ಮಲ್ತೇರು ಮೊಕುಲು ದೈವಳಾಯಿ ಒಂಜಿ ಮಲ್ತಿನ ಕುಲಿಯ ಬಲ್ತುಲೆ ಮಾತಿನ ಒಂಜಿ ಮಲ್ತಿನ ಕುಲು ದೈವತ್ತಿಗೆ ತನ್ನನ ತನು ಕೊರ್ದಾನ್ಲ ಬೊಕ್ಕರಿನ ಒಂಜಿ ಮಲ್ತಿ ಅದ್ಭುತ ಒಂಜಿ ಪರಿಕಲ್ಪನೆದ ಒಂಜಿ ಆರಾಧನೆ ನಮ್ಮ ಬೈದೇರ್ಲನಾದ ಐಕ್ಯಬೋಡಾದ ತುಳುವನಂದದ ಗುಂಡೋಡು ಜೋಡು ನಂದಾದಿ ಐಟು ತುಲೆ ಇತ್ತೆ ನಮ್ಮ ಇತ್ತಿ ದಾದಪುರ ಇತ್ತೆ ಕತೆ ಅಂಡತೆ ತುಯರೆ ಪೋಂಡ ಈ ಎನ್ಮೂರ್ದ ಕಟ್ಲೆ ದಾದ ಪನ್ಪತುಲೆ ಐತ ಪ್ರತಿಯೊಂಜಿ ದೃಶ್ಯ ತುನುಕ್ಲ ಇಟ್ಟುಂಡು ಎನ್ಮೂರ ಕಟ್ಲೆ ಉಂಟು ಅಕ್ಲ ಕಾಯರ್ದು ಪತ್ತಿನ ಮಾಯ ಬುಡ್ನ ಮುಟ್ಟಾಗದ ಅವಜಿ ದೃಶ್ಯ ಕಾವ್ಯ ನೇಮದ ಕ್ರಮಕ್ಕುಲು ತುಂಡ ಅವು ಆ ಸ್ಟೆಪ್ ಬೈ ಸ್ಟೆಪ್ ಉಂಡವು ಅತಿ ಬತ್ತನ ದೇಹಾಂತ್ಯ ಆಯಿನವರೆ ಮುಟ್ಟದ ಮಹತ ಘಟನೆಲು ಅವೊಂಜಿ ದೃಶ್ಯ ಕಾವ್ಯ ರೂಪಕದೋಪಾದಿಡು ಅವು ನಂಕ್ ನೇಮದ ಹೊರಟು ಪ್ರಕಟ ನಮ್ಮ ಈ ಎನ್ಮೂರ ಕಟ್ಲೆದ ನೇಮನ್ನು ಸುರುಡ್ದು ಕಡೆ ಮುಟ್ಟ ತುಯಂಡ ನಮಕ್ ಇಡೀ ಕೋಟಿ ಚೆನ್ನೈರ್ನ ಪೂರ್ಣ ಚರಿತ್ರೆ ನಂಕ್ ಗೋಚರ ಆಗುಂಡು ಬೇತೆ ಪ್ರತ್ಯೇಕ ಕತೆ ಓದೊಂದು ಓದೊಂದು ಕಣ್ಣುಗುರ್ರವೆಲ್ಲಿ ಇನಿ ಮಸ್ತ್ ಜನಕ್ಕೆ ಎಂಜಿನ ಬೈದೇರ್ನ ಗರಡಿ ಜಪ್ಪುನವೇ ಗರಡಿ ಜಪ್ಪುನ ಬಾರಿ ಬರಲ್ಲ ಅವೇನ್ ತೂಪಿನಿ ಜನಕುಲೆ ಇನಿತ್ತ ಈ ಸಮಾಜ ಆತೇನಿದ್ದೀನಿ ಐತ ಬಗ್ಗೆ ಪಾತೇರಿಗ ಗರಡಿ ನಮಸ್ಕಾರ ಏರು ಬಾತಿರಂದಲ್ಲ
ಬಾಪು ಅದನ್ನ ಬಾಯಿಲಾಡ್ತು ಬಾಬಣ್ಣ ಪನ್ಲೆ ಬಾರಿ ಖುಷಿ ಅಂಡೆ ಪನ್ಲೆ ಕೈ ಮುಖ್ಯ ಇದೆ ಬತ್ತಂಡೆ ಜನದನ್ನ ಕೈ ಮುಖ್ಯ ಕನ್ನಡ പിന്നെ ಕೈ ಮುಖ್ಯ ಸೊಲ್ ಮೇಲೆ ಇರೇಗಿ ಪನ್ಲೆ ಕೆಂಕು ಕೊಡ್ತಾನೆ ಬಗ್ಗೆ ಸಂಸಾರ ನನಗೆ ಕೇಳ್ಯಾರ ಓ ಅದ್ಲು ಕೋಟ್ಚಂದ್ರ ಬಗ್ಗೆ ಒಂದು 2 ಪಾತ್ರೆಗೆ ಉಂಟು ಪನ್ಲೆ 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 ಕೋಟ್ಚಂದ್ರ ಪಡಮಲೆಟ್ಟು ಕುಟ್ಟುದಿನ ಒಂದು ವಿಚಾರ ಕಟ್ಟಕ್ಕೆ ಪ್ರತಿಯೊಂದು ಕಟ್ಟಲು ಉಂಟು ಅಲ್ಲಿ ದಕ್ಕ ದೇವನೇರ ಸ್ವಲ್ಪ ಗೋಡ ಬೆಳವಸಲು ಕಾರ್ಮಿಕ ಮುಷರತೆ ವರ್ತನ ಪಲ್ಬೋಬ ಜಾಗೃತ ಉದ್ದಾರಲ ಬಂಡಲ ಬರ್ತಲ್ಲ ಉಂಟು ಬೊಕ್ಕ ಎಣ್ಮೂಟ್ಟು ಅಗಳು ಸೈತ್ರ ಅಂದಲ್ಲ ಉಂಟು ತಗಲ ಜೀವನದೊಂದು ಆತನ ಪಂಡನೆ ಕೊಂತಿದ್ದಿ ಅಗ್ಲ ಅಂಚಾಲ ಉಂಟು ಅಗಲ ತೈತಕ ಅಗಲಕ್ಕೆ ತೈತಾಳ ಕಾರ್ಯಕ್ರಮ ಆತಂಡ ಅತ್ತು ಈ ಕೊಡ್ತಾರ ಪಳಿಯರು ಒಂದು ವಿಚಾರ ಇಟ್ಕೊಳ್ಳಿಕ್ಕೆ ನಿಂಗೆ ಬಂದು ತೊಂದರೆ ಸರಿ ಬಾಬಣ್ಣ ನೆತ್ತ ಬಗೆಟೆ ನಮ್ಮ ಮೊಗಲ್ಡ ಕೇನಿಗ ಆರೆ ಪುಟ್ಟುದಿನಿ ಓಳು ಎಂಗ್ಲ ಪಾಡ್ದಂದ ಪ್ರಕಾರ ಪುಟ್ಟು ಪರ್ಮಾಲೆ ಎಂದು ಉಂಟು ಪುಟ್ಟು ಬೆರೆಮಲೆ ಐಟ್ ಎಂಗ್ಲ ನೆಟ್ಟು ಬರ್ಪನ ಅಂಚನೆ ಎಂಜಾಮಂಡ ತೆನ್ಕಾಯಿ ಕಟ್ಟು ಬಡಕಾಯಿ ಹುಟ್ಟು ಆದಿ ಪರ್ಮಲೆ ಅಂತ್ಯ ಪುತ್ತೆ ಆದಿ ಪರ್ಮಲೆ ಎನ್ಮೂರು ದೇವಣ್ಣ ಬಲ್ಲಾರೆ ಮಂತಿನ ಎನ್ಮೂರ ಕಟ್ಲೆ ಅಂತ ಪಂಡ ಐತ ಪ್ರಕಾರ ಹುಟ್ಟು ಪರ್ಮಲೆ ಪೆರ್ಮಲೆ ಅಕ್ಲ ಅಂತ್ಯ ಹತ್ತಿನಿ ಎಡ್ಮೂರು ಪೆರುಮಲೆಟ್ ಪುಟ್ಟಿಯರಂ ನಾನ್ಲ ಕೋಟಿ ಚೆನ್ನೈರು ಅತೆ ಅಪ್ಪ ದೇಯಿ ಬೈದಿನ ಪುಣ್ಣಗಾರ್ಬಿಡು ಪುಟ್ಟಿಯರಂ ನಾನ್ಲ ಅಕುಲು ಕಟ್ಟಗಡೆಕ ಅಂತ್ಯ ಆಯಿನಿ ನಮ್ಮ ಎಣ್ಮೂರು ಪಂಜ ಅವಳು ಅಂತ್ಯ ಅಂಚಂದು ದೈವತ್ವ ಆರಂಭ ಆಪಿನಿ ಎಣ್ಮೂರು ಪಂಡ ಆದಿನ ಇಕ್ಕದ ಪಂಡ ಅಕ್ಲ ದೈವತ್ವದ ಆದಿ ಅವು ದೈವತ್ವದ ಅಕಲ್ನ ಲೌಕಿಕದ ಆದಿ ಹೋಗಿಂದ ಪೆರುಮಲೆ ಪರ್ಮಲೆ ಅಂಚ ಅಂಚ ಏನಿಡ್ದ ಅವರ ನಮ ಇತ್ತೆ ಬೈದಿರ್ಲಾದ ತುಳುನಾಡದ ಸತ್ಯುಳಾದ ಅದೇ ಆ ಒರುಟು ಕೋಟಿ ಚೆನ್ನೈನ ಒರುಟು ತೂಪುಂದಂಡ ದೈವತ್ವದ ಆರಂಭ ಎಣ್ಮೂರು ಆ ಒರುಟು ತಗೊಂಡು 5 ಒಕ್ಕ ಪರಿಚಾಲನೆ ಆ ಲೆಕ್ಕಾಚಾರ ನಮ್ಮ ತುಯಿನೆಟ್ಟ ಹತ್ರ ಆದಿ ಮೂಲು ಅಂತ ನಮ್ಮ ಪಂಡ ಇನ್ನಿಕ್ಕಲ ಅಕಲ್ನ ಒಂಜಿ ಸಮಾಧಿ ಎಂಚಿನ ಮನ್ಪೇರ ಆಯ್ತಾ ಎನ್ಮೂರಿ ಅವ್ರು ಅವಲೇ ಉಂಡು ಅಂತ ನಮ್ಮ ಪಂಡ ಗರಡಿದ ಪಿರೋದ ಮೇಟ್ ಅಂದ ಅವು ತೂತ ನಮ್ಮ ಯಾನ್ಲಾಡೆ ಬತ್ತಿತ್ತೆ ಬತ್ತದ ಇದು ತೋಡುಂದೇ ನಮ್ಮ ಬತ್ತದಿತ್ತ ಇಂಚೋ ಈ ರೀತಿ ನೇಮದ ಕಟ್ಲೆಗೆ ಬತ್ತಾರೆ ಅಕಲ್ನ ಇಡೀ ನಮ್ಮ ಜೀವನ ಚರಿತ್ರೆ ಈ ದೈವದ ಆಚರಣೆ ತೋಜಿದು ಬರ್ಕೊಂಡು ಪಂಪರಿ ಅತೆ ಅಪ್ಪಗ ಇತ್ತೆ ನಮ್ಮ ಎನ್ಮೂರ ಇತ್ತೆ ನಮ್ಮ ಗರಿಯ ಪಾಡುನಿ ಇಂದು ಪಂಡ ಗರಿಯ ಪಾಡ್ನಿ ಪಂಡದ ಗರಿಯ ಪಂಡ ಅವು ಇತ್ತೆ ನಮ್ಮ ಇತ್ತ ಬಂಡಾರ ತಾವದ ಇಲ್ಲದ ಗರಡಿಗೆ ಏರ್ಪಾಯಿ ಪೊಕ್ಕ ಮುಕ್ಳು ಏರು ಪಂಡ ಕಟ್ಟುನ ಸಮಾಜದಕ್ಲು ಅಗ್ಲು ಹುಟ್ಟು ಕಟ್ಟು ಬಂದೊಂದು ಬೈದೆರ್ಲೆನ ಅಕ್ಲ ಬಾರ್ಡ್ ಪಂಡ ಕುಟುಂಬ ಅಲ್ತ ಯಜಮಾನ ವರ್ಗದಾಗ್ಲು ಬಾರ್ ಬಾಡೋಡು ಕೈಟ್ ಆ ಬಾರ್ಡ್ ಬೈದೆರ್ಲೆನ ಆಕೃತಿ ಬಿಡುಪ ಬೇರೆ ಹುಟ್ಟು ಕಟ್ಟು ಬಂದೊಂದು ಎಣ್ಣೆ ಆಯ್ ಬಿರಿಕ್ ಮಕ್ಕಳು ಬಾರ್ ರೆಡಿ ಮಾಡ್ತೀರಿ ಬಾರ್ ರೆಡಿ ಮಾಡ್ತಿದ್ದು ಮಕ್ಕಳು ಕುಟುಂಬದ ಅಕ್ಕಳಿಗೆ ಸಂಬಂಧ ಪಟ್ಟಿನ ಬಾರ್ ಪಾಡ್ಬೇರು ಮುಂಜಿ ಮುಸತ್ತಿ ನೆಕ್ ಮುಸತಿ ಅಕ್ಕಳು ಪಾಡ್ನಿರ್ದು ಬೊಕ್ಕ ಎಂಕುಲು ಅವು ಕೋಟಿ ಕಟ್ನಾಲ ಚೆನ್ನಾಗಿ ಕೋಟಿನ ಚಿತ್ರ ಕೋಟಿ ಬಿಡುಪವೇರು ಚೆನ್ನೈನ ಆಕೃತಿ ಚೆನ್ನೈನ ಚೆನ್ನೈನ ಪಾತ್ರೆ ಕಟ್ಟುನಾರ ಬಿಡ್ಪಂಡದು ಸಂಧಿ ಪನೊಂದು ಬಿಡ್ಪಾಡು ಅವು ಆಕೃತಿ ಬಣ್ಣ ಇಂಚನೆ ರೂಪ ಬರ್ಪುಂಡು ಅವು ಪಂಡ ಐಟಾಗ್ಲ ಒಂದು ಚಪ್ಪರ ರೂಪ ಬರುದು ಬರುದು ಅಂಚೋ ಕಣ್ಣದ ದಿಷ್ಟಿ ಬರುದು ರೂಪ ಬರುದು ಅವೆ ನಿಕುಲು ಬಿಡ್ಪಾಡು ಅಕ್ಕಲಿನ ಆ ಬಾರಿಡ್ ಸಾನ್ನಿಧ್ಯ ಮಲ್ಪಡು ಆ ಸಾನ್ನಿಧ್ಯ ಮಲ್ಪನೆ ಮಲ್ಪರೆ ಕುಜಮಾಂಜನ ಆಕೃತಿ ಬಿಡ್ಪಾರೆ ಖಾಲಿ ಬಾರ್ನ ಬಿರ್ಕದ ಶಾಸ್ತ್ರ ಇಜ ಐಕ್ಲ ಐಕೊಂಜಿ ಬೇತನ ಕ್ರಮ ಬಿರ್ಕದ ಐಕ್ಲ ಒಂಜಿ ಕುಕ್ಕು ದಪ್ಪ ಪಾರ್ದು ಬಾರ್ದಂಬಾರ್ದು ಬೊಲ್ದುದ ವಸ್ತ್ರ ಪಾರ್ದು ಐತ ಮೂಜಿ ತಾರ ಇದೆಯರು ಬೈದೇರ್ಲೆಗ್ಲ ಅಂಚೆನೆ ಪಾಡಿನಂಚಿನ ಬಾರದ ಗರಿಯಾಗ ಕುಕ್ಕುದ ಇರೆ ಪೆಲತೇರ ಪಾರ್ದು ಬಂಬೆ ಕಟ್ಟದು ಐಕ ಕೋರದ ಕುಂಟುಡು ಕಟ್ಟೊಡೆ ಬಂಬೆ ಪಾರ್ದು ಕೋರದ ಕುಂಟು ಉಂಡತೆ ಅಂದು ಕೋರ ಐನು ಕೋಟಿ ಬುಜ್ಜರ್ಲ ಚೆನ್ನೈ ಬುಜ್ಜರ್ಲ ಅಕಲು ಮನ್ಪುನ ಮುಗ್ಲು ಅವು ಈತೆ ಇರೆಗ್ ಉದ್ದೋಗ ಜಪುಡದ ಲೆಕ್ಕ ತೋಜು ಅವು ಪಣ ಆತ್ ಬಾರಬಾರ್ದು ಬಿಡ್ಪವನತೆ ಐತ ಉಳ ಇಡಿರೆಗ್ ಬಾರೆ ಪಾರ್ದ ಬಾರಡ್ ಕೋಟಿನ ಚಿತ್ರ
ಬಾರಡು ಚೆನ್ನೈನ ಚಿತ್ರ ಪಿರೋಡು ಬಿರ್ಕದು ಇಂಬೆನ ಕುಜುಮ ಕಾಂಜವನ ಸಾನ್ನಿಧ್ಯ ನೆಕ್ ಬಂಬೆ ಬಾರದು ಬಂಬೆದ ಮಿತ್ತು ಬೋಲ್ತದ ಅದಲ್ಲ ತಪ್ಪು ಬಾರ್ದು ಕುಕ್ಕುದ ತಪ್ಪು ಬಾರ್ದು ಕುಕ್ಕುದ ತಪ್ಪದ ಮಿತ್ತು ಅವು ಕೆಲವು ಇತ್ತದನ್ನ ಕುಕ್ಕುದ ತಪ್ಪೆಲ್ಲ ತಪ್ಪು ಮಾತ್ರ ಬಾಡೋದಿಲ್ಲ ಆ ತಪ್ಪುದ ಮಿತ್ತು ಬಂಬೆ ಕಟ್ಟುನ ಬಂಬೆ ಬಾರದ ಮಿತ್ತು ತಪ್ಪು ಕುಕ್ಕು ತಪ್ಪು ಬೆಲತ ತಪ್ಪು ಐತ ಮಿತ್ತು ಬಂಬೆ ಆಸಿನು ಅಂದ್ ಬಂಬೆ ಆಸಿನ ಮಿತ್ತು ಬಲ್ದು ಇಂಚ ಐಟ ವಾಯ್ಕ ಗರಿದ ಮಿತ್ತು ರಡ್ಡು ಸುತ್ಯ ದೀಪ ನಗರ ಮಂಡು ಐತ ಮಿತ್ತು ರಡ್ಡು ಸುತ್ತೆ ನಡುಟು ಒಂಜಿ ನೆಟ್ಟು ಪನಿವಾರ ಪಂಡ ಈ ಬಜಿಲು ಬೆಲ್ಲ ತಾರೈ ಕೆಲವು ದಿಕ್ಕಡು ಪಂಚಕಜ್ಜಾಯ ಮಲ್ತು ಕೆಲವು ಇಂಚ ದೀಪ ನಗರ ಮಲ್ಲ ಉಂಡು ಅಂದ್ ಇತ್ತೆ ಮುಕ್ಲೆಗ್ ಕಟ್ಟದು ಇಂದುವಾನಾಗ ಎಂಚಿನ ಆವೇಶ ಪಂಡಾಕ್ಲು ಹುಟ್ಟುಗಟ್ಟು ಪನ್ನಗ ಆ ಗರಿಯದ ನಡುಟು ಕೋಟಿ ಪೂಜಾರಿ ಕುಲ್ಲದು ಸುದ್ದ ಮದಿಯೋಡು ಆಪೇ ಪೆಡಿ ಪಂಡತೆ ನಡುಟು ಕುಲ್ಲುದು ಚಂದ್ರಿಗೆ ಮಲ್ತು ಕೊರ್ರಂಡು ಚಂದ್ರಿಗೆಲ್ಲ ಮಲ್ತು ಕೊರ್ರೆಂಡು ಮುಗ್ಳು ಚಂದ್ರಿಗೆ ಅವನಾಗಿ ಚಕ್ರಂದ ಬಲಿ ಐನ್ ಮುಗ್ಳು ಹುಟ್ಟುಕಟ್ಟು ಪನ್ನಗ ಚಕ್ರಂದ ಬಲಿನ ಮುಗ್ಳು ಬೈದೇಲ್ನ ಹುಟ್ಟುಕಟ್ಟು ಪನೊಂದು ಬನ್ನಗ ಆ ಬೈದೇಲ್ನ ಹುಟ್ಟುದ ಸನ್ನಿವೇಶದ ಒಂದು ಬರ್ಪಂಡತೆ ಪಂಡ ಆ ದೇವಿ ಬೈದ್ಯತಿಗೆ ಬಂಜಿಬೇನೆ ಬತ್ತನ ಪನ್ನಗ ಆ ಪುಟ್ಟು ಬೇರೆ ಪನ್ನ ಆ ಅಡೆಗಾನಾಗ ಈ ಕೋಟಿ ಬೈದಲ್ಲ ಚೆನ್ನೈ ಬೈದಲ್ಲ ಆ ಚಕ್ರಂದ ಬಲಿನ ನೆತ್ತ ಮಿತ್ತು ದೇವ್ಡು ಗರಿಯದ ಮಿತ್ತು ತಾರ ಇದರ್ಥ ಪುಟ್ಟಿಯರು ಬನ್ನಗ ತಾರ ಇದರ್ಥ ವಿತುಲೆ ಒಂದೊಂದು ಬಾರಿ ಸಂಕೇತ ಅವಳು ಪುಟ್ಟಿಯರಿಂದ ಬನ್ನಗ ದೀಪನೆ ಅಕಲ ನಿರ್ಯಾನಾನಂದ ಬನ್ನಗ ತಾರ ಇದರ್ಥ ದೀಪಿನತ್ತೆ ಒಂದು ಒಂಜಿ ಬಾರಿ ಸೂಚ್ಯವಾದ ಬೋಡು ಪುಟ್ಟಿಯರಿಂದ ಬನ್ನಗ ದರ್ತದ ಆ ನೆತ್ತ ಚಂದ್ರಿಕೆದ ಮಿತ್ತು ತಾರ ಇಂದೀಪಿನ ರಡ್ಡು ನೀನೆ ಬತ್ತ ದೀಪನೆ ಚೂರು ದುಂಬು ಕನಕ ನಮಸ್ಕಾರ ಏರು ಬಾತಿರಂದೆಲ್ಲರೂ ಹೇಳ್ತಾರೆ ನಮಸ್ಕಾರ ಉದಯ್ ಕುಮಾರ್ ಬಂದು ಈ ಅಡಿಗೆ ನಮ್ಮ ದೈವ ದೇವೇರುಂಡದೆ ಆಕಳು ಕೂಡ ದುಂಬು ಜೀವಂತ ಇತ್ತಿನ ಆಕಳ ಬೊಕ್ಕ ಇತ್ತಿನ ಆಕಳು ಇತ್ತಿನ ಕಾಲಮಾನ ಪಂಡ ನಮ್ಮ ಬಸವಣ್ಣ 12ನೇ ಶತಮಾನ ಒಂದ್ ಪಂತೇರಿ ಅಂಚೆನ ಮಕ್ಕಳು ಇತ್ತಿನ ಕಾಲಮಾನ ಬೊಕ್ಕ ನಮ್ಮ ಈ ದಕ್ಷಿಣದ ತುಳುನಾಡು ಮಾತ್ರ ಒಪ್ಪುನ ಈ ದೇತಕೋಡಿರ್ಲೊಂದ ಒಂದು ತೆರಿಪದಿ ಕೊಟ್ಟಿರ್ತೇನೆ ಎಡ್ಡೆ ಪ್ರಶ್ನೆ ಇಲ್ಲ ತುಳುನಾಡದ ಆರಾಧನೆ ರಡ್ಡು ನಮನದ ಕ್ರಮ ಉಂಟು ಮೂಜಿ ನಮನದೇ ತೊಂದ್ರೆ ಪ್ರಾಣಿ ಮೂಲ ಒಂಜಿ ಪ್ರಕೃತಿ ಮೂಲ ಒಕ್ಕೊಂಜಿ ಮನುಷ್ಯ ಮೂಲ ವ್ಯಕ್ತಿ ಬೋದು ಶಕ್ತಿ ಆಯಿ ನಾವು ಈ ಪ್ರಾಕೃತಿಕ ಶಕ್ತಿ ನಮ್ಮ ರಡ್ಡು ಹೆಚ್ಚಿಗೆ ರಡ್ಡು ನಮನದೇ ತೊಂಡಾಂಡ್ ಪ್ರಾಕೃತಿಕ ಶಕ್ತಿ ಬೊಕ್ಕ ವ್ಯಕ್ತಿ ಬೋದು ಶಕ್ತಿ ಆಯಿ ನಾವು ಅಂಚಾದ ರಡ್ಡೆಕ್ಕಲ ನಮ್ಮ ದೈವ ಸತ್ಯ ಅಂದ್ರೆ ನಮ್ಮ ಆರಾಧನೆ ಮಲ್ತಂಬ ಬೈದ ಬೊಕ್ಕ ಮೂಲಬುಡ್ದು ಬೇತ ಕಡೆ ಉಂಡಾಕೇಂಡ ಹಿರಿಯಾಕ್ಲೆಗ್ ಬಲಸುನಂಚಿತ್ತನ ಕ್ರಮ ಆಫ್ರಿಕಾದ ಮರ್ಗಿಲ್ಲ ಬೇತಗಡೆ ಉಂಡು ಬೇತಗಡೆ ಈ ನೆತ್ತ ಬಗೆಟ್ ಸಂಶೋಧನೆ ಮಲ್ತಂಡ ನಂಗೆ ತಿಕ್ಕೊಂಡು ಅಂಡ ಮೂಲದಾದ ಕೇಂಡ ಈರು ಬಂಡ ನಲ್ಕನೆ ನೆಕ್ಲೆ ಕೊಂಚ ಇತಿಹಾಸ ಪುರುಷರು ಸಾಯುಜ್ಯ ಸೇರ್ನ ಕೋಟಿ ಚೆನ್ನೈರು ಅತನ ಕಲ್ಲುಟಿ ಕಲ್ಕುಡೆ ಮೊಕ್ಲು ಬರೀ ಇತಿಹಾಸ ಒಂದು 700 ವರ್ಷದ ಇತಿಹಾಸ 800 ವರ್ಷದ ಇತಿಹಾಸ ಮೊಕ್ಲೆಗೊಂಡು ಅಂಡ ಜುಮಾದಿ ಜಾರಂದಾಯಿ ಪಂಜುರ್ಲಿ ಪಿಲ್ಚಂಡಿ ನೆಕ್ ಬರೋ ಪ್ರಾಕೃತಿಕ ಶಕ್ತಿ ಕೊಡಮಂದಾಯ ಇಂಚ ಪ್ರಾಕೃತಿಕ ಶಕ್ತಿ ಲೆಕ್ಕ ಆದ್ಯಂತ ರಾಹಿತ್ಯವಾಯಿ ನಂಚೆತ್ತಿನ ಶಕ್ತಿಲು ಒಂದು ನಮ್ಮ ಪನೋಲಿ ಇಂಚ ನಮಕ್ ಅವು ಈ ರೀತಿ ಪಂಡರೆ ಗರಿಯ ದೀಪನ ನೆತ್ತ ಕ್ರಮ ಅಂದ ಅಕ್ಲೇನು ತಾರ ಇದಾರ್ತಾರೆ ತಾರ ತೀರ್ತು ಪಂಡ ಆಯ್ತ ಮಿತ್ತು ತೀರ್ತು ರಡ್ಡು ಪೊಣ್ಣುಗಡಿ ಆನೆಗಡಿ ಮರಂಕನಿದೆ ಆಯ್ಕೆ ಎಣ್ಣೆ ಬಾರ್ದೆ ಐಟ್ ಬತ್ತಿ ಆ ನಿನ್ನೆ ಬೊಲ್ಪು ಬಿರಿನೆ ಮುಟ್ಟಲ್ಲ ಪುತ್ತೊಂದಿ ಪೂಡು ತೆಕ್ಕೆರೆ ಬಲ್ಲಿ ಐಕೆಣ್ಣೆ ಮೈತೊಂದೆ ಪೂಡು ಐತ ಜವಾಬ್ದಾರಿ ಏರ್ನ ಅವು ಆಕ್ಲು ನಮ್ಮ ಪೂಜಾರ್ ಮೇಲೆ ಆಕ್ಲು ಐನ ಅಪ್ಪಗಾಲು ಉಲಾಯ್ಡ ಉಪ್ಪೇರ್ ಆಕ್ಲು ಪಾಡು ಒಂದು ಉಪ್ಪೇರು ಐನ ಆಕ್ಲು ಏಪದೆಪ್ಪುನು ಪಂಡ ಮುಕ್ಲು ಕಟ್ಟಿನೇ ಮಾಡಿ ಲಾಸ್ಟಿಗೆ ಬಿರಿಯರ್ ಅನ್ನಾಗ ಗರಿಯಾಗ ಸೂರ್ಯ ಪಾಡ್ನ ಕ್ರಮ ಉಂಟು ಅವು ಗರಿಯಾಗ ಸೂರ್ಯ ಬಾರ್ದು ಬೆರಿಪುನ ಅಪ್ಪಾಗ ಬಿರಿನ ಬುಕ್ಕ ಮುಕ್ಲ ಮುಂಡಾಗ ಒಂಜಿ ಪನ ಉಂಡು 10,000 ಉಂಡೈಟ್ ಪಂಡಾಗ್ಲ ಕಾಯ ಬುರ್ದು ಮಾಯಗ ಹೊಂಡೇರು ಪಂಡ ದಾದ ಪಂಡ ಈ ಬೈದೇರ್ಲಂಡ 800 ಕಟ್ಲೆ ಪನ್ಪತ್ತೆ ಅವು ಅಗ್ಲ ಹುಟ್ಟುಡಿಪ್ನಂಚಿತ್ತನ ಕ್ರಮಕ್ಲೆದ ಒಂಜಿ ಪಂಡ ಅಕ್ಲು ಒಲ್ಪಾರ್ದು ಅಕ್ಲ ಜನನಾಂಡು ಒಲ್ತು ಜನನಾಂಡು ಅಕ್ಲು ಓಲು ಪುರ ದಂಡು ಜೈತು ಪೂರಲ ಉಂಡು ಓಲು ಏರಿನ ಬುದ್ಧಿಯಂತ ಮಲ್ಲ ಬುದ್ಧಿವಂತನ ಕಂದು ವರ್ಷ ಇರ್ತೆ ಬೈದೇರ್ಲೆನ ಕ್ರಮಟ್ಟು ಬುದ್ಧಿವಂತನ ಜೈಪನ ಒಂದು ವಿಶೇಷವಾದ ಕ್ರಮ ಇನಿ ಎತೋ ಗರಿಡು ಉಂತುದೇ ಪೋತುಂಡು ನಿಜವಾದ ಎನ್ನ ಹಿರಿಯಾಕ್ಲು ಬನ್ನವು ಎಂಕ್ ಹಿರಿಯಾಕ್ಲು ಬನ್ನವು ಈ ಬೈದೇರ್ಲ ನೇಮಡು ಬುದ್ಧಿವಂತನ ಜೈತಿದ ನೇಮನೆ ಪೂರ್ಣ ಆತ್ ಜೈತಿ ಜಿಂಡ ದಯಪಂಡ ಈ ಬುದ್ಧಿವಂತನ ಜೈತ್ ನೇರ್ದಾರನೆ
ಅವು ಅಕಲ ಒಂಜಿ ಆ ಕಾರ್ಣಿಕದ ದಾದ ಆ ವ್ಯವಸ್ಥೆ ಆರಂಭ ಮೂಲ ಹೆಜ್ಜೆ ಹೆಜ್ಜೆ ಅಂದೆ ಇನಿ ಅವೇನು ತುಯ್ಪ ತುಯ್ಪ ನೆಟ್ಟು ಆ ರೀತಿ ತೋಪವೇರೆ ತೂಪ ಐಟ್ ಉಂಡಿತ್ತು ನಮ್ಮ ಬಾಕಿ ಮಾರ ಕಂಡಾಡು ಐಟ್ ಪಾರ್ದನದ ಮುಖಾಂತರ ಅವು ಬಾರಿ ಶೋಕ್ ಉಂಡು ಕೇನ್ನಕ್ಲೆ ಏರ್ಲ ಕೇಂದುಪ್ಪಯ್ಯಾರ ಮಾತ್ರ ಐಟ್ ಈ ಕಂಬಲದ ಕಂಡದ ವಿಷಯ ಅಕ್ಲೆ ಗಲಾಟೆ ಶುರು ಆಪುಂಡು ಏರೆಗ್ ಅಂದೆ ಏರಾಜೆ ಗಂಡ ಅನಿಲಾಜೆ ಗಂಡದ ಬಗ್ಗೆ ವಿಷಯ ಏರೆಗ್ ಕೋಟಿ ಅಕ್ಲೆಗ್ ಸಂಘರ್ಷ ಬರ್ ಕೋಟಿ ಜನ ವೈದ್ಯರಿಗಲ ಬುದ್ಧಿವಂತಗಲ ಸಂಘರ್ಷ ಬರ್ಕೊಂಡು ಆ ಸಂಘರ್ಷ ಬತ್ತಿ ಬುಕ್ಕ ಮುಕ್ಲು ಬಿತ್ತನ ಕಂಡಾಗ ಬೇರೆ ಮಿತ್ತದ ಪುನೀರ್ ನೀರು ತಿತ್ತು ನೀರು ಬಿಡ್ಪೇರು ಅವು ರಾಮ ಸಮುದ್ರ ಹಾಕೊಂಡು ಅರೆಗೆ ಗರ್ವ ಒಗ್ಲು ಸುರಿಯಬಾರ್ದು ಅವು ಬೇರೆ ಕೋಟಿ ಬೈದಿರನಿ ಕೇನ್ನಕ್ ನೆರ್ಪೇರು ಐನಿಕೆಯನ್ನ ಆ ನೆರ್ಪುನ ಅಕಲ್ನ ವಾಗ್ವಾದದ ಶಬ್ದಗಳು ಸಂದಿರು ಬಾರಿ ಶೋಕುಂಡು ತುಲೆ ಅವು ಬಾರಿ ಶೋಕುಂಡು ಆರು ಕೇಂದ್ರ ಏರುಂಡು ಏರುಂಬೆ ನಿನ್ನ ಮೆಗ್ಗೆ ಬಂಗಾಡಿ ಗುತ್ತದ ಗಡಿ ಬತ್ತನೇನ ಸೇರು ಸೇರ್ದ ಬಂಗಾರದ ಬಲೆದೀನಯನ ಪುತ್ತೂರುಗು ಪೋದು ಪುದಕಿರ್ನಾಯನ ಸಾನೂರ್ಗು ಪಾದು ಚನಿಲಿಕಿರ್ನಾಯನ ಬೊಂಬೆ ಕಡತದು ಬೊಲ್ಲ ಒಡ್ಡಾದೇನ ಇಂದು ಚೆನ್ನೈಯನು ಪಂಡ ಚೆನ್ನೈಗೆ ಅಪಹಾಸ್ಯ ಏರು ಕುಡಲ ಪನ್ನೀರು ಉಂಡು ಒಂದು ಕುಪುಲು ಕಣ್ಣುದಾಯಿ ಕೆಂಚಿ ಮೀಸೆದಾಯಿ ಬೋಲಲ ಕೂಲಿದಾಯಿ ತಡಪೆಗೆ ಬಿತ್ತಾಯಿ ಕಣ್ಣು ಮುಂಗುದಾಯಿ ಪಂಡ ಆಯನೊಂಜಿ ಆಯನ ಏತ ಚಲ್ಲು ಆತ ಚಲ್ಲು ಮಲ್ತಿ ಮೇಲೆ ಗರ್ವ ಉಕ್ಕೇರ್ನಲಕ ಮಲ್ಪನ ಐನು ಚೆನ್ನೈರಕೆಂದು ಆವೇಶ ಅದು ಆಕ್ರೋಶ ಬರ್ತದೆ ಆಯನ ಅಂತ್ಯೋಗ ಕಾರಣ ಅವೇನು ಭಾರಿ ಸ್ಪಷ್ಟವಾದ ಅವಳು ಉಂಡು ಐಟು ತುಲೆ ಒಲ್ಪಾಡ್ದ ಬಂಡ ಬಲ್ಯ ಕಂಬುಲಾಗ ಬಲ್ಯ ನಡಿಗೆ ದಿನ ಕೇಂದ್ರ ಪೋಪ್ ನಲ್ಪಾಡ್ದೆ ಸಂಧಿ ಶುರು ಅಂದ್ ಐನು ಮೆರೆಗೆ ಬಂಡಿನವೇನು ಪಲೋನ ಅರೆಗೆ ಅಕಲೆಗೆ ದೆತ್ತೊನೊಂದು ಐದಕ್ಕೆ ಅವೇ ಒಂಜೇ ಪಲಟಾಕಲು ರಡ್ಡಿ ಜಲ್ಲ ಅಂದಂದ ಅತೆ ಅಂದ ಅವು ಪೂರಲ ಉಂಡು ಅಂಡ ಇನಿ ದಾದ ಬಂಡ ಅವು ಏತೋ ಗರಡಿರೋ ಆಚರಣೆ ಒಂದಿತ್ತು ಅವನ್ ಮಲ್ತೊಂದಿಜ್ಜೇರಿ ಇನಿ ಯಾನ್ ತೆರಿನ ಪ್ರಕಾರ ಒಂಜಿ ನೂದೆಟ್ಟು ಸ್ವಲ್ಪ ಗರಡಿಡ ಅವಂದಿಚ್ಚು ಅವು ಮಲ್ತು ಜಿಂಡ ಆ ಕತೆ ಮದತ್ತು ಹೋಗುದು ಅವು ಬೊಕ್ಕೊಂದಾದ ಬಂಡ ಅವಕ್ಕೆ ತಪ್ಪು ತಸ್ತೆ ನಮ್ಮ ಚಾಕ್ರಿ ವರ್ಗದ ಪನೇರ ದಯ ಬಂಡ ಆ ಕತೆ ಪನ್ನಗ ಕೇನೆರ 4 ಜನ ಕುಳ್ಳು ನಾಲ್ಕು ಬೋಡು ಇನ್ನಿದಾದ ನಂಡ ಕೇನೆರ ಜನ ಜನ ಏರೆ ಪನ್ಪು ಐಟೊಂಜಿ ಸಂಗತಿ ಉಂಡು ನಾನು ಬೇಜಾರಲ್ಲಿ ಬೇರೆ ಅಲ್ಲಿ ನಾರಾಯಣನ ನಮ್ಮಲ್ಲ ಇತ್ತೆ ತುಲೆ ಒಂಜಿ ಯಕ್ಷಗಾನ ಕಟೀಲ್ ಮೇಲದ ಯಕ್ಷಗಾನ ಅವು ತುಯ್ಯರೆ ಜನವಲ್ಲೇರೆ ಬತ್ತೇರೆ ಪ್ರಶ್ನೆ ತಪ್ಪೆಗೆ ಸೇವೆ ಅವು ಸುರುಡ್ದು ಅಕೇರಿವರೆಗೆ ಕಟ್ಟು ತಪ್ಪಂದಿಲೆಗ ಮಲ್ಪೊಡಿ ನಮ್ಮ ನೇಮಲಂಚೆನೆ ಆಯ್ ಕೇನರುಳ್ಳೇನೆ ಇಜ್ಜೇನೆ ಬಣ್ಬಿನಂತ ಕಟ್ಟು ನಮ್ಮ ಬುಡಿಯರೆ ಬೆಲ್ಲ ಯಾನ್ ಬಂದ್ಮೆ ಕಟ್ಟು ಬಿಡ್ರೆ ಅಲ್ಲಿ ಕೇನುನ ರಡ್ಡಿಗೆ ಬಿ ಅನ್ಲಿಪ್ಪುಂಡತೆ ಲಾಲಜ್ಜಿಂಡ ಕೇನುನ ರಡ್ಡಿಗೆ ಬಿ ಅನ್ಲಿಪ್ಪುಂಡತೆ ನೂದು ಕೆಬಿ ಬಿಡಿ ಐಕೋಸ್ಕರ ಕಟ್ಟು ಬುಂಡ ನಮಕ್ಲ ಸಮಸ್ಯೆ ಆಗ್ಬಿಡು ನಂಗೆ ಮದತ್ ಹೋಗ್ಬಿಡು ಬಕ್ಕ ನಮ್ಮ ದುಂಬುದ ಪೀಳಿಗೆ ತೀರ್ನ ಪಿರೋಡು ಬತ್ತಿನ ಚಾಕಿರಿ ದಕ್ಕಲಿಕ್ಕೆ ನನ್ನ ದುಂಬುದ ಹೊಸ ಪೀಳಿಗೆ ನನ್ನ ಮಗ್ಯಾವಿನ ಕಲ್ಪೆರೆ ಬತ್ತೆ ನನ್ನ ಹತ್ರ ಪುಲ್ಲಿ ಕಲ್ಪೆರೆ ಬತ್ತೆ ಆಯ್ಗೊಂದು ಮದತೆ ಒಪ್ಪುಂಡು ಐದು ಕಾಯಿ ಗುರಿಯುಜಿ ಐಕೋಸ್ಕರ ನಮ್ಮ ಕಟ್ಟಿನ ಬುಡಂದೆ ಬಣಂದು ಬೋಡು ಐಕೋಸ್ಕರ ನಿಕ್ತ ಎಂಕ್ಲದ ಐಕೊಂಜಿ ಅಂಜಿ ಬುಕ್ ರೆಡಿ ಬೇರೆ ಎಂಕ್ಲ ಪಿದಾರ್ದ ಸಂಪೂರ್ಣ 800 ಕಟ್ಲೆ ಬಂಟದು ಬಂಡ ಒಲ್ಪಾರ್ದು ಕೈಲಿ ಕರ್ತದು ನೇಮ ಬಿರಿಪ್ನ ಮುಟ್ಟದ ಸಂಪೂರ್ಣ ಕಟ್ಲೆ ಬೊಕ್ಕ ನೇಮಡು ಉಪಯೋಗಿಸಬನಂಚಿತ್ತನ ಸೊತ್ತುಲು ಐನ್ ಮಲ್ಪುನ ಪರಿಕರಲು ಮಲ್ಪುನ ಚಾಕಿರಿ ವರ್ಗದ ವ್ಯವಸ್ಥೆ ಅಕಲ್ನ ಕಟ್ಟು ಕ್ರಮಕುಲು ಶುದ್ಧಾಚಾರ ವೃತ ನಿಷ್ಠೆಲು ಪೂರ ಬೊಕ್ಕ ಎಡ್ಡೆ ನೇಮದ ಬರ್ಪನಂಚಿನ ಪಾರ್ದನ ಬೊಕ್ಕ ಕಟ್ಟುಬಾಡು ನುಡಿ ಕಟ್ಟಲು ಪೂರಲ ಒಂಜಿ ಬುಕ್ ಮಲ್ತೊಂದುಲ್ಲ ಮಲ್ಪಲೆ ನಮ್ಮ ಎನ್ಮೂರ್ದ ದೀಕ್ಷಿತ್ ರೈ ವನ್ಮಾರ ಮಸ್ತ್ ಪೂರ ಮಲ್ಪಲೆ ಅವೇನು ನಮ್ಮ ಇನಿ ಮಲ್ತಂಡ ಕೊಂಚ ಸರ್ಕಾರದ ಸ್ಥಾನಮಾನ ತಿಕ್ಕೊಡೊಂದು ಅಕಾಡೆಮಿದೇ ಪ್ರಕಟ ಲೆಕ್ಕ ಮಲ್ಪದೆ ಅಕಾಡೆಮಿದ ಪ್ರಕಟ ಮಲ್ಪದೆ ನಿಜವಾದ ಅಗತ್ಯ 70% ಬೆಲೆ ಆತನೆ ಒಂದು ದಾಖಲೀಕರಣದ ಕೆಲಸ ಅವು ಬೋರ್ಡು ಖಂಡಿತ ಅಂಚನೆ ನಮ್ಮ ದೈವ ನಡೆಯ ಬನ್ಪನಂಚಿತ್ತನ ಕಾರ್ಯಕ್ರಮ ಮಲ್ಪ ಕೊಂಚ ಕರೆಗಾತ ನಮಸ್ಕಾರ ಹಲೋ ಪಲ್ಲೆ ಕೇನು ಜಿ ಬನ್ಲೆ ಕೇನೊಂದು ಜಿ ನೆಟ್ವರ್ಕ್ ಅಂತ ಬೆಲೆ
ನೆಟ್ವರ್ಕ್ ಗೊಂತ ಬಲಕ್ಕೆ ಏನೊಂದಿಜ್ಜಿ ಚೆನ್ನಣ್ಣನಾ ಸೆಡ್ಡ ಸೀನಣ್ಣ ಪಲ್ಲೆ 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 ನಮಸ್ಕಾರ ಪಲ್ಲೆ ಸೀನಣ್ಣ ಶೆಡ್ಡೆ ಸೀನ ಶೆಡ್ಡೆ ಸೀನಣ್ಣ ಅತ್ತ ಆರತ್ ಶೆಡ್ಡೆ ಸೀನ ಒಂದು ಮುರಾನಿ ಬೆಂಗಳೂರದ ಜನ ನಮ್ಮ ಪಾರ್ದನನು ಪುಸ್ತಕ ಮಾಡ್ತದ್ದು ಬಿಡುಗಡೆ ಮಾಡ್ಕೊಂಡು ಬಂದೇರು ಮುರಾನಿ ಅವು ನಾನು ವಾಟ್ಸಪ್ ತಂತ್ರ ಬರ್ಬೇಕು ಫೋನ್ ಮಾಡ್ಕೊಂಡು ಅವು ಪುಸ್ತಕ ಮಲ್ತಂದ ನಮ್ಮ ಸಂಜೆ 3 ಜನಗಳಿಗೂ ಮಾತ್ರ ತಂದೆ ಪರವ ಜನಗಳಿಗೂ 4 ಜನಗಳಿಗೂ 9 ಜನಗಳಿಗೂ 3 ಜನ ತಾವು ಹಿರಿಯಾಗು ಮಲ್ತ ನಂಗೆ ಗೊತ್ತಿನ ವಿಚಾರ ಅವೇನು ಪುಸ್ತಕ ಮಲ್ತು ಬಿಡುಗಡೆ ಮಲ್ತಂದ ಎಲ್ಲ ದಾನಿಗೆ ಇಲ್ಲೆಲ್ಲ ಸೇಜಿ ಇರ್ಬೋದು ಪಾರ್ದರ ಮಂದಿ 40 ನಲ್ಪೇರು ಹಲೋ ಬೊಕ್ಕ ಕೆಲವು ಜೋಕುಲ್ಲ ಮಧ್ಯ ಶುರುವಾಗ್ತೇವೆ ಪುಸ್ತಕ ನಿಜವಾದ ಮಲ್ಪನ ಸಮಯ ಸರಿಯೇ ಮಲ್ಪರ ಬಲ್ಲಿ ಅದು ಸೀನಣ್ಣ ಇರು ಒಂಜಿ ಯಾನೊಂಜಿ ಆತ್ಮೀಯತೆಡೆ ಬಣ್ಣ ಇರನ್ನ ಬಾರಿ ಮೊಕೆದಾರೆ ಆತ್ಮೀಯತೆಡೆ ಅನ್ನು ಪಣಪಣಿದಾದಕ್ಕೆಂಟ ದೈವಾರಾಧನೆಡೆ ಓವು ನಮ್ಮ ಚೌಕಟ್ಟು ಬಾರದ ದೀವನ ಕ್ರಮ ಉಂಡ ಅತ್ತಂಡ ಸಮಾಜ ಕೊರ್ಪನ ಕ್ರಮ ಒಂಜಿನೆ ಜನಪದ ಓವುಂದು ಕೆಂಡ ಪಾರ್ದನ ಸೀನಣ್ಣ ಈ ಪಾರ್ದನ ಖಂಡಿತವಾದ ನಮ್ಮ ದಾಖಲೀಕರಣ ಆವುಡು ಅವೇನ ಬೊಕ್ಕೊರಿ ಕಲ್ಪುಡು ಪಾರ್ದನ ಪನುಡು ಈ ನಲಿಪುನು ಈ ಪಾರ್ದನದ ಪದ ಬರೆದು ನಲಿಪು ಇರತ್ತೆ ಇತ್ತ ತುಲಂಜಿ ವಾಪುರ್ಲಿ ಅಂದ ಪದ ಬರೆಯರು ನಮ್ಮ ಪಾಪಾರು ಎಡ್ಡೆ ಉದ್ದೇಶದ ಹತ್ರ ಬರ್ತೇನೆ ಶಶಿರಾಜ್ ಗೌರು ಪಾಪ ಈ ಕೊಂಜೆಡ್ಡೆ ಆ ಸಾಹಿತ್ಯಲ ಅದ್ಭುತ ಅಂಡ್ ಅವೇನದಾದ ಮಲ್ತೆ ದುರುಪಯೋಗ ಮಲ್ತಾರೆ ಪಂಡ ತಿಕ್ಕಿನವಳು ನಲಿಪುನು ತಿಕ್ಕಿನವಳು ಐಕ ಮಧ್ಯವನ್ನು ಇಂಚ ಮಲ್ಪೆರೆ ಬಲ್ಲಿ ಒಂದು ಮಲ್ಪ ಅಂದೆ ಯಾನ್ ಬಂದಿವಿನ ಪಾರ್ದನದ ದಾಖಲೀಕರಣ ಆವಡು ಪಾರ್ದನ ಕಲ್ಪಗಿಂಡ ದುಂಬದ ಪೀಳಿಗೆಗೆ ಎಲ್ಲ ದಿನ ಸೀನಣ್ಣ ನಮ್ಮ ಎಂಚಿನ ಕಟ್ಟುಬ ಎಂಚಿನ ಮಲ್ಪ ಪಂಡದ ಸಮಾಜ ಗೊತ್ತಾಗ ಒಂದು ಎನ್ನ ಆಶಯ ಬಾಕಿದಕ್ಲ ಆಶಯದಾದತ್ತು ಪಾರ್ದನದ ದಾಖಲೀಕರಣ ಆವಡೆ ನೇರ್ ತುಂಬದಕ್ಲ ಮಲ್ತದೇರು ಮೆನ್ನರ್ ಮಲ್ತದೇರು ಅತೆ ನಮಕ್ ಮಸ್ತ್ ಪಾರ್ದನದ ನಮಕ್ ಅಮೃತೇರ್ ಮಲ್ತಿನ ಜಿತ್ತಿನ ಪಾರ್ದನ ಸಂಪುಟ ಉಂಡು ಅವು ಇತ್ತಿನಟ್ಟು ಇನ್ನು ಎಂಕೆ ಮಸ್ತ್ ಇನ್ನು ಯಾನು ಇತ್ತು ಪಾತಿರ ಕಾರಣ ಆ ಪಾರ್ದನ ಸಂಪುಟಲೆಗೆ ಕಣ್ಣಾಡಿಸದು ಐತ ಉಳೈದ ಶಬ್ದಗಳಿಂದಾದ ತೆರಿದು ಐತ ಒಕ್ಕಣಿಲದಾದ ತೆರಿನೆಟ್ಟು ನಂಗೆ ಮಸ್ತ್ ಕಲ್ಪೆರೆ ಆತುಂಡು ಇತ್ತೆ ಆತು ಜನದ ಕೈತಡೆ ಬಯರೆ ಅಪ್ಪುಜಿ ಆ ಪುಸ್ತಕದ ಕೋಪೆಡು ಬುಡ್ಪತುಂಡ ತಿಕ್ಕೊಂಡು ಇತ್ತದುಲೆ ನಮಕ್ ಡಾಕ್ಟರ್ ಗಣೇಶ ಮಿನ್ ಸಂಕಮಾರ ಆದಿಪ್ಪು ಅತ್ತಂಡ ಬನ್ನಂಜೆ ಬಾಬಾ ಮಿನ್ರ ಆದಿಪ್ಪು ಈತ ಪಡ್ರೆ ನವೀನ್ ರಾದಿಪ್ಪು ಮಕ್ಕಳು ಪೂರ ಸಂಪುಲ್ತಿನ ಈ ಬೂಕುಡ್ದ ಹತ್ರ ನಮಕ್ ಒಂದೇನು ತೆರಿಯೊಂಡ್ರೆ ಸಾಧ್ಯತೆ ಉಂಡು ಸೀನಣ್ಣ ಯಾನೆರಡು ವಿನಂತಿದಾದ ಬಣ್ಪಿನಿಗೆ ಎನ್ನಗ ಒವೇ ಕಾರಣಗೂ ಸಾರ್ವಜನಿಕ ವೇದಿಕೆಡ ಆಟೋಡು ನಾಟಕಡು ಸಮ್ಮೇಳನಡ ಕೋಲ ಕಟ್ಟದು ನಲುಪು ನಾವು ಒಕ್ಕ ದೈವದ ಕೊಡಿ ಹಿಡಿದ ಗಗ್ಗರ ತಿರಿ ಅವೇನು ಪೂರ ಕಟ್ಟದು ನಲುಪು ನಡೆದು ಯಕ್ಷಗಾನ ಶೈಲಿದ ನಾಟಕೀಯ ಶೈಲಿದ ಮಲ್ಪನಕ್ಕೆ ನಮ್ಮ ಅಡ್ಡೆಜ್ಜಿ ಈ ಪಾರ್ದನ ಪಣಪುನವು ಬಾರಿ ಅಮೂಲ್ಯ ಅವೇನು ದಾಖಲೀಕರಣ ಆವುಡು ಅವೇನು ಆ ರೀತಿ ನಮ್ಮ ಉಪಯೋಗ ಮಲ್ಪನಂಚಿತ್ತಿನ ವ್ಯವಸ್ಥೆ ಆಜಿನಂಡ ಒಂದು ಸವಕಳಿ ಆಲ್ಮೋಸ್ಟ್ ಇತ್ತೇನೆ ಪೂರವು ಸೀನನ್ನೇ ದಾದಗೆಂಡ ಯಾನೊಂದು ಬಣ್ಪಿನತ್ತು ಒಂಜಿ ಪಂಜುರ್ಲಿ ದೈವ ಕಟ್ಟಿಯರಡ ಕುಟುಂಬದ ಪಂಜುರ್ಲಿ ಕಟ್ಟಿಯರಡ ಒಂಜೆ ಅಕ್ಷರ ಬಾರ್ದ ನೋಡ್ಪುಜರ್ ಎಂಡೊಂಜಿ ಸರ್ತಿ ಬಂಡರು ಎಂಚಿನ ಮಾರು ಯಾನ್ ಬೊಕ್ಕದನೆ ವ್ಯಾಂಗಟ್ರೆ ಮೇರೆ ಬಾರ್ದನ ಕುಲ್ದೇರು ಮುಕ್ಕಲು ಬಣ್ಪಿನ ಆರು ಪಾರ್ದನ ಯಾ ಮಂಡೆ ಬಾರ್ದನ ನೋಡು ಬಾರ್ದನ ಬಂಡನ್ನ ಮಾತ್ರ ಎಂಕ್ಲ ನೇಮ ತಡಾನ್ಲ ಮಲ್ಲೆ ಯಾರನ್ನ ಪಾರ್ದನ ಪೂರ್ತಿ ಆವಡ ದಯಗೆಂಡ ಆತು ಶೋಕು ಸ್ವರಲಂಚನೆ ಅರ್ನ ಕಂಠ ಸಿರಿಲಂಚನೆ ಪಣ್ಪುನ ಕ್ರಮಲಂಚನೆ ಆತು ಸೋಕುಡು ಪಾರ್ದನ ಮನ್ಪೇರು ಇನಿದಾದ ಈ ಕಟ್ಟುನು ಕಟ್ಟು ಮಲ್ಪುನು ಪಾರ್ದನನು ಕಟ್ಟು ಮಲ್ಪುನು ಅವಾಗ ನಮ್ಗೆ ಗೊತ್ತಾಪಿನೇಪ ಅರ್ನ ಬಗ್ಗೆ ಕಾಳಜಿ ಸರಿ ಒಂಜಿ ವೇಳೆ ಇಂಚ ಮಲ್ತುಂಡ ಎಲ್ಲ ಸಾರ್ವಜನಿಕ ವೇದಿಕೆಡು ನಲ್ತೆರಡ ಪಂಡೆರಡ ಅಂಚಂದು ಪಾರ್ದನದ ಸರಿಯಾದ ಜನಕಲೆಗೆ ಎತ್ತಿಜಿಂದಂಡ ತುಂಬುಲ ಪಂತೆರದ ಕಂಡೋಡ ವೇ ಪಾರ್ದನ ಅನ್ಪಿನೆ ಬೈದೆರ್ಲ ಸಂಧಿ ಪಣ್ಪೇರದ ಕಂಡೋಡು ಪನ್ಪೇರು ನಮಕ್ ಸಿರಿ ಸಂಧಿ ಬಾರ ಸಿರಿ ಪಾರ್ದನ ಪನ್ಪೇರು ಪಂಡಿ ನೆಟ್ಟ ಹತ್ರ ಗೊತ್ತಾಪನ ಜಿಂಡ ಸಾಧ್ಯತೆ ನಮ್ಮ ಕಾರ್ಯಕ್ರಮಗೂ ಸಮಯ ಮುಗಿದ ನಮ್ಮಟ್ಟು ವಿಚಾರ ಇತ್ತೆ ನಮ್ಮ ಪಾತಿರಿನ ಖಾಲಿ ಮುಜೇ ವಿಚಾರ ಪಟ್ಟಿ 24 ಉಂಟು ಮುಲ್ಲ ಮಾಡಕ್ಕೆ ಅಂದ್ರೆ ಅಯ್ಯ ಅವೊಂಜಿ ನಮ್ಮೊಂಜಿ 10% ಇದು 2 ಗಂಟೆದ 10% ವಿಷಯ ಎಲ್ಲ ಮುಲ್ಪ ಕವರ್ ಆತಜಿ ಏನೇ ಈರು ಬತ್ತಿನೆಟ್ಟು ಈರವೇನ ಪಟ್ಟಿ ಮಲ್ತದ ಐತ ಬಗ್ಗೆ ಪಣ್ಣೊಂದು ಬತ್ತಿನೆಟ್ಟು ಇತ್ತ ಒಂತೆ ಅಲ್ಲ ಇಜಿಂಡ ಬೇತೆ ಬೇತೆ ರೀತಿಡ ನಂಗೆ ಅವನ ಅದಕ್ಕೇನ ಪ್ರಶ್ನೆ ಎಲ್ಲ ಅನುಯೋಜ್ಯವಾದ ಇತ್ತುಂಡ ನಂಗೆ ಇತ್ತೆ ಅನ್ನರೆ
ನಮ್ಮ ಸಮಯ ಪೂರ್ತಿ ಮುಗಿಣೆ ನಂಗೆ ಯಾನೊಂಜಿ ಅಕೇರಿದ ದಾದ ಪಣಪಂಡ ನಾರಾಯಣನ್ನ ಇತ್ತೆ ಎನ್ಮೂರ ಕಟ್ಲೆ ಬೊಕ್ಕ ಬಾಕಿದ ಕಡೆ ಕಟ್ಲೆ ಇಪ್ಪುನಂಚಿತ್ತನ ವ್ಯತ್ಯಾಸಲು ದಾದ ವ್ಯತ್ಯಾಸ ಬಡಕಾಯಿ ಬಂಡ ಬಡಕಾಯಿ ಕಟ್ಲೆ ಬೇತೇನೆ ಶೇನ್ಕಾಯಿ ಕಟ್ಲೆ ಬೇತೇನೆ ಶೇನ್ಕಾಯ್ದ ಕಟ್ಟು ಗರಡಿ ಉಂಟು ಜಪ್ಪುನಾಗ ಮೀಸೆ ಕಟ್ಟರಿಜ್ಜಿ ಮೀಸೆ ಕಟ್ಟರಿಜ್ಜಿ ಎನ್ಮೂರ ಗರಡಿನ ಮಾತ್ರ ಮೀಸೆ ಕಟ್ಟದ ಯಾಬಂಡ ಹಾಕಲ್ಲ ಎನ್ಮೂರ ಗರಡಿ ಮೀಸೆ ಕಟ್ಟರಿಜ್ಜಿ ಒಂಜಿ ವ್ಯತ್ಯಾಸಲು ಸಿಂಪಲ್ ದಾದ ನಮ್ಮ ಎನ್ಮೂರದ ಕಟ್ಲೆ ಬಂಪ ಅವು ಅಕ್ಲ ಕಾಯಡಿಪ್ಪನಾಗದ ಕಟ್ಲೆ ಇಂಚಿದ ಮರಗಳಿಪ್ಪನ ಮಾಯ ಸೇರಿಕದ ಕಟ್ಲೆ ಐಟ್ ಅಕ್ಲ ಜವನದಿಗೆ ಉಂಡು ಗರಡಿ ಜಪ್ಪನ ಅಂತ ಅವ ಜವನದಿಗೆ ಅದ ಐದಕ್ಕೆ ಮೀಸೆ ದೀಪನ ಕ್ರಮ ಪೀರ ಬತ್ತದ ಕೂಡ ಯಾರು ಪಂಡಿರಿ ಮೀಸೆ ಬತ್ತ ದೀಪನ ಕ್ರಮ ಐದಕ್ಕ ಮೀಸೆ ದೀದಾಯಿ ಬುಕ್ಕ ಸೂರ್ಯ ಗೋರ್ಪನ ಕ್ರಮ ದಂಡ ಬೊಕ್ಕ ಹಾಕಲು ಕೈದದ ಇಡುಪಾಡು ಕಲ್ತೀನಿ ಬೊಕ್ಕ ಅವು ಅವ ಇಂತಿನ ಕ್ರಮ ಐದಕ್ಕ ಹಾಕಲು ಅಂದು ಬೆರ್ಮೇರೆಗ್ ಎಂದು ಕೊರ್ಪನು ಎಂಚಿನ ಪರಕೆ ಸಂದಾಪನ ಕಾಣಿಕೆ ದೀಪನ ಕ್ರಮ ಅವು ಪುರ ನಮ್ಮ ಇಂಚಿದ ನೆಟ್ಟು ಬರ್ಪುಚಿ ಪಂಡ ಈ ಎನ್ಮೂರ ಗಟ್ಲೆ ಪಂಡ ಅವು ಈ ಎಕಡೆ ಬಂಡಿಲ್ಲ ಎನ್ಮೂರ ಗಟ್ಲೆ ಬೇತದಾಲತ್ತು ಆ ಕೋಟಿ ಚೆನ್ನೈರು ಬೆರ್ಮೇರು ಬೈದೇರ್ಲು ಅಗಲ ಪುಟ್ಟುಡ್ದು ಅಗಲ ನಿರ್ಯಾಣ ಮುಟ್ಟದ ಸಂಪೂರ್ಣವಾದ ಚಿತ್ರಣ ಅಂಚಂದು ಬಾತ ಕಡೆ ಅವೇನು ಮನ್ಪುಜರು ಅಂಡ ಆಲ್ಮೋಸ್ಟ್ ಎನ್ಮೂರು ಅಂಚಿದ ಮರಗಿಲ್ರಿ ನಮ್ಮ ಎನ್ಮೂರ ಕಟ್ಲೆ ಉಂಡು ಒಂಜಿ 80% ಒಂಜಿ ಉಂಡು ಕೆಲವೊಂಜಿ ಕಟ್ಲೆನು ಮಾತ್ರ ಚೂರು ವ್ಯತ್ಯಾಸ ಆತನ ಕೆಲವೊಂಜಿ ಪ್ರಾದೇಶಿಕವಾದ ಒಂಚೂರು ಅಂಚಿಂಚ ವ್ಯತ್ಯಾಸ ಉಂಡು ಹೊರತಾದ ಒಂಜಿ ಬಾಕಿದ ಈ ಪಾರ್ದಾಂಡ ಬರ್ಪೇನು ಇಲ್ಲ ಕಟ್ಟು ಮನ್ಪ್ಲೇಕಲೆಚ್ಚಿ ಅಂದೆ ಅದ ಎನ್ಮೂರದ ಕಟ್ಲೆ ಬರೋಡೆ ಬನ್ಪೆರೆ ಓಲೆ ಕಟ್ಟಾಡು ಅವೈಕಂದ ಐನವೇನ ಬರೋಡೆ ವಾಗ್ ಏತೆ ತುಳುನಾಡಿತ್ತೇನಂಚಿತ್ತನ 26 ಗರಡಿ 33 ತಾವು ಹೆಚ್ಚಿಗೆ ಏತೇ ಗರಡಿ ಕೋಲಾಡ ಅವಳು ಸಂದಿಡಾನಗ ಪಾರ್ದನೊಡಗನ 2-3 ಕಟ್ಲೆ ಪನೋಡೆ ಆ 2-3 ಕಟ್ಲೆಡೇ ನೇಮಾಪನ ಎಂದು ಬನ್ನಡು ಆಚರಿಪು ನಾವು ಆ ಕ್ಷೇತ್ರಾನುಕೂಲ್ಯವಾದ ವ್ಯತ್ಯಾಸದ ಮಿತ್ತ ಮಲ್ತ ಅಂಚಿ ಬಂಡ ನೇಮದ ದುಮನಾನಿ ಅಗೇಲ್ ಸಂಬಿಲಂಡು ಈಪದ ಗಟಾವೆ ಅಗೇಲ್ ಪಾರ್ದು ನೇಮಾಪಿನ ಕ್ರಮ ಈ ಕುಡ್ಲ ಉಡುಪಿಸೆ ಎಂಕ್ಲಂಚಿ ಗರಿಯಬಾರ್ದು ನೇಮಾಪಿನ ಅಂಚಿ ಗರಿಯ ಇಜ್ಜಿ ಅಂಚಿ ಗಿಂಡೆ ನೀರು ಬತ್ತನ ಗರಿ ಉಂಡು ಮುಕ್ಕಲು ಬಾಂಡು ಮುಕ್ಕಲ್ ದಿನಗಳು ಮಧ್ಯಾಹ್ನ ఒక ಗಿಂಡೆ ನೀರ್ಲ ಬತ್ತನ ಕ್ರಮ ಇಂಚಿ ಉಂಡು ಸೂಕೆದ ಬುಜಾರಿ ಗರಡಿ ಬುಜಾರಿ ಇಂಚಪುರ ಮಲ್ಪನ ಗ್ರಾಮ ಕುಲಿಪುಂಡು ಅಂಡ ಒಂಜಾತು ವ್ಯತ್ಯಾಸ 2-3 ಕಟ್ಲೆಗಳ ಇಂಚಿದ ಕಟ್ಲೆಗಳ ವ್ಯತ್ಯಾಸ ಉಂಡು ಮೂಜಿ ಪ್ರಕಾರಡು ವ್ಯತ್ಯಾಸದ ನೇಮ ಐತೆ ಪ್ರಸ್ತುತ ನಿಗುಲು ತೆರಿನ ಮಟ್ಟಿಗೆ ಅವನು ಇಂಚಿ ಒಂಜಿ ಸತಿ ಸೂರ್ಯ ಬಾಡಂಡ್ರೆ ಅಂಚಿ ಮೂಜಿ ಸತಿ ಸೂರ್ಯ ಬಾಡಂಡ್ರೆ ಉಂಟು ಮುಕ್ಕಾಲ್ ದಿನಕ್ಲ ಸೂರ್ಯ ಬಾಡಂಡು ಕಠಿಣ ಬಂಜಿಗೆ ಬಾಡುಂಟ್ರೆ ಅಕ್ಲು ತಿಗಲೆ ಬಾಡು ಲೆಕ್ಕಡು ದುಂಬದ ಕಾಲಡು ಎನ್ಮೂರು ಕಟ್ಟೆಡು ಒರ್ಂಬ ಸೇಟಿಗೆ ఆయన ఇత్తల కేంద్రే ఉండు కట్టిన మరి కేంద్రే అప్పగ ఎంక్ల గుత్తినారు వన్ పేరు ఎంక్ల నిక్ల సేటుగా బయక నక్లత్తు నిక్ల అమృತದ ನುಡಿಕ್ಲ ಒಂಜಿರೆ ಗಂಧಗಳ ಬಯಕ ನಕ್ಲ ಒಂಜಿ ಸೇಟಿಡು ಒರ್ಂಬ ಸೇಟಿನ ಸಾಂಗ್ಯಮಲ ತುಲೆ ಏತು ಪೊರ್ಲುದ ಶಬ್ದ ತುಲೆ ಇತ್ತ ಸೂರ್ಯ ಬಾಡುನ್ನು ಬೈದಳ ನಿಜವಾದ ನುಡಿಗಟ್ಟಡು ಸೇಟು ಸಂದವನು ತೆಂಕ್ಲ ಪೆರ್ರಡೆ ಬಲಾಂಡಿಗಳ ಸೇಟು ಸಂದವನು ಸೇಡು ಬಂಡ ಬೆರ್ಮೇರ್ನೆದ್ರು ಮೀಸೆನ ದಕ್ಕುನ ಪಂಡ ಒಂಜಿ ಸೇಡು ಬಂಡ ತನನು ಮಲ್ತೆನಂಚಿತ್ತೇನ ಒಂಜಿ ನೆಕ್ಕ ಸಂದ ಮೊದಲ ಮೂಲ ಆಯ್ನ ಅನ್ಯಾಯಗಳು ಸೇಟು ಸಂದವ ಅದೇ ಸೇಟು ಸಂದವನು ಪಂಡ ಸೇಟವು ಸೇಡು ಸಂದವನೊಂದು ಆದಿಪ್ಪೆರ್ಲ ಯಾರು ನಮ್ಮ ಅಭಿಪ್ರಾಯ ಪಂಡ ಸೇಟು ಸಂದವನೊಂದೇ ಲೆಕ್ಕ ಈ ಸೂರ್ಯ ಬಾಡನ್ನ ಕ್ರಮಕ್ಕೂ ಅವಲ್ಲ ಬಲಾಂಡಿ ಸೂರ್ಯ ಬಾಡ್ನ ಒಂಜಿ ಆ ಸೇಟು ಸಂದವನ ಭಾರಿ ಅದ್ಭುತ ಅವು ತುಯ್ಯರ್ನೆ ನಮ್ಮ ಅಸಂಖ್ಯ ಜನ ಸೇರಿವೆ ಅಂದಂತ ಇಂಚ ಕಾರ್ಯಕ್ರಮದ ಕಟ್ಟಕಡೆക്ക് ಇನಂತೆ ಕಾರ್ಯಕ್ರಮ ಬೈದರೆ ಗೌರವಾನ್ವಿತ ನಾರಾಯಣ ಪರವೆರೆ ದುಂಬುದ ದಿನೊಕ್ಕಲಿಲ್ಲ ಒಂದೇನು ಈ 2-3 ಕಟ್ಲಿನ ಪೂರ್ತಿ ಮಲ್ಪೆರೆ ಕುಡಂಜಿ ನಮ್ಮ ಯಜ್ಞ ಮನ್ಪುಗ ಆ ಯಜ್ಞ ನಮ್ಮ ಪೊರುಳು ಪಾತ್ರೆಗತೆ ಮಲ್ಪುಗ ಇನಂತೆ ಈ ಕಾರ್ಯಕ್ರಮ ಬತ್ತದು ಮಾತ ನಮ್ಮ ವೀಕ್ಷಕ ಬಂಧುಳ್ನ ಒಂಜಿ ಮಾತ ಲೆಪ್ಪುಗು ಈರು ಬತ್ತದ ಈ ಕಾರ್ಯಕ್ರಮನು ಆಕಲ್ನ ಕರೆಕ್ ಈರು ಎಡ್ಡೆ ಉತ್ತರ ಪೂರ ಕೊರಿಯರ್ ಈರಿಗೆ ನಮ್ಮ ಮಾತ ವೀಕ್ಷಕ ಬಂಧುಳ ತಿರ್ದೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ಅಂಚನೆ ತೇಜಸ್ ಪೂಜಾರ್ಲೆ ಈರು ಒಂಜಿ ನೆತ್ತ ಕಟ್ಟು ಕ್ರಮಗಳನ್ನ ಬಗ್ಗೆ ಭಾರಿ ಆಯ್ತ ಉಳತಿರ್ಲು ಅವು ಎಂಚಿನ ನೆತ್ತ ಆಶಯದಾದ 2-3 ಗಟ್ಲೆದ ಆಶಯದಾದ ಅವೊಂಜಿ ರೀತಿದ
ಇಡೀ ಆಕಲನ ಜೀವನಾವರ್ತದ ಒಂಜಿ ಮಹಾಕಾವ್ಯ ಅವೇನು ಪ್ರಕಟ ಮಲ್ಪನಂಚಿತ್ತಿನ ಒಂಜಿ ಕ್ರಮ ಪಂಡದು ಭಾರಿ ಪೊರುಡು ತೆರಿಪಾಯರು ಇರೇಗಿಲ್ಲ ನಮ್ಮ ಮಾತ ವೀಕ್ಷಕ ಬಂಧುಗಳ ತಿರ್ದು ಮಲ್ಲ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೋಲ್ಮೇಲಿನ ಸಂದೈತ ಮಾಡ್ತೋದಿಲ್ಲ. ಅಸಂಖ್ಯ ಜನ ನಮ್ಮ ಈ ಸಾಮಾಜಿಕ ಜಾಲತಾಣಡು ತೂಂದುಳ್ಳೇರು ಮಸ್ತ್ ಪ್ರಶ್ನೆಲ್ಲ ಪಾಡ್ತೀರು. ನಮಕ್ ಆ ಪ್ರಶ್ನೆಗಳಿಗೆ ಬರ ಉತ್ತರ ಕೊರ್ಪನಾಥ ಸಮಯ ನಂಗೆ ದಾಂತಿ ನಡೆದ ಅವರ ಏರುಪುರ ಸಾಮಾಜಿಕ ಜಾಲತಾಣಡು ನಿಗಲು ಪಾಡಿರವನ್ನ ಖಂಡಿತ ಎಂಗ್ಲು ತೂಪ ಆ ತೂದು ಐಕ ತುಂಬುದೇನು ಪ್ರಶ್ನೆಗೆ ಉತ್ತರ ಕೊರ್ಪನ ಚಿತ್ತನ ವ್ಯವಸ್ಥೆಲ ಮಲ್ಪುವ ಏರುಪುರ ಏನೆಟ್ಟು ತುಯ್ಯಾರ ನಿಕ್ಲಿಗೆ ಮಹಾತಿರ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೋಲ್ಮೆದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಕ್ಕೂ ನಿಗಲ ಅನುಕೇನೊಂದು ಮುಗಿತರದ ಚುಕ್ಕಿದೀವಿ ಒಂದೊಳ್ಳೆ ಮಹಾತಿರಗಳ ಸೋಲ್ಮೇಲೆ